ಪಾಪ ಪುಣ್ಯದ ಮಿಡಿಲ್ ಪಾಪ ಪುಣ್ಯದ ಮಿಡಿಲ್ದ ಕರ್ಮಕಾಂಡ ಪಂಡ ಕರ್ಮಯೋಗ ಬೆಟ್ಟರ್ ಕರ್ಮ ಸನ್ಯಾಸ ಪಂಡ ಪರೀಕ್ಷೆ ಬರೀಪಿದ್ದೀರಿ ಕೆಲಸ ಮಲ್ಪಿದ್ದೀರಿ ಕರ್ಮಯೋಗ ಕರ್ಮಕಾಂಡದ ಬಗ್ಗೆ ಕರ್ಮಯೋಗ ಎಂತ ಬಗ್ಗೆ ಎಲ್ಲ ನಮ್ಮ ತೂದಿತ್ತ ಕರ್ಮದ ಮೂಜಿ ಟೈಪ್ ಉಂಡು ಓ ಮಾತ ಕರ್ಮಡ್ ಮೂಜಿ ಟೈಪ್ ವೆರಿ ಗುಡ್ ಕರ್ಮ ಬೊಕ್ಕ ವಿಕರ್ಮ ಅದೊಂದು ಮೂಜಿ ಟೈಪ್ ಕರ್ಮ ಓಕೆ ಎಸ್ ಸೊ ನಮ್ಮ ಅವನ್ ತೂದಿತ್ತ ಬೊಕ್ಕ ಕರ್ಮಕಾಂಡದ ವಿಷಯದ ಆದ ಬರ್ತಿತ್ತಂಡ ಬಿಕಾಸ್ ಅವ್ ಥರ್ಡ್ ಚಾಪ್ಟರ್ ಸ್ಟಾರ್ಟಿಂಗ್ ಅವ್ ಕ್ವೆಶ್ಚನ್ ಇತ್ತು ಸೊ ನಮ್ಮ ಥರ್ಡ್ ಚಾಪ್ಟರ್ ಸ್ಟಾರ್ಟಿಂಗ್ ಲಾಸ್ಟ್ ಕ್ಲಾಸ್ ತೂದಿತ್ತ ರೈಟ್ ಎಂಚ ನಮ್ಮ ಕರ್ಮಕಾಂಡ ಕರ್ಮಯೋಗ ಎಂಚ ನಮ್ಮ ಡಿಫ್ರೆನ್ಶಿಯೇಟ್ ಮಲ್ಪೋಡು ಬೊಕ್ಕ ಕರ್ಮ ಸನ್ಯಾಸ ಬೊಕ್ಕ ಕರ್ಮ ಯೋಗದ ಮಿಡಲ್ ಎಂಚನ ಡಿಫ್ರೆನ್ಸ್ ಉಂಡು ಅವಲ ನಮ್ಮ ಲಾಸ್ಟ್ ಕ್ಲಾಸ್ ತೂದಿತ್ತ ರೈಟ್ ಸೊ ಅವನ್ ಬುಡ್ದು ಬೇತೆ ಓವಂಡಲ ವಿಷಯ ಎರೆಗಾಣ ನೆನಪುಂಡ ಓವೆನ್ ಮಾತ ನಮ್ಮ ತೂದಿತ್ತ ಸೆಕೆಂಡ್ ಚಾಪ್ಟರ್ ನಮ್ಮ ಕೃಷ್ಣ ಪ್ರಜ್ಞೆ ಬರ್ತಿದೆ ಹಿಂದಿನ ಜನ್ಮ ಮುಖಾಂತರ ಬರ್ಪ ಅವು ಬಂತ ಪರಂ ಕೃಷ್ಣ ಪ್ರಜ್ಞೆ ಮುಂದುವರಿಸಂಡ ಪ್ರಭುನ ಸೌಂದರ್ಯ ಸವಿದವನಿಗೆ ನಿರ್ಜೀವ ದೈಹಿಕ ವಿಷಯ ಅವು ಮಲ್ತದ ಬೇತೆ ಮತ್ತಜಿ ಮಾತ ನೋಟ್ಸ್ ಮತ್ತೆ ಕರೆಕ್ಟ್ ಆಯ್ತು ಬೇತೆ ಏರಾಂಡಲ್ಲ ಪಂಡ ತುಕ್ಕ ನೆನಪುಂಡ ಇಂದ್ರಿಯಲೇನ ಕೃಷ್ಣನಿಗೋಸ್ಕರ ದಿವಡು ಪ್ರದರ್ಶನ ಮಲ್ಪಡು ವೆರಿ ಗುಡ್ ಆಯ್ತ ಬಗ್ಗೆ ನಮ್ಮ ತೂದಿತ್ತು ಅಂಬರೀಶ್ ಮಹಾರಾಜ್ ಎಕ್ಸಾಂಪಲ್ ವೆರಿ ಗುಡ್ ಎಕ್ಸಾಂಪಲ್ ಅಂಬರೀಶ್ ಮಹಾರಾಜ್ ಬೊಕ್ಕ ನಮ್ಮ ಸ್ಥಿತಧೀರು ಮುನಿನ ಬಗ್ಗೆ ತೂದಿತ್ತ ಸೊ ಅರ್ಜುನ ಓವೆನ್ ಮಾತ ಕೇಳಿ ಆಯ್ತು ಸ್ಥಿತಧೀರು ಮುನಿನ ಬಗ್ಗೆ ಓವ್ ಮಾತ ಕ್ವೆಶ್ಚನ್ ಇತ್ತು ಅರ್ಜುನನ ಅರ್ನ ಲಕ್ಷ್ಮಣ ಎಂಚಿನ ಪಾತೆರ್ನ ಎಂಚಿನ ಕೊಲ್ಲುನ ಎಂಚಿನ ಆಯ್ತ ಬಗ್ಗೆ ಮಾತ ಕಂಡಿದ್ದೇವೆ ರೈಟ್ ಸ್ಥಿತಧೀರು ಮುನಿನ ಬಗ್ಗೆ ರಡ್ ಮುಂದೇನ್ ಕೊರ್ಪೇರ್ ಎಕ್ಸಾಂಪಲ್ ಕೊರ್ಪೇರ್ ನಮ್ಮ ಇಂದ್ರಿಯ ನೆಂಚ ಕಂಟ್ರೋಲ್ಡ್ ಮಲ್ಪೋಡು ಅಂತ ಓವ್ ಎಕ್ಸಾಂಪಲ್ ಸಾಮ್ಯದ ಬೊಕ್ಕ ಸ್ನೇಹಿತದ ಎಸ್ ಓಕೆ ಇದು ಬೇತೆ ಇರಂಡೆಲ್ಲ ಪನ್ಲ ಆಮೇದ ಎನಾಲಜಿ ಎಂಚ ಇತ್ತಂಡ ಎಸ್ ಆಮೇದ ಆನಾಲಜಿ ಎಂಚಿನ ಆಮೇದ ಸಾದೃಶ್ಯದಾದಂಡ ಅವು ಎಂಚ ನಮ್ಮ ಇಂದ್ರಿಯ ನಿಯಂತ್ರಣಕ್ಕೆ ಎಂಚ ಹೆಲ್ಪ್ ಆಪುಂಡು ಎಸ್ ಹ್ಯಾಂಡ್ ರೈಸ್ ಮಲ್ಪುಲಿತ್ತ ಇಂಜಿನಿಯರ್ ಕ್ಯಾನ್ವೆ ಮಮತಾ ಮಾತಾಜಿ ಆಮೇದ ಸಾದೃಶ್ಯ ಎಂಚ ಇಂದ್ರಿಯ ಕಂಟ್ರೋಲ್ಗ್ ಎಂಚ ರಿಲೇಟ್ ಆಪುಂಡು ಎರೆಗ್ ನೆನಪುಂಡು ಎಸ್ ಅನಿತಾ ಮಾತಾಜಿ ಹರೇ ಕೃಷ್ಣ ಪಂಡ ಅವು ಆಮೆಗೆ ಎದುರು ಇಂಚ ಎಲ್ಲ ಬತ್ತಂಡ ಅವು ಎಂಚ ಆಯ್ತ ಅವು ಇಂದ್ರಿಯನ್ ಉಲಾಯ್ ಪಾಡನ್ನು ಫುಲ್ ಕವರ್ ಎಂಚ ಮಲ್ತನು ಡ್ಯಾಂಚಿನ ನಮ್ಮ ಇಂದ್ರಿಯನ್ನ ನಮ್ಮ ಒಲ್ಲೊಲ್ ನಮ್ಮ ಮನಸ್ಸು ಕೆಲವು ಸರಿ ಒಲ್ಲೊಲ್ ಪೋಪುಡು ಅದಾಗ ನಮ್ಮಲ ಆಮೆದ ಲೆಕ್ಕನೆ ನಮ್ಮ ಇಂದ್ರಿಯನು ವೈತದ ಪತ್ತೋಡು ಪಂಡ ಉಲಾಯ್ ಇಂಚ ಆಮೆ ಇಂಚ ಅವು ವೈತದ ಪತ್ತನ ಅಂಚ ನಮ್ಮಲ ಅವಿನ ಕವರ್ ಮಲ್ಪೋಡು ಪಂಡದು ಅಂಚನೆ ಮಾತಾಜಿ ಎಸ್ ಸುಕನ್ಯಾ ಮಾತಾಜಿ ಅನ್ಮ್ಯೂಟ್ ಮಲ್ಪೋದ್ದೀರಿ ಸಾರಿ ಮ್ಯೂಟ್ ಆಯ್ತು ಏಮೆ ಐಕ ದುಂಬು ಅಂಚ ಮೂಮೆಂಟ್ ಮಲ್ಪರಿತ್ತಂಡ ಆಯ್ತ ಆರ್ಗನ್ಸ್ ಪಿದೆ ಪಾಡೋಡು ಬೊಕ್ಕ ಆಯ್ತ ಕೆಲಸ ಆಯ್ನೆಡ್ ಬೊಕ್ಕ ಆಯ್ತ ಆರ್ಗನ್ಸ್ ಪೂರ ಶೆಳ್ದವಲೇ ಪಾಡೋಣ ಅಂಚನೆ ನಮ್ಮಲ ನಂಗೆ ಭಗವಂತನ ಸೇವೆ ಮಲ್ಪರಿತ್ತಂಡ ನಮ್ಮ ಇಂದ್ರಿಯನ್ ಯೂಸ್ ಮಲ್ಪೋಡು ಇಜ್ಜಿಂಡ ಅವೇ ನೀವು ತಿರಗೆ ತೋಡು ಬಂದ ಅಂಚ ನಂಗೆ ಕೈಡ್ ಗೊತ್ತಾಗ ಹರೇ ಕೃಷ್ಣ ವೆರಿ ಗುಡ್ ಹರೇ ಕೃಷ್ಣ ಎಸ್ ಸೊ ಸ್ನೇಕ್ ದ ಅನಾಲಜಿ ಏರ್ ಪಂಪೇರ್
ಸರ್ಪದ ಅನಾಲಜಿ ಹಂಚ್ಕೊಡ್ಬೇಕು. ಸರ್ಪದ ಸಾದೃಶ್ಯ. ಸರ್ಪ ಬೊಕ್ಕ ಸರ್ಪನ್ ಕಂಟ್ರೋಲ್ ಮಾಡ್ಕೊನಾಯ. ಬೇತೆ ರಂಡಲ ಶ್ರೀಲೇಖಾ ಮಾತಾಜಿ. ತಾನು ಹಾವಾಗ ಪುಂಗಿ ಊದಿನಾಗ ಆ ಉರುಪುಣತೆ ಅಂಚೆನೆ ಆಯ್ ನೆತ್ತ ಮೇಲೆ ಆಗಿ ಉಂಡು ಐತ ಲೆಕ್ಕ ನೀವು ಪುಂಗಿ ಉರುಪುನಾಗ ಐತ ಲೆಕ್ಕನೆ ಕುಣಿ ಉಂಡು ಅಂಚೆ ಭಗವಂತನಿಗಾಗಿ ಸೇವೆ ಮಾಡು ಅಂಚೆ ಮಲ್ಪೆ ಅತ ಪುಂಗಿ ಊದ್ರೆ ನಲಿಪುಂಡು ಅತೆ ಅಂಚ ಭಗವಂತನಿಗೆ ಸೇವೆ ಮಲ್ಪುನು. ಓಕೆ. ನಾನಲ್ಲ ಕರೆಕ್ಟ್ ಆದ್ ಪಂಡ. ಸ್ವಾತಿ ಮಾತಾಜಿ ಅನ್ಮ್ಯೂಟ್ ಮಲ್ಪಲ ಮಾತಾಜಿ. ಸ್ವಲ್ಪ ಏನೇನೊಂದು ಶೇರ್ ಹ್ಯಾಂಡ್ ರೈಸ್ ಮಾಡ್ದಿರ್ತಾರೆ. ಸುಗಂಧಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹಾವಡಿಗೆ ಇಂಚ ನಲ್ಪವೇ ಅಂಚ ಉಚ್ಚು ನಲ್ಪುಂಡು ಅಂಜನೆ ನಮ್ಮ ಇಡ್ಲ ದೇವೇರು ನಮ್ಮನ ಇನ್ನೂ ಅಲ್ಪೇರು ಪರೀಕ್ಷೆ ಮಲ್ಪೇರು. ನಮ್ಮ ಆಯ್ಕೆ ಒಂದು ಅವರಲ್ಲಿ ದಾಲ ತ್ರಾಸ್ ಮಲ್ತೊಂಡ್ರ ಬಲ್ಲಿ ನಮ್ಮ 6 ಪನ್ಯ 6 ಕುರ್ನ್ಯ ಮಾರ್ಗೋಡು ನಮ್ಮ ನಡಪುಡು ಐತಾರ್ಥ ಮಾತಾಜಿ. ಇಲ್ಲೇ ಅಲ್ಪ ಪ್ರಭುಪಾದ ಎಂಚಿನ ಬರಪೇರು ಭಕ್ತ ಒಂಜಿ ಹಾವಾಡಿಗನ ಲೆಕ್ಕ ಒಕ್ಕ ನಮ್ಮ ಇಂದ್ರಿಯ ವಿಷ ಸರ್ಪದ ಲೆಕ್ಕ. ಎಂಚ ಹಾವಾಡಿಗೆ ವಿಷ ಸರ್ಪನ್ ಕಂಟ್ರೋಲ್ ಮಲ್ಪನ ಅಂಚ ಭಕ್ತ ಕೃಷ್ಣನ್ ಯೂಸ್ ಮಲ್ತ ಇಂದ್ರಿಯನ್ ಕಂಟ್ರೋಲ್ ಮಲ್ತ. ಓಕೆ ಅವೈತ ಅರ್ಥ. ಸೊ ಸಾದೃಶ್ಯದ ಅದೊಂಡ ವೆರಿ ಇಂಪಾರ್ಟೆಂಟ್ ಆಯ್ಪಂಡ ಐಟೆ ನಮಕ್ ಜಾಸ್ತಿ ಆದ ಕೇನುನ ನಮಕ್ ಪ್ರಚಾರ ಮಲ್ಪುನಾಗುವಂತಿನ ಮಾತ್ರ ಸಾದೃಶ್ಯ ನಮಕ್ ಹೆಲ್ಪ್ ಆಪುಂಡು. ಸೊ ಪರಂ ದೃಷ್ಟ ನಿವರ್ತಂತೆ ಎತ್ತ ಬಗ್ಗೆ ಮಾತ ನಮ್ಮ ತೂದಿತ್ತು. ಓಕೆ. ಸೊ ನಮ್ಮ ಇನಿ ಪಾಠ 6 ಮುಂಚಿನೆತ್ತ ಚಾಪ್ಟರ್ ದ ಬಗ್ಗೆ ಕರ್ಮಯೋಗ ಕರ್ಮ ಸನ್ಯಾಸ ಬೊಕ್ಕ ಕರ್ಮ ಕಾಂಡ ಐತ ಬಗ್ಗೆ ನಮ್ಮ ತೂದಿತ್ತ. ಐತ ಬೊಕ್ಕ ಪರಂ ದೃಷ್ಟ ಪಂಡ ಅತ್ಯಂತ ಉನ್ನತವಾದ ಪಂಡ ಏನ್ ಪಂದಿತ್ತೆ ಓವೆತ್ತ ಎಕ್ಸಾಂಪಲ್ ಕೊರ್ದಿತ್ತ ಪರಂ ದೃಷ್ಟವಾಗ. ಪರಂ ದೃಷ್ಟ ಓವೆತ್ತ ಅರ್ಥ ಕೊರ್ದಿತ್ತೆ ಅನ್ಮ್ಯೂಟ್ ಮಲ್ಪೋಲಿ. ಹೈಯರ್ ಟೇಸ್ಟ್ ಕಂಚಲನೆ ಗುಲಾಬ್ ಜಾಮೂನ್ ಕರೇಲ ಗುಲಾಬ್ ಜಾಮೂನ್ ಕಂಚಲ ದಾದ ಹಾಕೊಂಡು ಗುಲಾಬ್ ಜಾಮೂನ್ ನಮಕ್ ಸ್ವೀಟ್ ಟೇಸ್ಟ್ ರೆಡ್ ಟೇಸ್ಟ್ ಇಟ್ಕೊಂಡು ಕರೇಲ ತಿಂದ ಭೌತಿಕ ಜಗತ್ತು ಕೈ ಪೆಪ್ಪುಂಡು. ಸೊ ಭೌತಿಕ ಜಗತ್ತಂಚ ಕೃಷ್ಣ ಪ್ರಜ್ಞೆ ಸಿಹಿ ಗುಲಾಬ್ ಜಾಮೂನ್ ಗುಲಾಬ್ ಜಾಮೂನ್ ತಿಕ್ಕಿ ಬೋಕ ನಮ್ಮ ಕರೇಲ ತಿನ್ಪನ ವಾಪಸ್ ಅವು ಕರೇಲ ಜೋಕ್ಲೆ ಒಂಜಿ ಗುಲಾಬ್ ಅವೇ ಗುಲಾಬ್ ಜಾಮೂನ್ ಟೇಸ್ಟ್ ಎಡ್ಡೆ ಹಾಕೊಂಡು. ಓಕೆ ಎಸ್ ಐಕ್ ಹೈಯರ್ ಟೇಸ್ಟ್ ಆಯ್ತಾ ಒಂಜಿ ಒಂದೇ ನಮ್ಮ ತೂದಿತ್ತ. ಓಕೆ. ಸೊ ಒಂದೇ ಮಾತ ನಮ್ಮ ತೂಯ. ಓಕೆ ನಿಕ್ಲೆಗ್ ಅನ್ಮ್ಯೂಟ್ ಮಲ್ಪರೆ ಬಿಡ್ತೆ ಅಂಡ್ ಅನ್ಮ್ಯೂಟ್ ಆನ್ಸರ್ ಕೊಡ್ದ ಇದ್ದ ತಕ್ಷಣ ಮ್ಯೂಟ್ ಮಾಡ್ಕೊಡು. ಅನ್ಮ್ಯೂಟ್ ದಿಂದ ಡಿಸ್ಟರ್ಬ್ ಆಗ್ಬೋದು. ಸೊ ಕರ್ಮ ಸನ್ಯಾಸಕ್ಕಿಂತ ಕರ್ಮಯೋಗ ಪ್ರಸ್ತುತತೆಯನ್ನು ಚರ್ಚಿಸಲಾಯಿತು. ಆಯ್ತ ಬಗ್ಗೆ ನಮಗೆ ತೋತಿದ್ದ ಮತ್ತೆ ಬುಕ್ ಮುಲ್ಪ 2.31 ಅಂಡ್ ಪ್ರಭುಪಾದ್ ಒಂಜಿ ಭಾವಾರ್ಥ ಬರಪೇರು ವರ್ಣಾಶ್ರಮ ಧರ್ಮದ ಬಗ್ಗೆ ಮುಲ್ಪ ಅನ್ಪೇರು ತುಲೆ ಒಂದು ದಾಯಿ ಬತ್ತಂದು. ಸೊ ಕರ್ಮ ಯೋಗದ ಅದೊಂದು ಅವೆನ್ ಮಲ್ಪೆರೆ ಈಸಿ ಆಪಿನ ಪ್ರಾಸೆಸ್ ಪಂಡ ಒಂದು ವರ್ಣಾಶ್ರಮ ಧರ್ಮ. ದೇಹದ ನೆಲೆಯಲ್ಲಿ ಸ್ವಧರ್ಮಕ್ಕೆ ವರ್ಣಾಶ್ರಮ ಧರ್ಮ ಎಂದು ಕರೆಯುತ್ತಾರೆ. ಸ್ವಧರ್ಮ ಅಣ್ಣ ವರ್ಣಾಶ್ರಮ ಧರ್ಮ ಅಂದ್ರೆ ದೇಹದ ನೆಲೆಯಲ್ಲಿ
ಪಂಡ ಏರ್ ವರ್ಣಾಶ್ರಮ ಧರ್ಮನ್ ಪಾಲನೆ ಮಲ್ಪೆರ್ ಸಮಾಜಡ್ ಅಕ್ಲ್ ನಾವು ಸ್ವಧರ್ಮ ಹಾಕೊಂಡು ಒಂಜಿ ಬ್ರಾಹ್ಮಣನ ಕೆಲಸ ಬ್ರಾಹ್ಮಣ ಮಲ್ಪುನ, ಕ್ಷತ್ರಿಯನ ಕೆಲಸ ಕ್ಷತ್ರಿಯ ಮಲ್ಪುನ, ಅವು ಅಕ್ಲ ಧರ್ಮ ಅಂದ ಅಥವಾ ಮಾನವನ ಆಧ್ಯಾತ್ಮಿಕ ಅರಿವಿಗೆ ಸೋಪಾನ. ಸೊ ವರ್ಣಾಶ್ರಮ ಧರ್ಮ ನಮಕ್ ದಾಯಿಗು ಬೋಡು ದಯಪಂಡ ಆಧ್ಯಾತ್ಮಿಕದಾದ ಉಂಡು. ಇಟ್ಸ್ ವೆರಿ ಹೈ, ಸ್ಪಿರಿಚುವಾಲಿಟಿ ಇಸ್ ವೆರಿ ಹೈ. ಸೊ ಅವೇನ ಅಲ್ಪ ಪೋಯರೆ ನಮಕ್ ವರ್ಣಾಶ್ರಮ ಧರ್ಮ ಹೆಲ್ಪ್ ಮಲ್ತ ಬರ್ಕೊಂಡು. ಸೊ ಮಾನವನ ನಾಗರಿಕತೆಯು ವರ್ಣಾಶ್ರಮ ಧರ್ಮದ ಹಂತದಿಂದ ಪ್ರಾರಂಭವಾಗುತ್ತದೆ. ಅಂಡ್ ಕಲಿಯುಗಡು ಮಲ್ಪನ ವಸ್ತು ಭಂಗಾಪನ ಅಂಡ್ ಎಂಚ ಪಂಡ ಈವನ್ ಕೆಲವು ಪಂಪರ್ ವರ್ಣಾಶ್ರಮ ಧರ್ಮ ಪಂಡ ಕಾಸ್ಟ್ ಸಿಸ್ಟಮ್ ಅತ್ ದಾಯಿಗೆ ಬಿಕಾಸ್ ತುಲೆ ವರ್ಣಾಶ್ರಮ ಧರ್ಮ ಇನ್ನಿಲ ನಮ್ಮ ತೂಲಿ ಅಂಡ್ ಆಯ್ತ ಪುದಾರ್ ಬೇತೆ ಬೇತ. ಫಾರ್ ಎಕ್ಸಾಂಪಲ್ ಬ್ರಾಹ್ಮಣ ಪಂಡ ಜಾಸ್ತಿ ಬುದ್ಧಿ ಉಪ್ಪುನಕ್ ನಮ್ಮ ಸಮಾಜಡ್ಲ ಉಲ್ಲ ಜಾಸ್ತಿ ಬುದ್ಧಿ ಉಪ್ಪುನಕ್ ಲೈಕ್ ನಮ್ಮ ಇಂಟೆಲೆಕ್ಚುವಲ್ ಕ್ಲಾಸ್ ಆಫ್ ಮೆನ್ ಅಂತ ಬುದ್ಧಿವಂತಿಕೆ ಜನರು ಮತ್ತೆ ಇಂಜಿನಿಯರ್ಸ್ ಡಾಕ್ಟರ್ಸ್ ಅಕಲ್ನ ಬುದ್ಧಿನಿ ಯೂಸ್ ಮಾಡ್ತಕ್ಕ ಕೆಲಸ ಮಾಡ್ತಾರೆ ಒಂದು ಭೌತಿಕ ಜಗತ್ತ ಅತೆ. ಸೊ ಇಂಟೆಲೆಕ್ಚುವಲ್ ಕ್ಲಾಸ್ ಆಫ್ ಮೆನ್ ಅಂದ್ರೆ ನಮ್ಮ ಪನ್ಪ ಸಮಾಜಡ್ ಇಂಚಿನ ಜನಕಲೆಲ್ಲ. ಸೆಕೆಂಡ್ ಟೈಪ್ ದ ಜನಕಲಿ ಏರ್ಪಣ್ಣ ಅಡ್ಮಿನಿಸ್ಟ್ರೇಟಿವ್ ಕ್ಲಾಸ್ ಆಫ್ ಮೆನ್ ಅಂದ್ರೆ ನಮ್ಮ ಆಡಳಿತ ಮಾತ ತೂಪುನಕ್ಕೆಲ್ಲ ಒಳ್ಳೆ ರಾಜಕೀಯ ಆಡಳಿತ ಮಾತ ತೂಪುನಕ್ಕೆಲ್ಲ ಲಾ ಮುಖ ಜಸ್ಟಿಸ್ ಲಾಯರ್ಸ್ ಜಡ್ಜ್ ಪೊಲಿಟಿಷಿಯನ್ ಪ್ರೈಮ್ ಮಿನಿಸ್ಟರ್ ಪ್ರೆಸಿಡೆಂಟ್ಸ್ ರೈಟ್ ಅಕಲ್ಲ ಉಳ್ಳೇರು. ಸೊ ಅಕಲ್ ಮಾತ ಅಡ್ಮಿನಿಸ್ಟ್ರೇಟಿವ್ ಕ್ಲಾಸ್ ಆಫ್ ಮೆನ್. ಒಕ ನೆಕ್ಸ್ಟ್ ಉಪ್ಪುಂಡು ಬಿಸ್ನೆಸ್ ಕ್ಲಾಸ್ ಆಫ್ ಮೆನ್ ಪಂಡ ಬಿಸ್ನೆಸ್ ಮೆನ್ ಮಾತ ಉಳ್ಳೇರು. ಸೊ ಅಕಲ್ ಮಾತ ಬಿಸ್ನೆಸ್ ಮಲ್ಪೇರು. ಲಾಸ್ಟ್ ಉಪ್ಪುನು ಲೇಬರ್ ಕ್ಲಾಸ್ ಆಫ್ ಮೆನ್. ಲೇಬರ್ ಪಂಡ ಕೆಲವರ್ನ ಅಂಡರ್ ಕೆಲಸ ಮಲ್ಪುನಕ್ಲು ಜಾಬ್ ಕೆಲಸ ಮಲ್ಪುನಕ್ಲು ಮಾತ. ಸೊ ಒಂದು ದಾದ ಉಂಡು ಇಂಟೆಲೆಕ್ಚುವಲ್ ಅಡ್ಮಿನಿಸ್ಟ್ರೇಟಿವ್ ಬೊಕ್ಕ ನಮ್ಮ ಒಂದು ಬಿಸ್ನೆಸ್ ಬೊಕ್ಕ ಲೇಬರ್ ಒಂದು ಒಂದು ಜಗತ್ತುಡು ಉಂಡು ರೈಟ್. ಫಸ್ಟ್ ಗ ನಮ್ಮ ಇಂಜಿನಿಯರ್ಸ್ ಡಾಕ್ಟರ್ ಸೈಂಟಿಸ್ಟ್ ಅಕಲ್ ಮತ್ತೆ ಇಂಟೆಲೆಕ್ಚುವಲ್ ಆಯ್ತಾ ಬೊಕ್ಕ ಬರ್ಪುನ ನಮ್ಮ ಲಾ ಜಸ್ಟಿಸ್ ಬೊಕ್ಕ ಆಡಳಿತ ಮತ್ತೆ ತುಪ್ಪುನಕಲ್ ಬರ್ತಾರೆ ಆಯ್ತಾ ಬೊಕ್ಕ ಬರ್ಪುನಕಲ್ ಬಿಸ್ನೆಸ್ ಮನ್ ಕಾಮರ್ಸ್ ಅವ್ ಮಾತ ಆಯ್ತಾ ಬೊಕ್ಕ ಬರ್ಪುನಕಲ್ ಲೇಬರರ್ಸ್ ಅಂಡ ಏರ್ನ ಅಂಡರ್ ಕೆಲಸ ಮಾಡ್ಕೊನಕಲ್ ಒಂದು ಆಲ್ರೆಡಿ ಒಂದು ಭೌತಿಕ ಜಗತ್ತುಡುಂಡು. ಸೊ ವರ್ಣಾಶ್ರಮ ಧರ್ಮದ ಅದೊಂದು ಇತ್ತುಂಡು ದುಂಬು ಅವು ಆಕ್ಚುಲಿ ಇತ್ತ ನಮ್ಮ ಪುದಾರ್ ಚೇಂಜ್ ಮಲ್ತ ಅಂಡ ಅವೇ ಸೇಮ್ ಇಂಟೆಲೆಕ್ಚುವಲ್ ಕ್ಲಾಸ್ ಮೆನ್ ಪಂಡ ವರ್ಣಾಶ್ರಮ ಧರ್ಮ ಬ್ರಾಹ್ಮಣನಕ್ಕ, ಅಡ್ಮಿನಿಸ್ಟ್ರೇಟಿವ್ ಪಂಡ ಕ್ಷತ್ರಿಯನಕ್ಕ, ಬೊಕ್ಕ ಬಿಸ್ನೆಸ್ ಪಂಡ ವೈಶ್ಯನಕ್ಕ, ಬೊಕ್ಕ ಲೇಬರರ್ಸ್ ಪಂಡ ಶೂದ್ರನಕ್ಕ. ಸೊ ಮಾತ ಆಲ್ರೆಡಿ ಇತ್ತುಂಡು ವರ್ಣಾಶ್ರಮ ಧರ್ಮ ಪಂಡ ಆಂಡ ಡಿಫ್ರೆನ್ಸ್ ಎಂಚಿನ ಇತ್ತದ ಜನಕ್ಕೆಲ್ಲ ಇಂದ್ರಿಯ ಭೋಗಕ್ಕೋಸ್ಕರ ಮಲ್ಪರ್ ಆಂಡ ದುಂಬುದ ದಾದ ಉಂಡು ಅಕ್ಕಲ್ ಭಗವಂತಗೋಸ್ಕರ ಮಲ್ತೊಂದಿತ್ತೇರ್. ಇತ್ತೆ ಒಂದು ಇಜ್ಜಿಂಡ ಅಡ್ಮಿನಿಸ್ಟ್ರೇಟಿವ್ ಬಿಸ್ನೆಸ್ ಬೊಕ್ಕ ಇಂಟೆಲೆಕ್ಚುವಲ್ ಬೊಕ್ಕ ಲೇಬರರ್ ಕ್ಲಾಸ್ ಇಜ್ಜಿಂಡ ಒಂಜಿ ದೇಶ ನಡಪೆರ ಸಾಧ್ಯ ಇಜ್ಜಿ. ಮಾತೆರ್ಲ ಇಂಜಿನಿಯರ್ ಡಾಕ್ಟರ್ ಅಂಡ ఒక ದೇಶ ಲೇಬರರ್ಸ್ ಸ್ವಲ್ಪ ತಿಕ್ವೇರ್ ನಮಕ್ಕ. ಮಾತ ಬಿಸ್ನೆಸ್ ಮೆನ್ ಅಂಡ ಕಸ್ಟಮರ್ ಸ್ವಲ್ಪ ತಿಕ್ವೇರ್ ರೈಟ್. ಸೊ ಮಾತ ನಮಕ್ ಬೋರ್ಡ್ ಒಂದು ಜಗತ್ತಟ್ ಮತ್ತೆ. ಸೊ ಈ ಟೀಚರ್ಸ್ ಅಕಲ್ ಮಾತ ಇಂಟೆಲೆಕ್ಚುವಲ್ ಕ್ಲಾಸ್ ಆಫ್ ಮೆನ್ ಐಟ್ ಬರ್ಪೇರ್. ಸೊ ಒಂಜಿ ದೇಶ ನಡಪೆರೆ ಒಂದು ವಸ್ತು ಬೋರ್ಡ್. ಸೊ ದುಂಬುಲ ಅಂಚನೆ ಆವೊಂದಿತ್ತು ಒಂಜಿ ರಾಜ್ಯ ನಡುಬೋಡು ಅಂಡ ವರ್ಣಾಶ್ರಮ ಧರ್ಮ ಸರಿಯಾದ ನಡೆಯೋಡು. ದಟ್ಸ್ ವೆರಿ ಇಂಪಾರ್ಟೆಂಟ್. ಐಕೋಸ್ಕರ ಐಕ್ ಸ್ವಧರ್ಮ ಅಂತ ಅನ್ಬೋನೆ ಏರ್ ಭೌತಿಕ ಜಗತ್ತಡ ಆಸರ ಇಡುದ. ಆಕ್ಚುಯಲ್ ನಮ್ಮ ಸ್ವಧರ್ಮವು ಜೀವರ ಸ್ವರೂಪ ಕೃಷ್ಣ ನಿತ್ಯದಾಸ ದೇವರನ ದಾಸ ನಮ್ಮ ಆಂಡ ಭೌತಿಕ ನೆಲೆ ತುಪ್ಪುನಾಗ ನಮ್ಮ ವರ್ಣಾಶ್ರಮ ಧರ್ಮ ಸ್ವಧರ್ಮ ಅಂತ ಬಂತು. ಸೊ ವರ್ಣಾಶ್ರಮ ಧರ್ಮವನ್ನು ಅನುಸರಿಸಿದರ ಫಲಿತಾಂಶವೇನು? ವರ್ಣಾಶ್ರಮ ಧರ್ಮ ಫಾಲೋ ಮಾಡ್ತಂಡ ದಾದಾ ಹಾಕೊಂಡು ಏರಂಡಲ ಪನ್ನಲ್ಯ ವರ್ಣಾಶ್ರಮ ಧರ್ಮ ನಮಕ್ ದಾಯಿಗ್ಬೋಡು ವೈ ಆಧ್ಯಾತ್ಮಿಕ ಕಲ್ನ ಸ್ವಧರ್ಮ ಮಲ್ಪರೆ ಕಲ್ನ जो धर्म ಉಂಡು ನಿಭಾವ ಇಜ್ಜಿಂಡ ದಾದ ಹಾಕೊಂಡು ವರ್ಣಾಶ್ರಮ ಧರ್ಮ ಇಜ್ಜಿ ಅಪ್ಪಗ ದಾದ ಭಕ್ತಿ ಬರ್ಪುಜಿ
ನಮಕ್ ಭಕ್ತಿಯ ವೇದ ಸಾಹಿತ್ಯ ಅವು ಮತ್ತ ಅವು ಜನಕ್ಲೆಗ್ ಗೊತ್ತಾಪುಜಿ ಹೋಯ್ತಲ್ಲ. ಅವೇನ್ ಜಸ್ಟ್ ಓದುಂಡಲ್ಲ ಹೆಂಗ್ ಗೊತ್ತಾಪುಂಡು ವರ್ಣಾಶ್ರಮ ಧರ್ಮ ಫಾಲೋ ದಾಯ ಮಲ್ಪೊಡೆ ಭಕ್ತರ್ನ ಸಂಘ ಮಲ್ತನ ಮಾತ್ರ ಗೊತ್ತಾಪಿನತಿ ಮಾತಾಜಿ. ಭಕ್ತ ಅವು ಆಧ್ಯಾತ್ಮಿಕ ಟೆಂಪಲ್ ಪೋದ್ಲ ಮಲ್ಪೊಲಿ ವರ್ಣಾಶ್ರಮ ಧರ್ಮದಾಯಕ ಕ್ಷತ್ರಿಯದಾಯಕ ಭಕ್ತ ಅಲ್ಪ ಶೂರನ ಕಲ್ತಾರೆ. ಪಂಡ ಬ್ರಾಹ್ಮಣರ್ನ ಪೂಜೆ ಪುರಸ್ಕಾರ ಅವು ಪೂರ ಅಕಲ್ನ ಧರ್ಮ. ಒಕ್ಕ ಕ್ಷತ್ರಿಯ ಅಕಲು ಒಂಜಿ ಯುದ್ಧದ ಅವೆಂಚ ಪುಟ್ಟದ ಯಾನ್ ಬ್ರಾಹ್ಮಣನ ಇಲ್ಲಾಡ್ ಪುಟ್ಟದ ಅಂಚಾದ ಏನ್ ಬ್ರಾಹ್ಮಣ ಅಂಚನ ಅಂಚದಲ್ಲ ಧರ್ಮದ ಅನುಸಾರ ಅಕಲು ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ಶೂದ್ರ ಅವು ಪಾರ್ಟಿ ಪೂಪೇರ ಅಕುಲ್ ಮಲ್ಪುನ ಕೆಲಸಡು ಹಾ ಕೆಲಸ ಬೊಕ್ಕಾಕಲ್ನ ಸ್ವಭಾವ ಎಂಚ ಉಂಡು ಅಂಚ ಇತ್ತ ರಾಜಸಿಕ ಸ್ವಭಾವದ ಪೂಜೆ ಮಲ್ಪುಲ ಪಂಡ ಇತ್ತಿನ ಮಾತ ಪೂಜಾ ಸಾಮಗ್ರಿ ಮಿತ್ತಿದಿರ್ತು ಮಲ್ಪುಡ್ಪೇರ್. ಸೊ ಸತ್ವಗುಣ ಟಿಪ್ಪು ನಕಲ್ ನಮಕ್ ಬೋಡು ಪೂಜೆ ಪಾಠ ಮಾತ ಮಲ್ಪೇರ್. ಇತ್ತ ವರ್ಣಾಶ್ರಮ ಧರ್ಮ ಇತ್ತಿಜಿಂದ ಎಸ್ ಮ್ಯೂಟ್ ಮಲ್ಪುಲೆ ವರ್ಣಾಶ್ರಮ ಧರ್ಮ ಇತ್ತಿಜಿಂದ ದಾದಾ ಒಂದಿತ್ತುಂಡು ವಾಟ್ ವುಡ್ ಹ್ಯಾವ್ ಬಿಕಮ್ ದಾದ ಪಂಡ ಅಲ್ಪ ಅಲ್ಪ ಗಲಾಟೆ ಸ್ಟಾರ್ಟ್ ಆಗುತ್ತಿತ್ತು. ಸೇರೆ ಪಾತೆರೆ ಇಜ್ಜಾಕಲ್ ಮ್ಯೂಟ್ ಮಲ್ಪುಲೆ ಮಾತೆಲ್ಲ ಮ್ಯೂಟ್ ಮಲ್ಪುಲೆ. ಸೊ ಅಂಚಾದ ವರ್ಣಾಶ್ರಮ ಧರ್ಮ ಇಜ್ಜಿಂಡ ದಾದ ಉಪ್ಪುಂಡು ಮಾತ ಸರಿಯಾತಿನ ಡ್ಯೂಟಿ ನಮ್ಮ ಮಲ್ಪುಜ. ಒಂಜಿ ಕ್ಷತ್ರಿಯ ಪಣೆಂಚಿನ ರಾಜಸಿಕ ಫುಲ್ ಅವು ಜನ ಹೋದು ಪೂಜಾರಿನ ಕೆಲಸ ಮಲ್ತಂಡ ಡಿಟಿ ಒರುವ ಹೆಜ್ಜಿ ತಮ್ಮೋ ಗುಣಟಿ ಇಡೀದಿನ ನಿದ್ರೆ ಮಲ್ತಿನ ಜನ ಕ್ಷತ್ರಿಯನ ಲೆಕ್ಕ ಯಾನ್ ಯುದ್ಧಕ್ ಪೋಪ ಪಂಡ ಸಮಾಪುಂಡ ಹೆಚ್ಚಿ ರೈಟ್. ಅಕ್ಕಲ ಸ್ವಭಾವದ ಪ್ರಕಾರ ಅವನ್ನು ಮಲ್ಪೊಡು. ಇತ್ತ ನಮ್ಮ ಸ್ವಭಾವದ ಪ್ರಕಾರ ಏನ್ ಮಲ್ತಂಡ ಏನ್ ಶಾಂತಿ ಡುಪ್ಪೇನ ಮನಸ್ಸು ಶಾಂತಿ ಡುಪ್ಪುಂಡು ಕರೆಕ್ಟಾ. ಇತ್ತ ಎಂಕ್ ಓವು ಜಾಬ್ ಬೋಡಿತ್ತು ನಾವು ಜಾಬ್ ತಿಕ್ಕಣ ಮನಸ್ಸಡು ಶಾಂತಿ ತಿಕ್ಕುಜ ನಮಕ್ ಎಂಕ್ ಉಂದುವೆ ಬೋಡಿತ್ತು ನಾಂಡ್ ಶಾಂತಿ ಮನಸ್ಸಡು ಒವ್ವೇ ಪ್ರಾಬ್ಲಮ್ಸ್ ಇಪ್ಪುಜಿ ಅಪ್ಪಾಗ ನಮಗ್ ಭಕ್ತಿ ಮಲ್ಪನು ಈಸಿ ಆಪುಂಡು. ಸೊ ಆ ಭಕ್ತನು ತನ್ನ ಐಹಿಕ ಕರ್ತವ್ಯವನ್ನು ಪರಿಪೂರ್ಣವಾಗಿ ಮಾಡಿದರೂ ಲಾಭವೇನು. ಸೊ ಶ್ರೀಮದ್ ಭಾಗವತ ಮಡ ವ್ಯಾಸ ಮುನಿ ನಾರದ್ ಮುನಿ ಯಾರ್ ಪನ್ಪೇರು ಎಂಚ ಪಂಡ ಕೋ ವಾರ್ತ ಅಪ್ತೋ ಅಭಜ ತ್ವಾಂಸ ಧರ್ಮಥ ಪಂಡ ಅಭಜ ತಾಂಸ್ವ ಪಂಡ ಏರ್ ಅಭಕ್ತನ ಅಕ್ಕಲ ವರ್ಣಾಶ್ರಮ ಧರ್ಮ ಫಾಲೋ ಮಲ್ತುಂಡಲ ಲಾಭ ಎಂಚಿನ ಲಾಭದ ಹಾಲ ಹೆಚ್ಚಿ ಅದಕ್ಕೋಸ್ಕರ ವರ್ಣಾಶ್ರಮ ಧರ್ಮ ಫಾಲೋ ಮಲ್ಪುನ ಒಂಜಿ ದಾರಿತ್ತಲ್ಲೇ ಕೆಂಚ ಪಂಡ ಬ್ರಿಡ್ಜ್ ನಮಕ್ ಒಂಜಿ ರೋಡ್ ನೆನೊಂಜಿ ರೋಡ್ ಕನೆಕ್ಟ್ ಮಲ್ಪುಂಡು ರೈಟ್. ಅಂಚನೆ ನಮ್ಮ ಭೌತಿಕ ಜಗತ್ತುಡುಲ್ಲ ಇತ್ತ ಆಧ್ಯಾತ್ಮಿಕ ಜಗತ್ತು ಕೋಡು ವರ್ಣಾಶ್ರಮ ಧರ್ಮದ ಅದೊಂಡು ಅವು ಹೆಲ್ಪ್ ಮಲ್ಪುಂಡು ನಮಕ್ ಪೋಯರ್. ವರ್ಣಾಶ್ರಮ ಧರ್ಮವೇ ಭಕ್ತಿ ಅಂದತ್ ಅವು ನಮಕ್ ಸಾದಿ ಮಲ್ತ್ ಕೊರ್ಪುಂಡು ಈಸಿ ಮಲ್ತ್ ಭಕ್ತಿ ಮಲ್ಪರ. ಸೊ ಅವು ಅದಕ್ಕೋಸ್ಕರ ಸ್ವಲ್ಪಮಪ್ಯಸ್ಯ ಧರ್ಮಸ್ಯ ಕೃಷ್ಣ ಪ್ರಜ್ಞೆ ಅವೇನ್ ಅನುಸರಿಸರು ಕೃಷ್ಣ ಪ್ರಜ್ಞೆನ್ ಗೆತ್ತೊಂಡ ಚೂರ್ ಮಲ್ತುಂಡಲ ಮಸ್ತ್ ಬೆನಿಫಿಟ್ ತಿಕ್ಕೊಂಡು ಎಂಚ ಪಂಡ ಪ್ರಭುಪಾದ್ ಪನ್ಪೇರೊಂದು ಕೃಷ್ಣ ಪ್ರಜ್ಞಾ ಏತ್ ಈಸಿ ಉಂಡು ಪಂಡ ಜಸ್ಟ್ ಚಾಂಟಿಂಗ್ ಮಲ್ಪುಡು ನಮ್ಮ ಪನ್ಪನ ಯಾಗ ಮಲ್ಪೊಡು ಯಜ್ಞ ಮಲ್ಪೊಡು ಐತ ಬೊಕ್ಕ ಉಪವಾಸ ದಿಯೋಡು ಇಂಚಿನ ಒಂಜಿ ತಿಂಗಳು ಉಪವಾಸ ದೀದಿ ಬೊಕ್ಕ ನಿಕಲ್ ಒಂಜಿ ಕಾರದ ಮಿತ್ತು ಉಂತುದು ತಪಸ್ಯ ಮಲ್ತಾಯಿ ಬೊಕ್ಕ ನಿಕ್ಲೆಗ್ ಭಗವಂತನ ಧಾಮ ತಿಕ್ಕೊಂಡು ಅಂಚ ಪನ್ಪೇರ ಒಲ್ ಪಂಡಲ ಈಚಿ ಪನ್ಪುನೆಂಚಿನ ಚಾಂಟ್ ಹರೇ ಕೃಷ್ಣ ಅಂಡ್ ಬಿ ಹ್ಯಾಪಿ ರೈಟ್. ಅವು ಪ್ರಭುಪಾದ್ ಕೊರ್ನ ಮಂತ್ರ ಚಾಂಟ್ ಹರೇ ಕೃಷ್ಣ ಹರೇ ಕೃಷ್ಣ ಮಹಾಮಂತ್ರ ಪನ್ಲೆ ಬೊಕ ಖುಷಿ ಟುಪ್ಪುಲೆ ಮಂದಿರ ಬಲೆ ಪ್ರಸಾದ ತಿನ್ಲೆ ಖುಷಿ ಟುಪ್ಪುಲೆ ಮಂದಿರ ಬಲೆ ಕೀರ್ತನಾಗ ಡ್ಯಾನ್ಸ್ ಮಲ್ಪುಲೆ ಇಲ್ ಬಿ ಹ್ಯಾಪಿ ರೈಟ್. ಏನೇನು ಇದೇ ಕಂಡೀಷನ್ ಪಾಡ್ದಿರ ಅಂಚನೆ ಮಲ್ಪೊಡು ಇಂಚನೆ ಮಲ್ಪೊಡು ಅಂದ ನೋ ಇನಿಷಿಯಲಿ ಅನ್ಸದ ಇಚ್ಚ ನಮಕ್. ಸೊ ಸ್ವಲ್ಪ ಅಪ್ಯಸದ ಧರ್ಮಸ್ಯ ಆಂಡ ಕಲಿಯುಗದ ಜನಕ್ಲೆಗೊಂದು ಅರ್ಥನೇ ಆಪುಜಿ ಅಕ್ಲೇನ್ವರ್ ಚಾಂಟಿಂಗ್ ಮಲ್ತನ ಪಿರ ಪೋಲಿಯಾ ಅಂದ್. ಸೊ ಪ್ರಭುಪಾದ್ ಪನ್ಪೇರೊಂದು
ಕೃಷ್ಣ ಕಾನ್ಶಿಯಸ್ನೆಸ್ ಒಂಜಿ ಹೋಮಿಯೋಪತಿಕ್ ಮೆಡಿಸಿನ್ ಗೆ ಹೋಮಿಯೋಪತಿದ ಮೆಡಿಸಿನ್ ತೂತಾರ ಇರಂಡಲ ಎಂಚ ಒಪ್ಪುಂಡು ಹೋಮಿಯೋಪತಿ ಮೆಡಿಸಿನ್ ಮಸ್ತ್ ಎಲ್ಲಿ ಕಲರ್ ಸ್ವೀಟ್ ಚೂರ್ ಚೂರ್ ಸ್ವೀಟ್ ಉಪ್ಪುಂಡು ಕಲರ್ ಉಪ್ಪುಂಡು ಕರೆಕ್ಟಾ ಹೋಮಿಯೋಪತಿ ಮೆಡಿಸಿನ್ ಅಂಡ ಮ್ಯೂಟ್ ಮಲ್ಪುಲೆ ಅಂಡ ಕೆಲವರಿಗೆ ಡೌಟ್ ಆಪುಂಡ ಹೋಮಿಯೋಪತಿಕ್ ಮೆಡಿಸಿನ್ ಒಂದು ಚಾಕ್ಲೇಟ್ ಮೆಡಿಸಿನ್ ಎನ್ನ ರೋಗ ನಮ್ಮ ಡಾಕ್ಟರ್ ಫಸ್ಟ್ ಟೈಮ್ ಹೋಮಿಯೋಪತಿಕ್ ಮೆಡಿಸಿನ್ ಎತ್ತೊನ್ನಾಗ ನಮಗ್ ಗೊತ್ತುಪ್ಪುಜಿ ಆರ್ ಕೊರ್ಪೇರ್ ನಮಕ್ ನಮ್ಮ ಮಲ್ಲ ರೋಗ ಲೆಕ್ಕ ಬರೊಂದಿಪ್ಪುಂಡು ಅಂಡ್ ಆರ್ ಕೊರ್ಪಿನ ಮಾತ್ರ ಕಲರ್ದ ಎಲ್ಲಿ ಗುಳ್ಳಿದ ಲೆಕ್ಕ ಕೊರ್ಪೇರ್ ಚಾಕ್ಲೇಟ್ ದ ಲೆಕ್ಕ ನಮ್ಮ ಫಸ್ಟ್ ಕೇನ ಒಂದು ಕೆಲಸ ಮಲ್ಪುಂಡತ್ತೆ ಅಪ್ಪಾಗ ಡಾಕ್ಟರ್ ಎಂಚ ಡೌಟ್ ಉಂಡಾ ಡೌಟ್ ಇತ್ತನದಾದ ಮಲ್ಪುಡು ತಿಂದು ತೂಲೆ ಸರಿ ಆಯಿಜಿಂಡ ಬೊಕ್ಕ ಕೂಡ ಬರಬಲ್ಲೆ ಡಾಕ್ಟರ್ ಪನ್ಪುಜರ ಅಂಚನೆ ಹರಿಕೃಷ್ಣ ಮಾಮಂತ್ರ ಹೋಮಿಯೋಪತಿಕ್ ಮೆಡಿಸಿನ್ ಲೆಕ್ಕ ಎಲ್ಲಿಯ ತೋಜುಜಿ ಮಲ್ಲ ಒಂಜಿ ಅಷ್ಟಾಂಗ ಯೋಗದ ಎದುರು ಜಪ ಮಲ್ಪುನ ಎಲ್ಲಿಯ ಲೆಕ್ಕ ರೈಟ್ ಅಷ್ಟಾಂಗ ಯೋಗ ಫುಲ್ ವರ್ಷ ಗಟ್ಲೆ ಮಲ್ಪೋಡು ವರ್ಷ ಪಂಡ ಜನ್ಮ ಇಡೀ ಮಲ್ಪೋಡು ನಮ್ಮ ಅಪ್ಪಾಗ ಪೋದು ಒಲ್ಪಲ ಸಿದ್ಧಿ ತಿಕ್ಕೊಂಡು ನಮಕ್ ಅವೇ ಹರೇ ಕೃಷ್ಣ ಮಾಮಂತ್ರ ಸ್ಮರಣೀಯ ನಿಯಮಿನ ಕಾಲ ನಿಯಮಲ ಇಜ್ಜಿ ದಾಲ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಇಜ್ಜಿ ಲಕ್ಕದ್ ಬೆಡ್ ಹಿಡ್ದು ಲಕ್ಕಿ ಕೂಡ್ಲೆ ಚಾಂಟಿಂಗ್ ಮಲ್ಪೋಲಿ ಮೀಯೊಂದು ಕೀರ್ತನ್ ಮಲ್ಪೋಲಿ ದಾಲೆಲ್ಲ ಮಲ್ಪೋಲಿ ಸೊ ದಾಲ ರೂಲ್ಸ್ ಇಜ್ಜಿ ಸೊ ಅಕ್ಲೆಗ್ ಡೌಟ್ ಜನಕ್ಲೆಪಿದ ಒಂದು ನಿಜವಾದ ನಮ್ಮ ಕೃಷ್ಣನ ಅಲ್ಪ ದೆಕ್ಕೊಂಡ್ ಪೋಪುಂಡ ಒಂದು ಚಾಂಟಿಂಗ್ so Prabhupada this is like a homeopathic medicine and it's very powerful sweet undu elya undu and a correct dose nama dinolagetuna nama roga untundu anchane hare krishna mantra sweet undu short undu easy undu and correct atina processed naಮಗೆ ಎತ್ತೊಂಡ ಬೇಗ ರಿಸಲ್ಟ್ ತಿಕ್ಕೊಂಡು ಬೇಗ ಅಡ್ವಾನ್ಸ್ ಅಪ್ಪ ರೈಟ್ ಅಂಚನೆ ಒಂದು ಸೊ ಸ್ವಲ್ಪ ಅಭ್ಯಾಸ ಧರ್ಮಸೆ ಒಂದು ಮಲ್ಲ ಕೆಲಸ ಅಂದಿಚ್ಚಿ ಚೂರು ಕೆಲಸ ಮಲ್ಕೊಂಡಲ್ಲ ನಮಕ್ ಅತ್ಯಂತ ಎಡ್ಡಾತಿನ ಫಲಿತಾಂಶ ಇಟ್ಕೊಂಡು ಕೃಷ್ಣ ಪ್ರಜ್ಞೆಯಲ್ಲಿ ಕೆಲಸ ಮಾಡುವುದು ಅಥವಾ ಇಂದ್ರಿಯ ತೃಪ್ತಿಯ ನಿರೀಕ್ಷಣೆ ಇಲ್ಲದೆ ಕೃಷ್ಣನ ಪ್ರಯೋಜನಕ್ಕಾಗಿ ಕೆಲಸ ಮಾಡುವುದು ನೆನಪದಿಲ್ಲ ಇಂದ್ರಿಯ ತೃಪ್ತಿಯ ನಿರೀಕ್ಷಣೆ ಇಲ್ಲದೆ ಕೃಷ್ಣನ ಪ್ರಯೋಜನಕ್ಕಾಗಿ ಕೆಲಸ ಮಾಡುವುದು ಕರ್ಮದ ಅತ್ಯುನ್ನತ ಆಧ್ಯಾತ್ಮಿಕ ಲಕ್ಷಣ ಒಂದು ಏರಿಯಾಗ ಬರ್ಕೊಂಡು ಅಕ್ಕ ನಿಜವಾದ ಅಡ್ವಾನ್ಸ್ ಆನ್ಬೇಕು ಕೃಷ್ಣ ಕಾನ್ಶಿಯಸ್ ಇಂತಹ ಕರ್ಮವು ಅಲ್ಪ ಪ್ರಾರಂಭಕ್ಕೂ ಅಡ್ಡಿಯುಂಟಾಗುವುದಿಲ್ಲ ಅಥವಾ ಯಾವುದೇ ಹಂತದಲ್ಲಿ ಅಲ್ಪ ಪ್ರಾರಂಭವು ನಷ್ಟವಾಗುವುದಿಲ್ಲ ಸೊ ನಮ್ಮ ದಾದವಂಶಿ ಪ್ರಾಸೆಸ್ ಉಂಡು ನಾನು ಆಲ್ರೆಡಿ ಬಂದಿದ್ದೆ ನಮ್ಮ ಇತ್ತೆ ಒಂದು ಜನ್ಮ ದಾನ ಮಲ್ಪ ಆಯ್ತ ಕಂಟಿನ್ಯೂಯೇಷನ್ ನಮ್ಮ ನೆಕ್ಸ್ಟ್ ಜನ್ಮ ಮಲ್ಪ ರೈಟ್ ಸೊ ಅದಕ್ಕೋಸ್ಕರ ಸೊ ಮುಲ್ಪ ಹಿಂಗ್ ಬ್ರೇಕ್ಔಟ್ ರೂಮ್ ಮಲ್ಪರ ಆಪುಜಿ ಇಂಚನೆ ನಮ್ಮ ಡಿಸ್ಕಸ್ ಮಲ್ಪುವ ಸೊ ಕೃಷ್ಣ ಪ್ರಜ್ಞೆಯ ಅಭ್ಯಾಸವನ್ನು ಪ್ರಾರಂಭಿಸಲು ಅಗತ್ಯವಿರುವ ಅರ್ಹತೆಗಳು ಯಾವುವು ಓಕೆ ಇತ್ತ ಒಂದು ಕ್ವೆಶನ್ ಭಗವದ್ಗೀತೆ 2.31 3.5 3.26 3.35 ಇಂದ ಆಧಾರಿತ ಉಲ್ಲೇಖವನ್ನು ನೀಡಿ ಇತ್ತ 10 ನಿಮಿಷ ನಿಕ್ಲೆಕ್ ಕೊರ್ಪೆ ಓಕೆ ನಿಖಲ್ ಒಂದು ಕ್ವೆಶನ್ಗೆ ಆನ್ಸರ್ ನಾಡ್ದು ಮಂಜಿ ಬುಕ್ಡ್ ಬರೆಯೋದಿಲ್ಲ ಪಾಯಿಂಟ್ಸ್ ಯಾವ ಫುಲ್ ಸೆಂಟೆನ್ಸ್ ಕೊಡ್ಚಿ ಮುಲ್ಪ ಅರ್ಹತೆಗಳು ಯಾವುವು ಅಂತ ಬರೀತಾರೆ ಆ ತಿಕ್ಕಂಡ ಯಾವ ಓಕೆ ನಿಖಲ್ ಅವೇನ್ ಮಾತಾ ಪಾಯಿಂಟ್ಸ್ 10 minutes ಇತ್ತ ಟೈಮ್ ಇತ್ತು ಓಕೆ 7.47 ಓಕೆ ரெண்டு ಕ್ವೆಶ್ಚನ್ ಉಂಡು ಒಂಜಿ ವರ್ಣಾಶ್ರಮ ಧರ್ಮ ದಾಯೇಗ ನಮ್ಮ ಅನುಸರಣೆ ಮಲ್ಪೊಡು ಒಂದು ನೆನಂಚಿ ಕ್ವೆಶ್ಚನ್ ಕೃಷ್ಣ ಪ್ರಜ್ಞೆ ಸ್ಟಾರ್ಟಿಂಗ್ ಮಲ್ಪುನಾಗ ಓ ಮಾತ ನಮಕ್ ಅಗತ್ಯ ಉಂಡು ಅರ್ಹತೆ ದಾದ ಉಪ್ಪೊಡು ಅನ್ಪಿನ ரெண்டு ಕ್ವೆಶ್ಚನ್ಗ ಆನ್ಸರ್ 10 minutes ಕೊರ್ಪ ನಿಖಲ್ 2.31 ಎರಡನೇತ ಚಾಪ್ಟರ್ 31ನೇ ಶ್ಲೋಕ
ఒక మూజినేత చాప్టర్ ఐనెత్త ಶ್ಲೋಕ ಮೂಜಿನೆತ್ತ ಚಾಪ್ಟರ್ ಇವ ತಾಜಿನೆತ್ತ ಶ್ಲೋಕ ఒక ಮೂಜಿನೆತ್ತ ಚಾಪ್ಟರ್ 35ನೇ ಶ್ಲೋಕ ಮಾತೆರ್ಲ ಐತೆ ಕ್ಲಾಸ್ ಏರ್ ಮಾತೊಲ್ಲೆರ್ ನಿಂಕ್ ಒಂಚೊಂಜಿ ಪಾಯಿಂಟ್ಸ್ ನಿಕ್ಕಲ್ ಪಂತ ಪನೊಡು ಒಂಜೇ ಪಾಯಿಂಟ್ಸ್ ದಿನ್ ಮಾತೆರ್ಲ ಓಕೆ ಅಂಚಾದ್ ಜಾಸ್ತಿ ದಾದೊಂಡು ಪಾಯಿಂಟ್ಸ್ ನಾಡ್ದು ದಿಲೆ ದಾಯೆ ಪಂಡ ಏನಮಿತ್ ಓಕೆ ಸೊ ಎಸ್ ಮುಪುಂಡು ಹಾ ಮಾತಾಜಿ ಪ್ರಶ್ನೆ ಪಂಡರೀರ್ ಇದಾನೆ ഞാൻ ഗ്രൂപ്പ് പാട്ട് ಒಂದು ಗ್ರೂಪ್ ಆಯ್ತು ಚಾಟ್ ಬಾಕ್ಸ್ ಚಾಟ್ ಬಾಕ್ಸ್ ಪಾಡ್ದೆ ಮಾತೆರ್ಲ ನೆಂತುಲೆ ಚಾಟ್ ಬಾಕ್ಸ್ ಡುಂಡು ಓಕೆ ನೆತ್ತ ಆನ್ಸರ್ ಮಾತೆರ್ಲ ಪನೋಡಿ ಅಂಕ ಓಕೆ ಹೂ ಇಸ್ ದಿಸ್ ಪ್ರೇಮ್ ಸಿಂಗ್ ಹರೇ ಕೃಷ್ಣ हरे कृष्ण माता जी क्लास चालू होने वाली है शायद हमारी हरे कृष्ण हरे कृष्ण माता जी हमारी हिंदी क्लास चालू होने वाली है हिंदी क्लास कौन सा लेवल 2 की कृष्णा नेगी माता जी कौन माता जी लेंगी क्लास कृष्णा माता जी करिश्मा माता जी सॉरी माता जी करिश्मा माता जी विश्वा माता जी हाँ जी और हाँ यहाँ पे जी तो तुलु भक्ति शास्त्री हो रहा है ओके माता जी ये अभी लिंक आया था ना 7:30 ठीक 7:50 है मैम ठीक है कॉल करके पूछती ये सारे मुट्टा मातेरला नाडले आंसर्स ओके
Yes. Nanda? 2 minutes extra ಕೊಡ್ಬೇಕು ಮತ್ತೆ just 7:55 ಗೆ ಅನ್ಮ್ಯೂಟ್ ಮಾಡ್ಕೊಳ್ಳಿ. ಓಕೆ ಮಾತಾಜಿ ಒಂದು ಶೇರ್ ಮಾಡ್ತಾರೆ ಲಿಂಕ್. ವಿತ್ ಓಕೆ ಶೇರ್ ಮಾಡ್ತಾರೆ. ಥ್ಯಾಂಕ್ ಯು. ಓಕೆ ಹನಿ ಕೃಷ್ಣ ಮಾತಾಡಿಲ್ವಾ? ಸೊ ಮಸ್ತ್ ಪಾಯಿಂಟ್ಸ್ ನಾಡ್ಯಾರ ಮೋಸ್ಟ್ಲಿ. ಓಕೆ ಸೊ ಕ್ವೆಶನ್ ಹೋಗಿತ್ತಂಡ ಸೊ ಯಾವ ಸಂದರ್ಭದಲ್ಲಿ ವರ್ಣಾಶ್ರಮ ಧರ್ಮವನ್ನು ಅನುಸರಿಸುವುದು ಅವಶ್ಯಕ? ಓಕೆ ಸೊ ನೆತ್ತ ಆನ್ಸರ್ಸ್ ಏರ್ ಕೊರ್ಪೆರ್ ಹ್ಯಾಂಡ್ ರೈಸ್ ಮಲ್ಪುಲೆ ಮುಂಜಿ ಪಾಯಿಂಟ್ಸ್ ಓನ್ಲಿ. ಓಕೆ ಮಿತಕ್ಲೆಗ್ಲ ನಮ್ಮ ಚಾನ್ಸ್ ಕೊಡ್ಕ. ಓಕೆ ಓಕೆ ರೆಡ್ ಜನ ಯಾವ ಸಂದರ್ಭದಲ್ಲಿ ವರ್ಣಾಶ್ರಮ ಧರ್ಮವನ್ನು ಅನುಸರಿಸುವುದು ಅವಶ್ಯಕ? ಓಕೆ ಎಸ್ ಸುಂದರ್ ಶೆಟ್ಟಿ ಪ್ರಭುಜಿ ಕನ್ಪರ. ನಮ್ಮ ಗೋಲನ್ನು ಮುಟ್ಟಿದ್ರೆ ಸಾಧ್ಯ ಆಗ್ಬೋದು ವರ್ಣಾಶ್ರಮ ನಿನ್ನ ನೀತಿನ ನಾವು ಪಾಲನೆ ಮಾಡ್ತೇನೆ. ಓಕೆ ಥ್ಯಾಂಕ್ ಯು. ಸವಿತಾ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಮುಂದೆ ಡಿಸ್ಟರ್ಬೆನ್ಸ್ ಉಂಟು ಮಾತಾಡಿ ಪನ್ನೋಡೆ. ಹರೇ ಕೃಷ್ಣ. ಎಸ್
ಹಾ ಕೃಷ್ಣ ಪ್ರಜ್ಞೆ ಇತ್ತಂದ ಪಂಡ ಅವು ಸ್ವಧರ್ಮನ ನಾವ ಪಾಲನೆ ಮಲ್ಪಂಡೆ ಬೇತ ಧರ್ಮನ್ ಪಂಡ ಇಷ್ಟೇ ಕ್ಷತ್ರಿಯ ಮೇಲೆ ವಿಶ್ವಾಮಿತ್ರ ಆರ್ ಕ್ಷತ್ರಿಯರ್ ಅಂಡ್ ಆರ್ ಬ್ರಾಹ್ಮಣನ ಡ್ಯೂಟಿ ಮಲ್ತೇರ್ ಬ್ರಾಹ್ಮಣನ ಅಂಚನೆ ಪರಶುರಾಮ ಬ್ರಾಹ್ಮಣ ಇಪ್ಪೇರು ಅಂಡ್ ಅರೆ ಕ್ಷತ್ರಿಯ ನಂಚನೆ ಕಾರ್ಯ ಮಲ್ತೇರ್. ಸೊ ಒಂದು ಬಣ್ಣ ಫುಲ್ ಆಧ್ಯಾತ್ಮಿಕ ಲೆವೆಲ್ ಇತ್ತೇರು ಅಂಚ ಒಂದು ಸಾಧ್ಯ. ಪಂಡ ಕೃಷ್ಣ ಪ್ರಜ್ಞೆ ನಮ್ಮ ಇತ್ತಂಡ ಅಂಚ ನಮ್ಮ ಪರಧರ್ಮ ನಮ್ಮ ಮಲ್ಪೊಲಿ ನಮ್ಮ ಐಟ್ ಅಂಚನೆ ಕರ್ತವ್ಯ ನಮ್ಮ ಅಂಚನೆ ಒಪ್ಪೋಡು. ಅದೇ ಸರಿ ಮತ್ತೆ ಮುಂದೆ ಡಿಸ್ಟರ್ಬೆನ್ಸ್ ಉಂಟು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಎಸ್, ನೆಕ್ಸ್ಟ್ ಇಯರ್ ಶಶಿಕಲಾ ಮಾತಾಜಿ. ಪರಧರ್ಮನ ಮನ್ಪುನೆದು ನಮಕ್ ವಯಸ್ಸಿನ ಕೆಲಸ ನಮ್ ಸರಿಯಾದ ಮನ್ಪೊಡು. ಬ್ರಾಹ್ಮಣ ಅಂಡ ಆಯಾಗ ವಯಸ್ಸಿನ ಕೆಲಸ ಪೂಜೆ ಅದು ಪುರಸ್ಕಾರ ಧರ್ಮ ಇಂಚ ಉಪ್ಪೊಡು. ಕ್ಷತ್ರಿಯ ಅಂಡ ಆಯನ ಯುದ್ಧ ಬೊಕ್ಕ ಆಯನ ಇಂಚಿನೈತೆ ನಮ್ಮ ಇತ್ತದ ಸಮಾಜ ಹೋಲಿಸಿನೊಂದನ ವ್ಯಾವಹಾರಿಕವಾಯಿನ ವ್ಯವಹಾರಿಕನತ್ತು ಅಡ್ಮಿನಿಸ್ಟ್ರೇಷನ್ ಲಾಯರ್ ಇಂಚ ಪಂಡದಿರು ಐನ್ ಮತ್ತ ಮನ್ಪುನಿ. ಅವೇ ಬೊಕ್ಕ ವೈಶ್ಯನ ಅಂಡ ಅವೇ ಬಿಸ್ನೆಸ್ ಇಂಚ ಮತ್ತ ಐನ್ ಪರಧರ್ಮದ ಆಯನ ಕ್ಷೇತ್ರ ಆಯನ ವೃತ್ತಿನ ಆಯ ಮಂತೊಂದು ಉಪ್ಪೊಡು. ಬುಕ್ಕೊರೆನ ಅನುಕರಣೆ ಮನ್ಪರ ಬಂದಿ ಪಂಪನ ಭಾವನೆ ತನ್ನ ಕೆಲಸನ ಆಯ ಮನ್ಪೊಡು. ಅಂಚೆನೆ ಶೂದ್ರೆಲ ಆಯನ ಕೆಲಸ ಅಂಡ ಕರ್ಮ ಮನ್ಪುನಿ. ಹೂವೆ ಅವಡು ಬುಕ್ಕೊರೆನ ಅಂಡಾಡು ಕೆಲಸ ಮನ್ಪುನಿ ಇಂಚ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಸುಕನ್ಯಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಭಗವಂತ ಪನ್ಪೇರು ಸ್ವಧರ್ಮೋಡ್ ಇತ್ತದು ಈ ಕೆಲಸ ಮಲ್ಪೊಡು. ಸ್ವಧರ್ಮ ಬುಡ್ದು ನಮ್ಮ ಕುಡಂಜಿ ಪರಧರ್ಮ ಪೋಯಡ ಅವು ಮಸ್ತ್ ಬಂಗ್ ಹಾಪುಂಡು. ಅರ್ಜುನ ಏನು ಅನ್ಪೇರು ಅರ್ಜುನ ಕ್ಷತ್ರಿಯ ಆದಿಪ್ಪೇರು ಆರ್ ಪನ್ಪೇರು ಯಾನು ಕಾಡು ಪೋದು ಭಿಕ್ಷೆ ಬೇಡು ಮತ್ಲಬ್ ಅವು ಸನ್ಯಾಸ ತೆಕ್ಕೋಪೇರು ಸನ್ಯಾಸಾಶ್ರಮ ಕೊಪ್ಪೇರು. ಐಕಾಸ ಪನ್ಪೇರು ಅಂಚ ಮಲ್ಪರೆ ಬಲ್ಲಿ ಬೊಕ್ಕ ನೆಟ್ಟು ವಿಶ್ವಾಮಿತ್ರರ ಆರ್ಲ ಕ್ಷತ್ರಿಯ ಆದಿಪ್ಪೇರು ಆರು ಬ್ರಾಹ್ಮಣ ಲೆಕ್ಕ ಮಲ್ಪೇರು. ಸೊ ಐಟೇನ್ ಹಾಪುಡು ಕಂಡ ಆರು ಮತ್ಲಬ್ ವಿಶ್ವಾಮಿತ್ರ ಆಧ್ಯಾತ್ಮಿಕ ಉದೆಕು ಬತ್ತುಪ್ಪೇರು ಅಂಚದಾರೆಗ್ ಬಾರ್ಗೊಡ್ ಇತ್ತಿನ ಸ್ವಧರ್ಮ ಬುಡ್ದು ಪರಧರ್ಮ ಪೋಪಿನ ಅರೆ ಬಂಗ ಆಪುಜಿ. ಅಂಚ ಭಗವಂತ ಪನ್ಪೇರು ಸ್ವಧರ್ಮೋಡ್ ಇತ್ತದು ನಮ್ಮ ನಮ್ಮ ಕರ್ಮ ಮಲ್ಪೋಡು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಎಸ್. ಸೊ ಅವ್ ಮಾತ ಮಲ್ಪೋಡು ಯಸ್ನಿಕಲ್ ಮಾತ ಪಂಡಾರು ಸ್ವಧರ್ಮ ಬೊಕ್ಕ ವರ್ಣಾಶ್ರಮ ಧರ್ಮ ಅವ್ ಮಾತ ಮಲ್ಪೋಡು. ಒಂದ್ ಎಸ್ ಒಂದು ಮಾತ ಮಲ್ತದು ಕೃಷ್ಣ ಕಾನ್ಶಿಯಸ್ ಗೆ ಎಂಚ ಕನೆಕ್ಟ್ ಆವುಲಿ. ಬ್ರಾಹ್ಮಣನ ಕರ್ತವ್ಯ ಮಲ್ಪ ಶೂದ್ರನ ಕರ್ತವ್ಯ ಮಲ್ಪ ಓಕೆ ಅವ್ ಮಾತಾಂಡಿ ಅನ್ ಬಿಸ್ನೆಸ್ ಮನ್ ಲೆಕ್ಕ ಕೆಲಸ ಮಲ್ಪೋಡು ಅವ್ ಮಾತ ಅಂಡ್ ಅವ್ ಕೃಷ್ಣ ಕಾನ್ಶಿಯಸ್ ಗೆ ಎಂಚ ಕನೆಕ್ಟ್ ಆಪುಂಡು. ಭಕ್ತಿ ಮಾಡೋದು ಕರ್ತವ್ಯ ಮಂತೊಂದು ಭಕ್ತಿ ವರ್ಣಾಶ್ರಮ ಧರ್ಮ ಭಗವಾನೇ ಮಲ್ದಿನತ ಮಾತಾಜಿ. ಅಂಚಾದ್ ಅಂಡ ದಾಯಿ ಮಲ್ತೀನಿ ಯಾರು ಆರು ಪಂಡ ಮಾತೆರೆಗ್ಲ ತರ ಸ್ವಲ್ಪ ಟ್ರೀಟ್ ಆಪುಜೆತೆ ಇತ್ತ ಕ್ಷತ್ರಿಯಾಯನ ಧರ್ಮ ಯುದ್ಧ ಮಲ್ಪುನ ವೈಶ್ಯಾಯನ ವ್ಯವಸಾಯ ಒಂದು ವ್ಯಾಪಾರ ಪುರ ಬೊಕ್ಕ ಶೂದ್ರಾಯ ಪುರ ಮಾತೆರ್ನ ತೀರ್ಥದ ಕೆಲಸ ಅಂಡ ಅವ್ ದಾಯಿಗ್ ಮಲ್ಪುನಕ್ಕಲ ಒಂಜಿ ಕೆಲಸ ಇತ್ತ ಅವನ ನಮ್ಮ ತೋಡ್. ಎಸ್ ಕ್ಷತ್ರಿಯಾಯನ ಯುದ್ಧ ಮಲ್ಪುನ ಅಂಡ ಆಯ್ನ ಇಂದ್ರಿಯ ಭೋಗ ನಾವು ಅತ್ ಭಗವಂತಗೋಸ್ಕರ ಸಾರ್ ಇಂದ್ರಿಯ ಭೋಗಕ್ಕೋಸ್ಕರ ಅವ್ ಮತ್ಮನ ಅತ್ತ. ಸೊ ಅವ್ ನಮಕ್ ಗೊತ್ತಾವಳು ವರ್ಣಾಶ್ರಮ ಧರ್ಮ. ಎಸ್ ಅಂಡ ಅವು ಪ್ಯೂರಿಫಿಕೇಶನ್ ಗೋಸ್ಕರ ನಮ್ಮ ಡ್ಯೂಟಿ ಮಲ್ತ್ ಪ್ಯೂರಿಫಿಕೇಶನ್ ಗೋಸ್ಕರ ಅವು ಬುಡ್ದು ನಮ್ಮ ಇಂದ್ರಿಯ ಭೋಗಕ್ಕೋಸ್ಕರ ಅತ್. ತುಲೆ ಈವನ್ ದುರ್ಯೋಧನಲ್ಲಿ ಯುದ್ಧ ಮಲ್ತೊಂದುಲ್ಲೆ ಆಯಲ ಕ್ಷತ್ರಿಯ ಆಂಡ ಅವು ಕ್ಷತ್ರಿಯದಾದ ಉಂಡ ಅವು ಪಾಲನೆ ಮಲ್ತೊಂದುಲ್ಲೆ ಧರ್ಮ ಆಂಡ ಇಂದ್ರಿಯ ಭೋಗಕ್ಕೋಸ್ಕರ ಮಲ್ತೊಂದುಲ್ಲೆ ರೈಟ್. ಸೊ ಅವು ದಾದ ಉಂಡು ಅವು ಭಕ್ತಿ ಆಪುಜಿ. ಸೊ ಕೃಷ್ಣ ಮಲ್ತೆರ್ ಚಾತುರ್ವಿಧಂ ಒಂದು 4 ಟೈಪ್ ಚಾತುರ್ವರ್ಣ ಮಯಾ ಸೃಷ್ಟಂ ಗುಣಕರ್ಮ ವಿಭಾಗಶ ಮಯಾ ಸೃಷ್ಟಂ ಕೃಷ್ಣ ಸೃಷ್ಟಿ ಮಲ್ತಿನ ಆಂಡ ಅವ್ 4 ಸೃಷ್ಟಿ ಮಲ್ತಿನಲ್ಲ ಭಗವಂತ ಆರ್ನ
ಭಕ್ತಿಗೆ ಹೆಲ್ಪ್ ಆವರ ಆರ್ಮಲ್ತಿನ. ಸೊ ದಟ್ಸ್ ವೆರಿ ಇಂಪಾರ್ಟೆಂಟ್. ಇದ ನೆಕ್ಸ್ಟ್ ಕ್ವೆಶ್ಚನ್ ಓವಿತ್ತಂಡು ಪಂಡ. ಎಸ್, ನೆಕ್ಸ್ಟ್ ಕ್ವೆಶ್ಚನ್ ಇತ್ತಂದ್ರೆ ಕೃಷ್ಣ ಪ್ರಜ್ಞೆ ಅಭ್ಯಾಸವನ್ನು ಪ್ರಾರಂಭಿಸಲು ಅಗತ್ಯವಿರುವ ಅರ್ಹತೆಗಳು ಯಾವುವು ಅಂದ ಮುಲ್ಪ ಕ್ವೆಶ್ಚನ್ ಉಂಡು. ಇತ್ತ ಯಾನ್ ಒಂಜೊಂಜಿ ಜನಕ್ಕೆ ಅನ್ಮ್ಯೂಟ್ ಮಾಡ್ತೆ ಅನ್ಕೇನೆ. ಓಕೆ, ಎಸ್, ಲೀಲಾಧರ್ ಪ್ರಭುಜಿ, ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಹಾ, ಪನ್ಲೆ ಆನ್ಸರ್. ಭಕ್ತಿರ್ನ ಸಂಘ ಬೋರ್ಡ್ ಮಾತಾಜಿ. ವ್ಯಾಪಾರ ನಮ್ಮ ಹರೇ ಕೃಷ್ಣ ಮಂತ್ರ ಅಲ್ಪೊಂದು. ಓಕೆ, ಥ್ಯಾಂಕ್ ಯು. ಮಾತೆಲ್ಲ ವಿಡಿಯೋಸ್ ಆನ್ ಮಾಡ್ಕೊಳ್ಳಿ. ಗ್ಯಾಲಕ್ಸಿ ಮಿಸ್ ಅಂಡ ಕೃಷ್ಣ ಪ್ರಜ್ಞೆಗೆ ತೊಂದರೆ ಆಗ್ತದೆ. ನಮ್ಮ ಭಕ್ತಿಯರ ಸಂಘ ನಮ್ಮ ಬೌದ್ಧಿಗಳು ಇದು ಅಟ್ಯಾಚ್ಮೆಂಟ್ ಜಾಸ್ತಿ ಆಗ್ತದೆ. ಚೂರ್ ಮಿಸ್ ಅಂಡ. ಓಕೆ, ಎಸ್, ಭೌತಿಕ ಜಗತ್ತಿಗೆ ಅಟ್ಯಾಚ್ಮೆಂಟ್ ಅವರ ಬಲ್ಲಿ ಡಿವೋಟೀಸ್ ನಕ್ಲೆಗೆ ಅಟ್ಯಾಚ್ ಆಡ್. ವೆರಿ ಗುಡ್. ನೆಕ್ಸ್ಟ್ ವಿಶಾಲಾಕ್ಷಿ ಮಾತಾಜಿ, ಹರೇ ಕೃಷ್ಣ. ಸನ್ಮಿಟ್ ಮಲ್ಪಲೆ. ಎಸ್, కొంచెం మనీ పందకులుండా ఐ కాంట్ హెల్ప్. ಎಸ್, ಇತ್ತೆ ನೆಕ್ಸ್ಟ್ ಯಾನ್ ಅಂಚನೆ ಮಾಡ್ಕೊಡಿ. ಅನ್ಮ್ಯೂಟ್ ಮಾಡ್ಕೊರ ಅಕ್ಲೆಗ್ ಮಾತ್ರ ಪ್ರೆಸೆಂಟ್. ಅನ್ಮ್ಯೂಟ್ ಮಾಡ್ಕೊಜರ್ ಅಕ್ಲೆಗ್ ಪ್ರೆಸೆಂಟ್ ಇಜ್ಜಿ. ಓಕೆ, ಬೊಕ್ಕ ವಿಡಿಯೋ ಏರ್ ಆನ್ ಮಾಡ್ಕೊರ ಅಕ್ಲೆಗ್ಲ ಪ್ರೆಸೆಂಟ್. ಇಜಿಂದ ಇಜ್ಜಿ ಸ್ಪೋಡಿ ದಾಂಡಲ ಮಲ್ಪುಲೆ ವಿಡಿಯೋ ಆನ್. ಓಕೆ, ಲಾವಣ್ಯ ಶೆಟ್ಟಿ ಮಾತಾಜಿ, ಅರ್ಹತೆ ಓವ್ ಮಾತಾ. ನಮ್ಮ ಕೃಷ್ಣ ಪ್ರಜ್ಞೆಡು ಭೌತಿಕ ಜಗತ್ತದನ್ನೇನು ಬಿಟ್ಟು ಆಧ್ಯಾತ್ಮಿಕ ಲೋಕಕ್ಕೆ ಬರಡುಂದಂಡ ನಮ್ಮ ಕ್ರಮ ಪ್ರಕಾರವಾದ ಭಕ್ತರ್ನೊಟ್ಟಿಗೆ ಸೇರೊಂದು ನಮ್ಮ ಕೃಷ್ಣ ಪ್ರಜ್ಞೆ ಮಲ್ತೊಂದು ಕೊಡಪು. ಓಕೆ, ಭಕ್ತ ಸಂಘ ಬೇತೆ ಇಡೀ ದಿನಲ್ಲ ನಮ್ಮ ಕೃಷ್ಣನಂದೇನೆ ಧ್ಯಾನ ಮಲ್ತೊಂದು ಕೃಷ್ಣನೇ ಇನ್ನೊಂದು ವಾ ಕೆಲಸ ಎಲ್ಲ ನಮ್ಮ ಮಲ್ಪುನಾಗ ಕೃಷ್ಣಗ ಅರ್ಪಣೆ ಮಲ್ತೊಂದು ಪೊಡು ಐತ ಫಲನು ನಮ್ಮ ಅರ್ಪಣೆ ಮಲ್ತ ನಂಕೈತ ಪಿರ ಫಲ ತಿಕ್ಕೊಡೊಂದು ನಮ್ಮ ಎನ್ನೆರ ಬಲ್ಲಿ ಅವು ನಮ್ಮ ಮಲ್ತಿನ ಪೂರ ಒಂದುಲ ಕೃಷ್ಣಗ ಅರ್ಪಣೆ ಅದು ಮಲ್ತೊಂದು ಭಗವಂತಗೋಸ್ಕರ ನಮ್ಮ ಕೆಲಸ ಮಲ್ತೊಂದು ಪೊಡು. Yes, thank you very much, Mataji. Yes, Hare Krishna. So, yes, bete hand raise malpule. Bete kada. Your answer malper. Yes, Pramila Mataji. ಹರೇ ಕೃಷ್ಣ ಮಾತಾಜಿ. ನಮ್ಮ ಕೃಷ್ಣ ಪ್ರಜ್ಞೆ ಉಪ್ಪುನಕಲು ಬೇತೆಕ್ಲ ಚಟುವಟಿಕೆ ಅಕ್ಲ ಅರಿವು ಅಕ್ಲ ತಿಳುವಳಿಕೆಯನ್ನು ಮಾತ್ರ ನಮ್ಮ ನಿಂದನೆ ಮಲ್ಪರೆ ಬಲ್ಲಿ ಮಾತ ಕಾರ್ಯದ ಫಲನು ಕೃಷ್ಣಗೆ ಸಮರ್ಪಣೆ ಮಲ್ಪಡು. ಏಪಲ ಅಜ್ಞಾನಿ ನಕ್ಲ ಚಟುವಟಿಕೆ ನಮ್ಮ ಅಕ್ಲೆಗೆ ಭಂಗ ಕೊರಿಯರ ಬಲ್ಲಿ ಬೊಕ್ಕ ನಮ್ಮ ಏಪಲ ನಮ್ಮ ಅವಿ ನಿಯತ ಕಾರ್ಯ ಮಾತ್ರ ಕೃಷ್ಣ ಪ್ರಜ್ಞೆ ಮಲ್ಪಡು. ನಮ್ಮ ಗುರುನ ಮಾರ್ಗದರ್ಶನ ಮಲ್ಪಡು ಮಾತಾಜಿ ಅವ್ನ ಮಾತ. Very good. Yes, Guruna Margadharshana. It's very important. Yes, thank you, Mataji. Yes. Tule nama Krishna Prajna barpuna namma unji volunteer. And battai bokka Guruna Margadharshana adondu acharyanakla Margadharshana very important. Aikoskara nama Bhakti Shastri, aikoskara nama Bhagavad Gita mata odondula. Daik Prabhupadna unji Margadharshana nettu. Right? Avu namak arhate board at least. Okka. Yes, Savita Mataji, near panle. ಹರೇ ಕೃಷ್ಣ ಮಾತಾಜಿ. ನಮ್ಮ ಕರ್ಮದ ಫಲ
ಪೂರ ಭಗವಂತಗೆ ಅರ್ಪಣೆ ಮಲ್ಪೋದು. ನಿಷ್ಕಾಮ ಕರ್ಮ ಮಲ್ಪೊಂದು ಬಕ್ಕ ನಮ್ಮ ಇಂದ್ರಿಯ ಕಂಟ್ರೋಲ್ ಮಲ್ಪೊಡು. ಭಗವಂತನ ಭಕ್ತಿ ಮಲ್ಪೊಡು ಪಂಡ ಸಂದರ್ಭದ ನಮ್ಮ ವಯಸ್ಸುಲ ವಿಚಲಿತ ಆರ ಬಂದಿ ಬಕ್ಕ ಶಾಸ್ತ್ರದ ಪ್ರಕಾರ ಇಷ್ಟು ನಮ್ಮ ಏನೆಲ್ಲ ನಮ್ಮ ಕೆಲಸ ಶಾಸ್ತ್ರದ ಪ್ರಕಾರ ಮಲ್ಪೋಡು ಭಗವಂತ ಶಾಸ್ತ್ರ. ಅವೇ ಗುರುವಿನ ಒಂದು ಆಶ್ರಯ ತಂದು ಅದನ್ನ ಅಕಲ್ ತೋಜ ಅಕಲ ಮಾರ್ಗದರ್ಶನಗಳು ನಮ್ಮ ಒಂದು ಇಷ್ಟಡ ನಮ್ಮ ಕೃಷ್ಣ ಪ್ರಜ್ಞೆಗೆ ಬರ್ತಾ ಬಂದು. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಎಸ್, ಥ್ಯಾಂಕ್ ಯು ಮಾತಾಜಿ. ಎಸ್, ಶ್ರೀಲೇಖಾ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಬೊಕ್ಕ ನಮ್ಮ ಟೆಂಪಲ್ಗೆ ಪೋಡು ಅಲ್ಲಿ ಸೇವೆ ಮಲ್ಪೋಡು. ಅವೇ ಮಾರ್ಗದರ್ಶನ ಗುರುಗಳ ಮಾರ್ಗದರ್ಶನ ಮೇನ್ ಬೋಡತೆ. ಬೊಕ್ಕ ಪ್ರಸಾರ ಮಲ್ಪೋಡು ನಮ್ಮ ಬುಕ್ಕನ್ನು ಡಿಸ್ಟ್ರಿಬ್ಯೂಟ್ ಅಂತ ಪ್ರಚಾರ ಮಾಡ್ತದೆ. ದೇವರ ಬಗ್ಗೆನೆ ಪಾತ್ರ ನುಕ್ಕೋಡು, ದೇವರ ಬಗ್ಗೆನೆ ಮಲ್ಪ ಭೌತಿಕದ ಒಂದು ಮಲ್ಪನ ಬಲ್ಲಿ ಪಂಚಮರ. ಓಕೆ. ಎಸ್, ಸುಕನ್ಯಾ ಮಾತಾಜಿ. ಜವು ಸರಿ ಉಂಡಾಗುತ್ತದೆ ಮತ್ತ ಜವು ಕೃಷ್ಣ ಪ್ರಜ್ಞೆ ಅಭ್ಯಾಸ ಮಲ್ಪರಿಗೆ ನಂಗೆ ಹೆಚ್ಚ ಹೈ ಎಜುಕೇಶನ್ ಅಂಚ ಪೂರ ಬೋರ್ಡ್ ಒಂದಿಜ್ಜಿ ಜೋಕುಲಿಡ್ ಬಸ್ಸಿನ 100 years ಮುಟ್ಟಲ ಮಲ್ಪೊಲಿ. ಬೊಕ್ಕ ಭಗವಂತನ ಲೀಲೆ ನಮ್ಮ ಸ್ಮರಣೆ ಮಲ್ತೊಂದು ಅಂಚನೆ ಭಗವಂತನ ಮಹಾಮಂತ್ರ ಪೂರ ಚಾಂಟಿಂಗ್ ಮಲ್ತೊಂದು ಪೊಲಿ ಅಪ್ಪಣೆ ಮತ್ತ ಜವು. ಎಸ್, ಎಸ್ ಕ್ವಾಲಿಫಿಕೇಶನ್ ಆಕ್ಚುಲಿ ನಿಜವಾದ ತುಂಡ ಓವೆ ಕ್ವಾಲಿಫಿಕೇಶನ್ ಬೋಡಂದಿಜ್ಜೆ ಕೃಷ್ಣ ಪ್ರಜ್ಞೆ ಮಲ್ಪೊಡಣ್ಣ. ಅಂಡ್ ಸ್ಟಾರ್ಟಿಂಗ್ ನಮ್ಮ ಒರ್ಮ ಸ್ಟೇಜ್ ಉಂಡು. ಸ್ಟಾರ್ಟಿಂಗ್ ಓ ಸ್ಟೇಜ್ ಫಸ್ಟ್ ಸ್ಟೇಜ್ ಮರಣೆ ಶ್ರದ್ಧಾ. ವೆರಿ ಗುಡ್. ಶ್ರದ್ಧಾ ಐತ ಬೊಕ್ಕ ಸಾಧು ಸಂಘ ಹೋಗ್ತೇನೆ. ಫಸ್ಟ್ ಇಸ್ ಶ್ರದ್ಧಾ ಐತ ಬೊಕ್ಕ ನಮಕ್ ಸಾಧು ಸಂಘದಾದುಂಡು ಅವ್ ಬರ್ಪುಂಡು. ಸೊ ನಮಕ್ ಫಸ್ಟ್ ಶ್ರದ್ಧೆ ಉಪ್ಪುಡು ಭಗವಂತನ ಮೇಲೆ ಶ್ರದ್ಧೆ ಬಣ್ಣ ಸ್ಟ್ರಾಂಗ್ ಫೇತ್ ಅಂದತ್. ಈವನ್ ಚೂರ್ ನಮ್ಮ ಶ್ರದ್ಧೆ ಏಪ ತಿಕ್ಕೊಂಡು ನಮಕ್ ಎಲ್ಲಿ ಜೋಕುಲ್ ಉಪ್ಪುನಾಗನೆ ತಿಕ್ಕೊಂಡು ನಮಕ್ ಅಂದ್ರೆ ಮಮ್ಮಿ ಪಾಪ ಬರ್ಪೇರು ಪನ್ಪೇರು ಒಂದು ದೇವೇರು ಕೈ ಮುಗಿಲಾ ಅವ್ರ ಶ್ರದ್ಧೆ ನಮಕ್ ಬರ್ಪುಂಡು ಫ್ರಮ್ ದ ಬಿಗಿನಿಂಗ್. ಐತ ಬೊಕ್ಕ ಡಿವೋಟೀಸ್ ನಕಲ್ನ ಅಸೋಸಿಯೇಷನ್ ತಿಕ್ಕಿ ಬೊಕ್ಕ ಅವ್ರ ಶ್ರದ್ಧದಾದ ಪುಂಡು ಶ್ರದ್ಧಾ ಸಾಧು ಸಂಘ ಭಜನೆ ಕ್ರಿಯಾ ಅಪಾಗ ನಮ್ಮ ಮಾತ ಭಗವಂತನ ಭಜನೆ ಕ್ರಿಯೆ ಪಂಡ ದೀಕ್ಷೆ ಫಸ್ಟ್ ಇನಿಸಿಯೇಷನ್ ಆಯ್ತ. ಭಜನೆ ಕ್ರಿಯೆ ಪಂಡ ಇನಿಸಿಯೇಷನ್ ಫಸ್ಟ್ ಇನಿಸಿಯೇಷನ್ ಅವ್ ಮಲ್ಪೊಡಾಂಡ ಅರ್ಹತೆ ಮಾತ ಕೆಲವು ಉಪ್ಪುಂಡು ಪಂಡ ಇದು ಸರಿಯಾದ ಮಾತ ರೆಗ್ಯುಲೇಟರಿ ಪ್ರಿನ್ಸಿಪಲ್ ಫಾಲೋ ಮಲ್ಪುನ, ಸರಿಯಾದ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಫಾಲೋ ಮಲ್ಪುನ. ಸಾಧು ಸಂಘ ಸರ್ವಶಾಸ್ತ್ರಕ್ಕೆ ಲವ ಮಾತ್ರ ಸಾಧು ಸಂಘ ಸರ್ವ ಸಿದ್ಧಿ ಹೋಯ್. ಸೊ ಸಾಧು ಸಂಘ ಸಿಕ್ಕಿದ್ ಬೊಕ್ಕ ನಮಕ್ ಡೆಫಿನೆಟ್ಲಿ ಐತ ಬೊಕ್ಕ ನಮಕ್ ಆಕಿಲ್ ಹೆಲ್ಪ್ ಮಲ್ಪೇರ್ ಭಕ್ತಿಡ್ ದುಂಬು ಪೋಯರೆ ರೈಟ್. ಅವ ಈ ಬೊಕ್ಕ ನಮ್ಮ ಒಂದು ಸಾಧು ಸಂಘ ಭಜನೆ ಕ್ರಿಯೆ ಪಂಡ ಭಜನೆ ಕ್ರಿಯೆ ನಮ್ಮ ಚಾಂಟಿಂಗ್ ಮಲ್ತೊಂದುಪ್ಪ ಅಂಡ ಚಾಂಟಿಂಗ್ ದ ಅರ್ಥ ಗೊತ್ತುಚಿ ಬೊಕ್ಕ ಡಿವೋಟೀಸ್ ನಕಲ್ ಪನ್ಪೆರ್ ಅಂಚ ಮಲ್ಪೊಡು ಇಂಚ ಮಲ್ಪೊಡು ಅಂಚ ಮಲ್ಪೆರ ಬಲ್ಲಿ ಇಂಚ ಮಲ್ಪೆರ ಬಲ್ಲಿ. ಬೊಕ್ಕ ನಮ್ಮ ಶಾಸ್ತ್ರನ್ ಓದಿರೆ ನಮ್ಮ ಸ್ಟಾರ್ಟ್ ಮಲ್ಪುವ ಇವನ್ ಅವಲ ಭಜನೆ ಕ್ರಿಯೆ ಶಾಸ್ತ್ರನ್ ಓದುನ ದಟ್ ಈಸ್ ಆಲ್ಸೋ ಅ ಡಿವೋಷನಲ್ ಸರ್ವಿಸ್. ಅವಲ ಭಜನೆ ಕ್ರಿಯೆ ಕೆಲವರು ಪಂತಾರ ಚಾಂಟಿಂಗ್ ಮಾತ್ರ ಭಕ್ತಿ ಸೇವೆ, ದೇವೇರ್ನ ಕೆಲಸ ಮಲ್ಪನ ಮಾತ್ರ ಭಕ್ತಿ ಸೇವೆ, ಓದುನ ಭಕ್ತಿ ಸೇವೆ ಆಗ್ತದ ಅಂತ. ನೋ ಅಂಚ ಓದುನಲ ಭಕ್ತಿ ಸೇವೆ ಭಗವಂತ. ಭಗವಂತನ ಎದುರುಕುಲ ಒಂದು ಚಾಂಟಿಂಗ್ ಮಲ್ಪುನಲ ಭಕ್ತಿ ಸೇವೆ. ಖಾಲಿ ಫಿಸಿಕಲ್ ಮಲ್ತನ ಮಾತ್ರ ಸೇವೆ ಅಂದತ್ತ. ನಮ್ಮ ದಾದ ಒಂಜಿ ಕೆಲಸ ಮಲ್ಪ ಮಾತ ಭಕ್ತಿ ಸೇವೆ ಭಗವಂತನ ಸೆಂಟರ್ ದಿಯೋಡ್ ನಮ್ಮ ದ ಓನ್ಲಿ ಥಿಂಗ್ ಇಸ್ ಭಗವಂತನ್ ನಮ್ಮ ಕೆಲಸದ ಮಿಡಲ್ ಡಿಯೋಡ್. ಸೊ ಅವೆಂಚ ಸಾಧ್ಯ ಉಂಡು. ನಮಕಿದ ಎಂಚ ಗೊತ್ತಾಪುಂಡು ಎನ್ನ ಡ್ಯೂಟಿ ದಾದ ಅಂದ್ ಎನ್ನ ಕರ್ತವ್ಯ ದಾದ ಅಂದ್. ಸೊ ಪ್ರಭುಪಾದ್ ಪನ್ಪೆರ್ ಎಂಚ ಪಂಡ ವರ್ಣಾಶ್ರಮ ಧರ್ಮ ಇತ್ತಂಡಿ ಎಸ್ ಅಂಡ ಇಸ್ ಇಟ್ ಮಾತೆರ ವರ್ಣಾಶ್ರಮ ಧರ್ಮನ್ ಇತ್ತೆ ಕಲಿಯುಗತ ಜನಕ್ಲೇನ ಫಾಲೋ ಮಲ್ಪರ ಆಪುಜಿ. ಎಸ್
ನಿಮಿಷ. ಸೊ ಅವೇನ ಮುಲ್ಪ ಪನ್ಪೆರ ನಮ್ಮ ಡ್ಯೂಟಿ ದಾದೊಂಡು ಫಾರ್ಮಲ್ ಡ್ಯೂಟಿ ಪಂಡ ಸ್ಟಾರ್ಟಿಂಗ್ ನಮ್ಮ ಅರ್ಹತೆ ಪಂಡ ಆಕ್ಚುಲಿ ಓಲ ಅರ್ಹತೆ ತುಲೆ ಒಂಜಿ ಗಜೇಂದ್ರ ಒಂಜಿ ಆನಿಮಲ್ ಪಶುಲ ಭಗವಂತನ್ ಸ್ಮರಣೆ ಮಲ್ಪರ ಆಪುಂಡು ಗಜೇಂದ್ರ. ಒಂಜಿ ಕಡು ಬಡವಾತಿನ ಸುಧಾಮಲ ಭಗವಂತನ್ ಒಂದು ಮಲ್ಪರ ಆಪುಂಡು. ಎಂಕ್ ದೇವೇರ್ನ ಭಕ್ತಿ ಬೋಡಾಣ ಶೋಕ್ ತೋಜೋಡು ಪನ್ಪಿನಕ್ಲೆಗ ಆನ್ಸರ್ ಎಂಚಿನ ಕುಬ್ಜಾ. ಕುಬ್ಜಾ ಹಂಚ್ ಬ್ಯಾಕ್ ಲೇಡಿ ಅರ್ ಅತ್ ಬ್ಯೂಟಿಫುಲ್ ಎತ್ತುಜರ್ ಆಂಡಲ ಶಿ ವಾಸ್ ಅ ಡಿವೋಟಿ. ಸೊ ಒಂದು ಮಾಹತದಾದ ಉಂಡು ಡಿವೋಟಿ ಏರ್ಲ ಅವರ ಸಾಧ್ಯ ಉಂಡು. ದ ಓನ್ಲಿ ಥಿಂಗ್ ಈಸ್ ಚೂರ್ ನಮಕ್ ಶ್ರದ್ಧೆ ಬೊಕ್ಕ ಡಿವೋಟೀಸ್ ನಕಲ ಅಸೋಸಿಯೇಷನ್. ಭಗವಂತನ್ ತೂದಿ ಕೂಡ್ಲೆ ನಮಕ್ ಪ್ರೀತಿ ಬರ್ಪುನ ಆದ್ ಈಸಿ ಇಜ್ಜಿ ಡಿವೋಟೀಸ್ ನಕಲ್ನ ಒಟ್ಟಿಗೆ ಪಂಡ ಡಿವೋಟೀಸ್ ಪಂಡಿ ಕೂಡ್ಲೆ ಇತ್ತಿನ ಮಾತ ಜನಕ್ಲೆನ ಒಟ್ಟು ಗುಂತುದ ಪಾತ್ರನ ಕೆಲವು ಸರ್ತಿ ಅವ್ಯ ಆಪುಂಡು. ನಮ್ಮ ಡಿವೋಟೀಸ್ ನೊಟ್ಟಿಗೆಲ್ಲ ಡಿವೋಟೀಸ್ ನೊಟ್ಟಿಗೆ ಇಲ್ಲ ಅಂತ ಪಂದ ಅಲ್ಪ ಪ್ರಜಲ್ಪ ಆಪುಂಡು. ಪ್ರಜಲ್ಪ ಪಂಡ ಗಾಸಿಪ್. ಟೆಂಪಲ್ಡ್ ಮಾತ ಬರ್ಪೆರ್ ಸಂಡೆ ಫೀಸ್ಟ್ ವಣಸ್ ಮಲ್ಪುನ ಒಂಜಿ 10 ನಿಮಿಷದುಂಬು ಆರ್ತಿದ ಟೈಮ್ ಬರ್ಪೆರ್ 1 ಗಂಟೆಗೆ ಬರ್ಪೆರ್ ಜನಕ್ಲ್ ಮಾತ. ಸೇವೆ ಅಂತ ಮಲ್ಪ ಜೇರಾಂಡ ಬರ್ಪೆರ್ ಉಣೆರೆ ಅಪ್ಪಾಗ ಉಣೊಂದು ಪುನಾಗ ಬತ್ತಿನ ಏರೆಗ್ ರಾಧಾ ಗೋವಿಂದನ್ ತೂಯಾರ ಪಾತೆರ್ನ ಎಂಚಿನ ಗಾಸಿಪ್ ಸಂಚ ಮಲ್ಪರ ಬಲ್ಲಿ ನಮ್ಮ ಪನ್ಪ ಓ ಇಡೀ ದಿನ ಭಗವಂತನ ಸ್ಮರಣೆ ಮಲ್ಪುಡು, ಇಡೀ ದಿನ ಭಗವಂತನ ಪಾತೆರೋಡು ಅಂಚ ಇಂಚ ಅಂತ ಅಂಡ್ ಆತ್ ಈಸಿ ಉಂಡ ಇಡೀ ದಿನ ಭಗವಂತನ ಸ್ಮರಣೆ ಮಲ್ಪರ ಇಜ್ಜಿ ಮಲ್ತಂಡಲ್ಲ ಇಮೋಷನಲ್ ಆದ್ ಮಲ್ಪ. ಗೋಪಿನಕ್ನ ಲೆಕ್ಕ ರಾಧಾರಾಣಿನ ಲೆಕ್ಕ ಮಲ್ಪರ ಸಾಧ್ಯನೇ ಇಜ್ಜಿ ನಮಕ್ ಇಮೋಷನಲ್ ಆದ್ ಮಲ್ಪ. ಎಲ್ಲೇ ನಮಕ್ ಪ್ರಾಬ್ಲಮ್ ಬತ್ತಂಡ ಭಗವಂತನ ಸ್ಮರಣೆ ಬರ್ಪುಚ್ಚಿ ನಮಕ್ ರೈಟ್. ಸೊ ಅಂಚಾದ್ ನಮ್ಮ ಡ್ಯೂಟಿ ಐಕೋಸ್ಕರ ನಮ್ಮ ಪನ್ಪುನ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ಸ್ ದಾದೊಂಡು ಕಾಂಡೆ ಲಕ್ಕದ ಮಂಗಳಾರತಿ ತಿವ್ಲೆ ಐತ ಬೊಕ್ಕ 14 ರೌಂಡ್ ಜಪ ಮಲ್ತು ಬುಡ್ಲೆ ಕಾಂಡೆ ಸೊ ಮಾತ ದಾದೊಂಡು ಅವ್ ರೂಲ್ಸ್ ನಮಕ್ ಕೊರ್ತಿನ ದಾಯಿಗ್ ದಾಯ ಪಂಡ ಅವ್ ರೂಲ್ಸ್ ಅನ್ ಫಾಲೋ ಮಲ್ತ್ ನಮ್ಮ ಭಕ್ತಿ ಈಸಿ ಮಲ್ಪೊಲಿ ಅಂತ. ಐಕ್ ವೈದಿ ಸಾಧನ ಭಕ್ತಿ ಅಂದ್ ಪನ್ಪ. ವೈದಿ ಸಾಧನ ಬಂದಿ ಪಂಡ ವಿಧಿಡ್ ಸಾಧನೆ ಭಕ್ತಿನ್ ಮಲ್ಪೊನ. ನಮ್ಮ ಇತ್ತೆ ಐಟುಲ್ಲ ನಮಕ್ ವಿಧಿ ಕೊಡ್ತೇರ ಅವೇ ವಿಧಿಡ್ ನಮ್ಮ ಸಾಧನೆ ಮಲ್ತಂಡ ಒಂಜಿ ದಿನ ನಮಕ್ ನಿಜವಾದ ಭಗವಂತನ ಸ್ಮರಣೆ ಆಗ್ತದೆ. ಸೊ ಅಂಚಾದ ನಮ್ಮ ಕರೆಕ್ಟ್ ಆದ ನಮ್ಮ ಡ್ಯೂಟಿನ್ ಸರಿಯಾದ್ ಮಲ್ತಂಡ ಡೆಫಿನೆಟ್ಲಿ ಅವು ದಾದ ಒಂಜುಂಡು ಬೊಕ್ಕ ನೆನಂಜಿ ಎಂಚಿನ ಪಂಡ ಭಕ್ತಿಯೋಗ ಬತ್ತಿ ಬೊಕ್ಕ ನಮ್ಮ ಎಂತೂಸಿಯಾಸ್ಟಿಕ್ ಉಪ್ಪೊಡು ಫುಲ್ ಎಂತೂಸಿಯಾಸ್ಟಿಕ್ ಪಂಡ ಜೋಶ್ ಉಪ್ಪೊಡು ಭಕ್ತಿಯೋಗ ಬತ್ತಿ ಬೊಕ್ಕ ಓ ಯಾನ್ ಓವೇ ಸೇವೆ ಕೊಡ್ತನಲ್ಲ ಯಾನ್ ಮಲ್ಪ ಅನ್ಪಿನ ಕಾನ್ಫಿಡೆನ್ಸ್ ಉಪ್ಪೊಡು. ಏಪಲ ನೆನಪದಿಲೆ ಭಗವಂತ ನಮ್ಮ ಅರ್ಹತೆ ಹಿಡ್ದು ಜಾಸ್ತಿ ಓಲ ಕೊರ್ಪುಜಿ ನಮಕ್ ಏತ್ ಕೈಟ್ ಪತೋನರ ಆಪುಂತುಲೆ ಆತೆ ಕೊರ್ಪೆರ ಪ್ರಾಬ್ಲಮ್ಸ್ ಆವಡ ವರ ಆವಡ. ಭಗವಂತ ಬ್ಲೆಸ್ಸಿಂಗ್ಸ್ ಏತ್ ಕೊರ್ಪೆರ್ ನಮ್ಮ ಕೈಟ್ ಏತ್ ಪತೋನ್ರ ಆಪುಂತುಲೆ ಆತೆ ಬ್ಲೆಸ್ಸಿಂಗ್ಸ್ ಕೊರ್ಪೆರ್ ಭಗವಂತ. ಕೆಲವರ ಆಪುಂಡು ಎಂಕ್ ದಾಯಿ ಕೊರ್ತುಜೆರವ್ ಎಂಕ್ ದಾಯಿಗ್ ಇಜ್ಜಿಯವ್ ಬಿಕಾಸ್ ಎಂಕ್ ಅರ್ಹತೆ ಇಜ್ಜಿ ಐ ಡೋಂಟ್ ಡಿಸರ್ವ್ ಇಟ್ ಐಕೋಸ್ಕರ. ಬೊಕ್ಕ ಕೆಲವರ ಭಗವಂತ ಪನಿಷ್ಮೆಂಟ್ ಕೊರ್ಪೆರ್ ನಮಕ್ ಇಜ ಪ್ರಾಬ್ಲಮ್ಸ್ ಕೊರ್ಪೆರ್ ನಮಕ್ ಫೇಸ್ ಮಲ್ಪನ ಆಪುನ್ ಅಂಚಿನ ನಮಕ್ ಚಾಲೆಂಜಸ್ ಕೊರ್ಪೆರ್ ನಮ್ಮ ಏತ್ ಫೇಸ್ ಮಲ್ಪರ ಆಪುಂತುಲೆ ಆತೆ ಚಾಲೆಂಜಸ್ ಕೊರ್ಪೆರ್. ನಮಕ್ ಕೆಲವರ ಚಾಲೆಂಜಸ್ ಬನ್ನಾಗ ನಮಕ್ ಪೋಡಿ ಆಪುಂಡು ಒಂದ್ ಆಪುಂಡ ಇಜ್ಜೆ ನಡ್ದು ಅಂತ ಅಂಡ ನೆನಪದಿಲ್ಲ ಭಗವಂತ ಏಪಲ ನಮಕ್ ನಮ್ಮ ಅರ್ಹತೆದ ಪ್ರಕಾರನೇ ನಮಕ್ ಪ್ರಾಬ್ಲಮ್ಸ್ ಕೊರ್ಪೆರ್ ಹೌ ಮಚ್ ವಿ ಡಿಸರ್ವ್. ಸೊ ಐಕೋಸ್ಕರ ಸೊ ಮುಲ್ಪ ಪ್ರಭುಪಾದ್ ಮುಲ್ಪ ಭಾವಾರ್ಥಡೆ ಬರೆಪೆರೆ 3.26 26 ಶ್ಲೋಕಡ ಬರೆಪೆರೆ ಸ್ವಲ್ಪ ಮಟ್ಟಿಗೆ ಬೆಳೆದ ಕೃಷ್ಣ ಪ್ರಜ್ಞೆಯುಳ್ಳ ಮನುಷ್ಯನು ಇತರ ವೈದಿಕ ನಿಯಮಗಳಿಗೆ ಕಾಯದ ನೇರವಾಗಿ ಭಗವಂತನ ಸೇವೆಯಲ್ಲಿ ತೊಡಗಬಹುದು. ತುಲೆ ವರ್ಣಾಶ್ರಮ ಧರ್ಮ ಫಾಲೋ ಮಲ್ಪುನೆ ಎಸ್ ವೆರಿ ಇಂಪಾರ್ಟೆಂಟ್ ಅಂದ್ ನಮ್ಮ ಪನ್ಪ ಬ್ರಾಹ್ಮಣರ್ನ ಒಂಜಿ ಧರ್ಮನ್ ಫಾಲೋ ಮಲ್ಪಡು ಬೈ ಬರ್ತ್ ಅತ್ ಕ್ವಾಲಿಟೀಸ್ ಬೊಕ್ಕ ಅಕ್ಕನ್ನ ಒಂಜಿ ಸ್ವಭಾವದ ಮಿತ್ ಗುಣಕರ್ಮ
ವಿಭಾಗಶಃ ಅಂಡ್ ಪ್ರಭುಪಾದ್ ಪನ್ಪೇರ್ ಡಿವೋಟಿ ಅವನ್ ಮಾತ ಫಾಲೋ ಮಲ್ಪೊಡಂದಿಚ್ಚಿ ಡೈರೆಕ್ಟ್ ಭಗವಂತನ ಅಲ್ಪ ಪೋಲಿ ತುಲ್ಲೆ ಏನ್ ಪಂಡೆ ನಮಕ್ ಬ್ರಿಡ್ಜ್ ದ ಲೆಕ್ಕ ಒಂದು ವರ್ಣಾಶ್ರಮ ಧರ್ಮ ಆಂಡ್ ಎಂಕ್ ಲಾಗಿದ್ ಅಂಚಿ ಪೋಲಿ ಅಂಡ್ ಬ್ರಿಡ್ಜ್ ಇಂದ ಯೂಸ್ ಮಾಡ್ಕೊಡು. ಸೊ ಆಲ್ರೆಡಿ ಎಂಕ್ ಕೃಷ್ಣ ಭಕ್ತಿ ಈಸಿಟ್ ಇಕ್ಕೊಂದುಂಡಿತ್ತ ಬೊಕ್ಕ ವರ್ಣಾಶ್ರಮ ಧರ್ಮ ಫಾಲೋ ಮಲ್ತಾ ಈ ಬೊಕ್ಕ ಅವು ನಮಕ್ ಹೆಲ್ಪ್ ಮಲ್ಕೊಂಡು ಆಬ್ವಿಯಸ್ಲಿ ಅವ್ ಹೆಲ್ಪ್ ಮಲ್ಕೊಂಡು ಅಂಡ್ ಆಲ್ರೆಡಿ ನಮಕ್ ಕೃಷ್ಣನ ಭಕ್ತಿ ಯಾಕೆ ಇಸಿಟ್ ತಿಕ್ಕದು ಬೊಕ್ಕ ಬೊಕ್ಕ ವರ್ಣಾಶ್ರಮದ ಮತ್ತೆ ಫಾಲೋ ಮಲ್ಪುನ ಅವಶ್ಯಕತೆ ಆತಿಚ್ಚಿ. ಸೊ ಈ ಭಾಗ್ಯಶಾಲಿಗೆ ವೈದಿಕ ವಿಧಾನಗಳನ್ನು ಅನುಸರಿಸುವ ಅಗತ್ಯವಿಲ್ಲ. ಏಕೆಂದರೆ ನಿಯತ ಕರ್ತವ್ಯಗಳನ್ನು ಮಾಡುವುದರಿಂದ ಪಡೆಯುವ ಎಲ್ಲಾ ಪರಿಣಾಮಗಳು ನೇರವಾಗಿ ಕೃಷ್ಣ ಪ್ರಜ್ಞೆಯಿಂದ ಪಡೆಯಬಹುದು. ಇಂಚಿನ ನಮ್ಮದಾದ ಒಂಜಿ ವೈದಿಕ ವೇದಡ್ ಮಾತ ಬೇತೆ ಬೇತೆ ಒಂಜಿ ಒಂದೇನ್ ಬರತ್ತಾರ ಅಂಚ ಮಲ್ಪೊಡ್ಗೆ ಇಂಚ ಮಲ್ಪೊಡ್ಗೆ ಅಂಡ್ ಕೃಷ್ಣ ಪ್ರಜ್ಞೆ ದಾಯಿಗ್ ಫಸ್ಟ್ ಆಫ್ ಆಲ್ ಅವೇನ್ ಅರ್ಥ ಮಲ್ಪೆ ದಾಯಿಗಿಂಚ ದಾಯ ಪಂಡ ಕೃಷ್ಣ ಪ್ರಜ್ಞೆ ಬತ್ತಿ ಬೊಕ್ಕ ಕೃಷ್ಣ ಪ್ರಜ್ಞೆ ದಾದ ಮಲ್ಪುಂಡು ನಮ್ಮ ಹ್ಯಾಬಿಟ್ಸ್ ದಾದ ಉಂಡು. ಇದು ವರ್ಣಾಶ್ರಮ ಧರ್ಮ ಮಾತ ಮಲ್ಪರ ಕಾರಣ ಎಂಚಿನ ಸಿವಿಲೈಸ್ಡ್ ಆವೆರ್ ರೈಟ್. ಯು ವಾಂಟ್ ಟು ಬಿಕಮ್ ಸಿವಿಲೈಸ್ಡ್ ನಾಗರಿಕತೆ ಸರಿಯಾದ ನಾಗರಿಕತೆ ನಮ್ಮ ಉಲೈ ಬರೋಡು ನಮ್ಮ ಸ್ವಭಾವ ಸರಿಯಾವಡು ಪಂತಿನ ಕಾರಣಕ್ಕೋಸ್ಕರ ಒಂದು ವೇದ ಶಾಸ್ತ್ರ ಮಾತ ನಮಕ್ ಬೇತೆ ಬೇತೆ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಕೊರೊಂದುಲ್ಲೆ. ವರ್ಷಗ್ ಒಂಜಿ ಸರ್ತಿ ವ್ರತನ್ ಮಲ್ಪುಲೆ ಇಲ್ಲಾಡ್ ಒಂಜಿ ಸರ್ತಿ ಹೋಮನ್ ಮಲ್ಪುಲೆ ದಾಯಿಗ್ ನಮ್ಮ ಕಾಸನ್ ಸರಿಯಾತಿನ ಅಟ್ಲೀಸ್ಟ್ ಒಂಜಿ ಕೆಲಸಕ್ಕೋಸ್ಕರ ಅಂಡಲ್ಲಿ ಯೂಸ್ ಮಲ್ಪ ನಮ್ಮ ಐಕೋಸ್ಕರ ಆ ವರ್ಣಾಶ್ರಮ ಧರ್ಮನ್ನು ಫಾಲೋ ಮಲ್ಪುಲೆ ಅಂಚಿಂಚ ಬಂದ್ ದಾಯ ಪಂಡ ಅಟ್ಲೀಸ್ಟ್ ಅವೆನ್ನು ಮಲ್ತದ ಅಂಡಲ ನಮ್ಮ ಸರಿ ದಾರಿಗೆ ಬರ್ಪ ಅಂತ. ಆಂಡ ಭಕ್ತಿ ಯೋಗದಾದ ಉಂಟು ಭಕ್ತಿನ್ ಮಲ್ತಂಡ ನಮಕ್ ಆಲ್ರೆಡಿ ಅವು ಎಂಚ ಪಂಡ ನಮ್ಮ ಕನ್ನಡ ಪಂಡ ಕಟ್ಟಿಟ್ಟ ಬುತ್ತಿ ಅಂತ ಆಲ್ರೆಡಿ ನಮಕ್ ಫ್ರೀ ಗಿಫ್ಟ್ ಲೆಕ್ಕ ಬರ್ಪುಂಡು. ನಾಗರಿಕತೆ ಅವ್ ಮಾತದಾದ ಫ್ರೀ ಗಿಫ್ಟ್ ದ ಲೆಕ್ಕ ಬರ್ಪುಂಡು. ಏರ್ ಕರೆಕ್ಟ್ ಆದ ಭಕ್ತಿ ಯೋಗ ಆ ಪ್ರಾಸೆಸ್ ಏರ್ ಪ್ರಾಕ್ಟೀಸ್ ಮಲ್ಪರ ಸರಿಯಾದ ಅಕ್ಲೇಕ್ ಆಲ್ರೆಡಿ ಆ ಕ್ವಾಲಿಟೀಸ್ ಆದೊಂಡು ಬರ್ಪುಂಡು ಲೈ. ಏತೋ ಜನ ನಾಸ್ತಿಕ ಜನಕ್ಕಲ್ ದುಂಬು ಮಾತ ಬುಡ್ಚಾಂದಿನ ಮಾತ ತಿನ್ನೊಂದಿತ್ತೇರ್ ಆಂಡ ತುಲೆ ವೇದಶಾಸ್ತ್ರ ಮಾತ ನಾನ್ ವೆಜ್ ಅವ್ ಮಾತ ತಿನ್ಪುನಕ್ಲೆಗ್ ಬೇತೆ ಬೇತೆ ರೂಲ್ಸ್ ಮಾತ ಕೊಡ್ತಾರ ಹಾರ್ಡ್ ರೂಲ್ಸ್ ಅಂಡ ಏರಂಡಲ್ಲ ಫಾಲೋ ಮಲ್ಪರ ಕಲಿಯುಬಟ್ ಇಚ್ ಡೈರೆಕ್ಟ್ ಅಂಗಡಿಗ್ ಪೊಪ್ಪೆರ್ ಕಟ್ ಮಲ್ಪೆರ್ ಬೆತ್ತೊಂದ್ ಬರ್ಪೆರ್ ಸೊ ಫಾಲೋ ಮಲ್ಪೆರ್. ಅವೇ ಒಂಜಿ ಕೃಷ್ಣ ಪ್ರಜ್ಞೆ ಬತ್ತಿನ ಜನ ಇಮ್ಮಿಡಿಯೇಟ್ಲಿ ಬಿಟ್ಕೊಂಡು ಅವೇನ್ ಮಾತ ತಿನ್ಪುನ ಅಂದ್ರೆ ಇಮ್ಮಿಡಿಯೇಟ್ಲಿ ದೇ ಲೀವ್ ದಟ್ ಈಟಿಂಗ್ ರೈಟ್. ಸೊ ಐಕೋಸ್ಕರ ಅದಾದ ಉಂಡು ನಮ್ಮ ಕೃಷ್ಣ ಪ್ರಜ್ಞೆ ಬತ್ತಂಡ ಆಟೋಮ್ಯಾಟಿಕಲಿ ನಮ್ಮ ಉಲೈ ಮಾತ ಒಂಜಿ ಗುಣ ನಾದೊಂಡು ಬರ್ಕೊಂಡು. ಈಗ ನೀವು ಈ ವರ್ಣಾಶ್ರಮ ಧರ್ಮದ ವ್ಯವಸ್ಥೆಯನ್ನು ಮತ್ತೊಮ್ಮೆ ಪರಿಶೀಲಿಸಲು ಸಾಧ್ಯವಿಲ್ಲ. ಸೊ ಪ್ರಭುಪಾದ್ ಪನ್ಪೇರ್ ಒಂದೇನ್ ಸಾಧ್ಯ ಆಪುಚಿ ಅದು ಸಾಧ್ಯವೇ ಇಲ್ಲ. ಆದರೆ ಒಬ್ಬನು ಕೃಷ್ಣ ಪ್ರಜ್ಞೆಗೆ ಬಂದರೆ ಅವನು ತಕ್ಷಣವೇ ಬ್ರಾಹ್ಮಣನಾಗುತ್ತಾನೆ. ಅದಕ್ಕೋಸ್ಕರ ಫಸ್ಟ್ ದೀಕ್ಷೆದಾದ ಹರಿನಾಮ ಇನಿಸಿಯೇಷನ್. ಫಸ್ಟ್ ದೀಕ್ಷೆ ನಮಕ್ ಹರಿನಾಮ ಏರ್ಲಗೆತ್ತನ ದೀಕ್ಷಾ ಆವಡ್ ದೀಕ್ಷಾ ಆವಂದಿ ಒಪ್ಪಡ್ ಮಾತೆರ್ಲ ಆಲ್ರೆಡಿ ಹರಿನಾಮದಾದ ಪನೊಂದುಲಾರ್ ಆಲ್ರೆಡಿ ಕೃಷ್ಣ ಕನೆಕ್ಟ್ ಆತಾರ ಮಾತೆರ್ಲ ಏರು ಮಾತ ಕರೆಕ್ಟ್ ಆದ ಹರೇ ಕೃಷ್ಣ ಮಹಾಮಂತ್ರನ್ ಪನೊಂದುಲಾರ್ ಅಕಲ್ ಆಲ್ರೆಡಿ ಪ್ರಭುಪಾದ್ ಬುಕ್ಕ ಕೃಷ್ಣ ಕನೆಕ್ಟ್ ಆತಾರ. ಸೊ ಹರಿನಾಮ ಇನಿಸಿಯೇಷನ್ ಆದೊಂಡು ಅವ್ ಜಸ್ಟ್ ನಮಕ್ ಕರೆಕ್ಟ್ ಆದದಾದ ಒಂಜಿ ಫಾಲೋ ಮಲ್ಪರ ಹೆಲ್ಪ್ ಮಲ್ಪುಂಡು. ಐತ ಬೊಕ್ಕದ ಇನಿಸಿಯೇಷನ್ ಸೆಕೆಂಡ್ ಇನಿಸಿಯೇಷನ್ ಅವು ವೆರಿ ಇಂಪಾರ್ಟೆಂಟ್. ಅವು ಬ್ರಾಹ್ಮಣಿಕಲ್ ಇನಿಸಿಯೇಷನ್ ಅವು ನಮಕ್ ಬ್ರಾಹ್ಮಣ ಅವರ ಅರ್ಹತೆ ಕೊರ್ಪುಂಡು. ಸೊ ಕುಡ್ಲಾಡೆ ಇರೆಗ ಪಂಡ ಅಕಲ್ನ ಕಾಸ್ಟ್ ಬೇತೆ ಇರ್ತದೆ. ಸೊ ಆಯೆ ಕೃಷ್ಣ ಕಾನ್ಶಿಯಸ್ 10 ವರ್ಷ ಇತ್ತೆ ಐತ ಬೊಕ್ಕ ಈಗ ಬ್ರಾಹ್ಮಣಿಕಲ್ ಇನಿಸಿಯೇಷನ್ ಪಂಡ ಥ್ರೆಡ್ ಕೊರ್ಪೆರತೆ ಜನೆವು ಕೊರ್ಪೆರ್ ಅವೆನ್ ಪಾಡಿ ಮಾತ ಊರ್ದಕ್ಕುಲು ಒಟ್ಟುವೆರ್ ಈರ್ ಎಂಚ ಒಂಜಿ ಯಾವ ಕಾಸ್ಟ್ ದ ಜನಕ್ಲೆಗ್ ಈರ್ ಎಂಚ ಥ್ರೆಡ್ ಪಾಡುವಾರ ಅಂಚ ಇಂಚ ಬಿಕಾಸ್ ಜನಕ್ಲೆನ ತರೆಟ್ ಎಂಚ ಉಂಡು ಪಂಡ ಈರ್ ಬ್ರಾಹ್ಮಣನ ಮಗೆ ಆಂಡ ಮಾತ್ರ ಈರೆಗ್ ಥ್ರೆಡ್ ಪಾಡ್ರ ಅರ್ಹತೆ ಉಂಡು ಬೇತೆ ಏರ್ಲೆಗ್ರೆ ಇಚ್ಚಿ ಆಂಡ ಅವು ತಪ್ಪು. ಆರ್ ಭಗವದ್ಗೀತೆ ಪುಸ್ತಕ ಅನ್ಕೋರ್ತು ಪಂಡರ್ಗೆ ಒಲ್ಪ ಬರೆತೇರ್ ಪನ್ಲೆ ಅಕ್ಲೆಗ್ ಆನ್ಸರ್ ಇಚ್ಚಿ ಜನಕ್ಲೆಗ್ ಆನ್ಸರ್ ಇಚ್ಚಿ ಈಗ ಶಾಸ್ತ್ರ ಓದಿದ್ದೇರ್ ಜನಕ್ಕೆ ಬೊಕ್ಕ ಇಂಚಿನ ಮಾತ ಕೆಲಸನ್ ಮಲ್ಪೇರ್
ಶಾಸ್ತ್ರನ್ ಓದುಂಡ ಗೊತ್ತಾಪುಂಡು ಅವ್ 10 ವರ್ಷದ ಇತ್ತಿನ ಅವ್ ಡಿವೋಟಿ ಅವ್ ನಿಜವಾದ ಈಗ ಅರ್ಹತೆ ಉಂಡು ಬ್ರಾಹ್ಮಣ ಆಯರ್ ನಿಜವಾದ ವಿಶ್ವಾಮಿತ್ರ ಬ್ರಾಹ್ಮಣ ಆಯರ್ ಬಿಕಾಸ್ ಅವ್ರಿಗೆ ಅರ್ಹತೆ ಇತ್ತುಂಡು ಇವನ್ ವಾಲ್ಮೀಕಿ ರಾಜನ ಮಗ ಆಯ್ತ ಬೊಕ್ಕ ಶೂದ್ರ ಹಿಡ್ದು ಕಡೆತ ಕೆಲಸನ್ ಮಾಡ್ತೆ ಆಂಡ ರಾಮ ಭಕ್ತಿಗ್ ಬತ್ತಿ ಬೊಕ್ಕ ಬ್ರಾಹ್ಮಣರ್ದುಲ ಜಾಸ್ತಿ ಕ್ವಾಲಿಟೀಸ್ ಬತ್ತನ್ ರೈಟ್ ವ್ಯಾಸದೇವ ಆರೊಂಜಿ ಋಷಿನ ನೆಟ್ಟು ಬತ್ತರ ಅಂಡಲ ಸತ್ಯವತಿ ಒಂಜಿ ಫಿಶರ್ ನನ್ನ ಜೋಕುಲ್ ಅಲ್ಲೆನ ಒಂಜಿ ಪೊಣ್ಣನ ಒಂಜಿ ಗರ್ಭಡ್ದು ವ್ಯಾಸದೇವ್ ಪುಟ್ಟಿನ ಅಂಡಲ ಹೀಸ್ ದ ಟ್ರಾನ್ಸ್ಡೆಂಟಲ್ ದೇವೇರ್ನ ಶಕ್ತಿವೇಶ ಅವತಾರ ಸೊ ವರ್ಣಾಶ್ರಮ ಧರ್ಮದಾದುಂಡು ಅವು ನಮಕ್ ಜಸ್ಟ್ ಫಾಲೋ ಮಲ್ಪರೆ ಕೊರ್ಪುಂಡು ಆಂಡ ದೇವರ್ನ ಭಕ್ತಿಗ್ ಬತ್ತಿ ಕೂಡ್ಲೆ ನಮಕ್ ಅವ್ ಮಾತ ಅರ್ಹತೆ ಬರ್ಪುಂಡು ಅವ್ ಮಾತ ಅರ್ಹತೆ ನಮಕ್ ಆಲ್ರೆಡಿ ಬರ್ಪುಂಡು ಸೊ ದಟ್ಸ್ ವೆರಿ ಇಂಪಾರ್ಟೆಂಟ್. ಒಬ್ಬ ವೈಷ್ಣವನು ಬ್ರಾಹ್ಮಣರಿಗಿಂತ ಮೇಲಿದ್ದಾನೆ. ಸೊ ಅಟ್ಲೀಸ್ಟ್ ನಮ್ಮ ಬ್ರಾಹ್ಮಣನ ಒಂಜಿ ಕ್ವಾಲಿಟಿ ಪೋಡ್ ಸೆಕೆಂಡ್ ಇನಿಸಿಯೇಷನ್ ಆಯಿ ಬೊಕ್ಕ ನಮ್ಮ ಸ್ಟಾರ್ಟ್ ಆಪುನ ವೈಷ್ಣವನ. ಸೊ ಇತ್ತೆ ನಮ್ಮ ಒಲ್ಪಲೆ ಇಜ್ಜ ಏರೆಗ್ ಇನಿಸಿಯೇಷನ್ ಆತಜಿ ಪಂಡ ಆಬ್ವಿಯಸ್ಲಿ ನಮ್ಮ ಮಾತ ಹರಿನಾಮ್ ಇನಿಸಿಯೇಷನ್ ಪಂಡ ಕನೆಕ್ಟ್ ಆತ ದೇವರ್ನ ಪುದಾರ್ ಕನೆಕ್ಟ್ ಆತ ಅಂಡ ಬ್ರಾಹ್ಮಣಿಕಲ್ ಇನಿಸಿಯೇಷನ್ ಸೆಕೆಂಡ್ ಇನಿಸಿಯೇಷನ್ ದೀಕ್ಷೆದಾದೊಂಡು ಅವನ ಬ್ರಾಹ್ಮಣನ ಒಂಜಿ ಕ್ವಾಲಿಟಿ ಕೊರ್ಪುಂಡು ಐತ ಬೊಕ್ಕ ವೈಷ್ಣವನ ಒಂಜಿ ಕ್ವಾಲಿಟಿ. ಸೊ ಅವು ನಮಕ್ ಗೊತ್ತಿಪ್ಪುಡು. ಸೊ ನೆಕ್ ಆನ್ಸರ್ಸ್ ಕೊರ್ದಿತ್ತರ್ ಕೃಷ್ಣ. ಸೊ ರಾಜ್ಯವಂಶ ನಾಶಗ್ ಆರ ಮುಲ್ಪಲ ಥರ್ಡ್ ಚಾಪ್ಟರ್ಡ್ಲ ಆನ್ಸರ್ ಕೊಡ್ತಾರೆ. ಇಂಚ ವರ್ಣಾಶ್ರಮ ಧರ್ಮನ್ ಪಾಲನೆ ಮಲ್ತಂಡ ಒಂದು ಮಾತ ಸರಿಯಾಪುಂಡ. ಸೊ ಮುಲ್ಪ ಸಾಕ್ಷಾತ್ಕಾರಗೊಂಡ ವ್ಯಕ್ತಿಯು ತನ್ನ ನಿಗದಿತ ಕರ್ತವ್ಯಗಳನ್ನು ಪೂರೈಸಲು ಯಾವುದೇ ಉದ್ದೇಶವನ್ನು ಹೊಂದಿರುವುದಿಲ್ಲ ಅಥವಾ ಅಂತಹ ಕೆಲಸವನ್ನು ಮಾಡದಿರಲು ಅವನಿಗೆ ಯಾವುದೇ ಕಾರಣವಿಲ್ಲ. ಸೊ ಒಂದು ವರ್ಣಾಶ್ರಮ ಧರ್ಮವು ಸಾಮಾನ್ಯ ಸಮಾಜಕ್ಕೆ ಒಂದು ಉದಾಹರಣೆ. ಸೊ ಇನ್ನು ನಮ್ಮ ಕಲಿಯುಗಟ್ಟು ವರ್ಣಾಶ್ರಮ ಧರ್ಮ ಫಾಲೋ ಮಲ್ಪರ ಆಪುಂಡ ಇಚ್ಚಿ ಕಲಿಯುಗದ ಡಿಸ್ಕ್ರಿಪ್ಷನ್ ಎಂಚ ಉಂಡು ಏರ್ ಪನ್ಪೆರ ಕಲಿಯುಗಡ್ ಏರುಪ್ಪೇರ್ಗೆ ಎಂಚೊಪ್ಪೇರ್ಗೆ ಜನಕ್ಕೆಲ್ಲ ಕಾಮ ಕ್ರೋಧ ಎಸ್ ಕಾಮ ಪುಂಡು ಕ್ರೋಧ ಪುಂಡು ಎಸ್ ಕ್ರೋಧ ಕಾಮ ರಜೋಗುಣ ಬಿಸಿ ಕಾಸ್ ಮಲ್ಪುಂಡು ಬಿಸಿ ಕಾಮ ಕ್ರೋಧ ಉಪ್ಪೇರು ರಜೋಗುಣ ತಮೋಗುಣ. ಎಸ್ ಐಕೋಸ್ಕರ ವ್ಯಾಸದೇವ ಎಂಚಿನ ಪನ್ಪೆರ ಕಲವು ಶೂದ್ರ ಸಂಭವ. ತುಲೆ ನಮ್ಮ ಪುಟ್ಟನಾಗ ಮಾತೆಲ್ಲ ಶೂದ್ರ ನಕ್ಲೆ ನಮ್ಮ ಮಾತೆಲ್ಲ ಒಂಜಿ ಬ್ರಾಹ್ಮಣನ ಮಗ್ಯಾಂಡಲ್ಲ ಪುಟ್ಟನಾಗ ಶೂದ್ರನೇ ದಾಯಿಗೆ ಶೂದ್ರ ಪಂಡ ಅಜ್ಞಾನ ನಂಗೆ ಸರಿಯಾತಿನ ಭಗವಂತನ ನಾಲೆಜ್ ಇಪ್ಪುಜು. ಸೊ ಐತ ಬೊಕ್ಕ ನಮ್ಮ ಐಕೋಸ್ಕರ ಬ್ರಾಹ್ಮಣ ನೆನೊಂಚಿ ಪುದಾರ್ ಏರಿ ಗೊತ್ತುಂಡು ಸೆಕೆಂಡ್ ಬರ್ತ್ ಅಂದ್ ಪನ್ಪ ಬ್ರಾಹ್ಮಣ ಪುದಾರ್ ಏರಿ ಗೊತ್ತುಂಡು ದ್ವಿಜ. ವೆರಿ ಗುಡ್ ದ್ವಿಜ. ದ್ವಿಜ ಪಂಡ ಎಂಚಿನ ಸೆಕೆಂಡ್ ಟೈಮ್ ಪುಟ್ಟಿನ ಸೆಕೆಂಡ್ ಟೈಮ್ ಪುಟ್ಟಿನ ಪಂಡ ಕುಡವರ ನೆನೊಂಜಿ ದೇಹ ಬರ್ಪನ ಸೆಕೆಂಡ್ ಟೈಮ್ ಪುಟ್ಟಿನ ಪಂಡ ಎಂಚಿನ ಏರ್ ಪನ್ಪೇರ್ ಅವು ಬೊಕ್ಕ ಆಗಲ್ಲ ಅಮ್ಮ ಪಪ್ಪನೊಟ್ಟು ಪೂಜೆರು ಇಂಚ ವೇದ ಇಂಚ ಓದರೆ ಶಾಸ್ತ್ರ ಮತ್ತೆ ಓದರೆ ಪೊಪ್ಪೇರತಿ ಗುರುಕುಲ ರಡ್ಡು ಜನ್ಮ ಕಾಪುಂಡು ಅಲ್ಲಿ ಗುರುಕುಲರ್ದು ಬತ್ತಿ ಬೊಕ್ಕ ಎಂಚಿನ ದಾದ ಕ್ವಾಲಿಫಿಕೇಶನ್ ಉಪ್ಪುಂಡಾರೆಡ ಉಪನಯನ ಆಪುಂಡು ಮಾತಾಜಿ. ಉಪನಯನ ಪಂಡ ಎಂಚಿನ ಜನಿವ ಪಾಡುವೆರು ಜನಿವಾರ ಅರ್ಥ ಎಂಚಿನ ಆಯ್ತಾ ದಯಪಾಡು ಪಂಡ ಅಕುಲು ಬೊಕ್ಕ ನೆಟ್ ಒಂದು ಪುರಾವುಲ್ ಕಲ್ಪವೇರು ಬೇಸಿಕಲಿ ಥ್ಯಾಂಕ್ ಯು ಮಾತಾಡ ಬೇಸಿಕಲಿ ಉಪನಯನ ಪಂಡ ಒಂಜಿ ಗುರುನ ಸನ್ನಿಧಿಗೆ ಬರ್ಪುನ ಒಂಜಿ ಆಚಾರ್ಯನ ಸನ್ನಿಧಿಗೆ ಬತ್ ಯಾನ್ ನೆನೊಂಜಿ ಜನ್ಮನಿಗೆ ತೊಂದ್ ಬರ್ಪ ನೆನೊಂಜಿ ಜನ್ಮ ಪಂಡ ಎಂಚಿನ ಯಾನ್ ಪುಟ್ಟುನಾಗ ಶೂದ್ರನ ಜನ್ಮ ಎಂಕ್
ಐತ ಬೊಕ್ಕ ಎಂಕ್ ಯಾನ್ ಮಾತ ವಿದ್ಯೆ ಪಂಡ ಎಂಕ್ ಓವೋ ಇತ್ತೆ ಕೆಲವು ಜೋಕುಲ್ ರಜಗುಣಟುಪ್ಪರ್ ಅಕ್ಲೆಗ್ ಗುರುಕುಲಾಡ್ ಕ್ಷತ್ರಿಯದ ಮಾತ ಕೆಲಸನ್ ಅಕ್ಲೆಗ್ ಕೊರ್ಪೆರ್ ಬೇಟೆ ಮಲ್ಪುನ ಇಂಚ ಅಂಚ ಇಂಚ ಮಾತ ಒಂಜಿ ಮಸ್ತ್ ಸಾತ್ವಿಕ ಆತಿನ ಹುಡುಗಿ ಎಲ್ಲ ಅಯ್ಯಗ್ ಬ್ರಾಹ್ಮಣನ ಟ್ರೈನಿಂಗ್ ಕೊರ್ಪೆ ಊರು ಏರ ಮಸ್ತ್ ಬುದ್ಧಿವಂತಿಕೆ ಕಾಸ್ ಮಲ್ಪುನೆಟ್ ಮಾತುಂಡು ಅಯ್ಯಗ್ ವೈಶ್ಯನ ಉಂದೆನ್ ಕೊರ್ಪೆರ್ ಒಂಜಿ ಸರ್ಟಿಫಿಕೇಟ್ ಲೆಕ್ಕ ನನ್ನ ಒಯ್ಕಲ ಕೆಲಸ ಇಜ್ಜಾಯ್ ದಾಲ ಮಲ್ತೊಂದೇ ಇಜ್ಜಿ ಅಯ್ಯಗ್ ಒಂಜಿ ಶೂದ್ರನ ಕೆಲಸ ಕೊರ್ಪೆರ್ ಪಂಡ ಅವಲ ವೆರಿ ಇಂಪಾರ್ಟೆಂಟ್ ಒಂದು ಮಾತ ಫಾರ್ಮಡ್ ಮಾತ ಕೆಲಸ ಮಲ್ಪುನ ಗದ್ದೆಡ್ ಬೇತಕ್ಲ ಅಂಡರ್ ಕೆಲಸ ಮಲ್ಪುನ ಮಾತ ಗುರುಕುಲನ್ ಸ್ವೀಪ್ ಮಲ್ತ್ ಕ್ಲೀನ್ ಮಲ್ತ್ ದೀಪುನ ಮಾತ್ರ ಅಕ್ಲೆಗ್ ಒಂದೆನ್ ಕೊರ್ಪೆರ್ ಆಂಡ ಇತ್ತದ ಜನಕ್ಕಲ ಫಾಲೋ ಮಲ್ಪೆರ ದಾಯ ಆಪುಜಿ ದಾಯ ಪಂಡ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮಾತ್ಸರ ಐಕೋಸ್ಕರ ಬ್ರಾಹ್ಮಣನ ಅಕಲ್ ತಿಕ್ಕುಜೆರ್ ಕಲಿಯುಗಟ್ ನಿಜವಾದಿನ ಬ್ರಾಹ್ಮಣ ತಿಕ್ಕುಜೆರ್ ಜನ್ಮ ಬ್ರಾಹ್ಮಣ ಸುಮಾರುಲೆ ಆಂಡ ನಿಜವಾತಿನ ಬ್ರಾಹ್ಮಣ ಸ್ವಭಾವದಕ್ಲ್ ವೆರಿ ರೇರ್ ತಿಕ್ಕುನನೆ ಇಜ್ಜಿ ಮಸ್ತ್ ಭಾಗವತ ಮಡು ಮಸ್ತ್ ಡೀಟೇಲ್ ಕೊಡ್ತಾರೆ ಬ್ರಾಹ್ಮಣ ಪಂಡೆಯರ್ ಕ್ಷತ್ರಿಯ ಪಂಡೆಯರ್ ವೈಶ್ಯ ಪಂಡೆಯರ್ ಶೂದ್ರ ಪಂಡೆಯರ್ ಆಕ್ಚುಲಿ ನಮ್ಮ ಸರಿಯಾದ ಶೂದ್ರನ ಕ್ವಾಲಿಟೀಸ್ ನಮಗ್ ಗೊತ್ತಾಂಡ ನಾವ ಶೂದ್ರ ಅಲ್ಲ ಆತ ಕಲಿಯುಗತ ಜನಕ್ಕಲ್ ನಾವ ಒಯ್ಕಲ ತಂಜಾತ ಸೊ ಅಂಚಿನ ಒಂಜಿ ಜನ್ಮ ನಮ್ಮ ಇತ್ತಿನ ಐಕೋಸ್ಕರ ಕೃಷ್ಣ ಪ್ರಜ್ಞೆ ಬರ್ಪುನದಾದೊಂಡು ಇಟ್ಸ್ ನಾಟ್ ವೆರಿ ಈಸಿ ಆಂಡಲ ನಮ್ಮ ಬೈದ ಕೃಷ್ಣ ಪ್ರಜ್ಞೆಗ್ ನಮ್ಮ ಹರೇ ಕೃಷ್ಣ ಮಾಮಂದ್ರನ್ ಜಪ ಮಲ್ತೊಂದುಲ್ಲ ಒಂದು ಬ್ರಾಹ್ಮಣ ನಡ್ದಲ ಜಾಸ್ತಿ ಕ್ವಾಲಿಟಿ ಉಪ್ಪುನ ವೈಷ್ಣವನಕಲ್ ಮಲ್ಪುನ ಸೊ ಫಸ್ಟ್ ಗೆ ನಮ್ಮ ಅಟ್ ಲೀಸ್ಟ್ ಸತ್ವಗುಣಟ್ಟು ಬರೋ ಐಕೋಸ್ಕರ ಅವದಾದ ಆನಿಯನ್ ಗಾರ್ಲಿಕ್ ಟೀ ಕಾಫಿ ದಾದೊಂಡು ಅವನ್ ನಮ್ಮ ಬುಡ್ರೆ ಪನ್ಪುನ ಅಟ್ ಲೀಸ್ಟ್ ಸತ್ವಗುಣಟ್ಟು ಬಲೆ ಸತ್ವಗುಣಕ್ಕೆ ಅಟ್ ಲೀಸ್ಟ್ ಬಲೆ ಐತ ಬೊಕ್ಕ ನಮ್ಮ ಡೆಫಿನೆಟ್ಲಿ ಅಡ್ವಾನ್ಸ್ ಆಪ ವರ ನಮ್ಮ ಟ್ರೈ ಮಲ್ಪುತ್ತುಲ್ ನಮ್ಮ ಪ್ರಾಬ್ಲಮ್ ಹೆಚ್ಚಿನ ನಮ್ಮ ಟ್ರೈ ಮಲ್ಪುಜ ನಾವು ಪೋಡಿವ ದಟ್ ಈಸ್ ದ ಪ್ರಾಬ್ಲಮ್ ಆಕಲ್ದಾದ ಪನ್ಪೆರ ಮುಕುಲ್ದಾದ ಪನ್ಪೆರ ಟ್ರೈ ಮಲ್ತುಲೆ ಒಂಜಿ ಇನಿ ಏಕಾದಶಿ ಟ್ರೈ ಮಲ್ತುಲೆ ಇಲ್ಲದಕ್ಲಿ ಪಂದುತುಲೆ ಜಸ್ಟ್ ಟ್ರೈ ಇಜ್ಜಿನ ಬೇತಕ್ಲೆ ಕೊರ್ಲೆ ಈ ಸೆಪರೇಟ್ ಮಲ್ತು ತಿನ್ಲೆ ಟ್ರೈ ಮಲ್ಪಲೆ ಎತ್ತೋ ಡಿವೋಟೀಸ್ ನಕಲ ಒಂಜಿ ಸ್ಟೋರಿ ಪನ್ಪೆನ ಒಂಜಿ ಡಿವೋಟಿ ಆರ್ ಸ್ವಲ್ಪ ಮೋಸ್ಟ್ಲಿ ಕೊರಿಯಾ ಮಾತಪ್ಪುನ ಕೊರಿಯಾ ಇಟ್ಸ್ ನಾಟ್ ವೆರಿ ಈಸಿ ಟು ಸ್ಟೇ ದೇರ್ ರಷ್ಯಾ ಇನಿಷಿಯಲಿ ರಷ್ಯಾ ಲಾಂಛನ ಇರ್ತಾರೆ ಏರ್ ಭಕ್ತಿ ಏರ್ ಭಗವಂತನ ಪಂಡಲ ಗಾಡ್ ಅಂತ ಪಂಡಲ ಡೈರೆಕ್ಟ್ ಶೂಟ್ ಮಾಡ್ತಾರೆ ಅಂಚಿನ ಒಂಜಿ ನೆಟ್ ಒಂಜಿ ಮುಸ್ಲಿಂ ಪೊಣ್ಣು ಆಲ್ ಕೃಷ್ಣ ಪ್ರಜ್ಞೆಡಿತ್ತಲ್ ಓಕೆ ಆಲ್ ಕೃಷ್ಣ ಪ್ರಜ್ಞೆಡಿತ್ತಲ್ ಆಂಡ ಅಲ್ಲ ಪ್ರಾಬ್ಲಮ್ ಎಂಚಿನ ಪಂಡೆ ಇಲ್ಲಡ್ ಮಾತೆರ್ಲ ಗೋಮಾಂಸ ಓಕೆ ಬೊರ್ಚಾಂದಿನ ಮಾತ ಆಕಲ್ ತಿನ್ನೊಂದಿತ್ತೇರ್ ಓಕೆ ಸೊ ಅಲ್ಲ ಪ್ರಾಬ್ಲಮ್ ಆವಿತ್ತ ಸೊ ಅಲ್ಲಿಗ್ ತಿನ್ರೆ ಆಪುಜ ಮಾತ ನಾನ್ ವೆಜ್ ತಿನ್ರೆ ಆಪುಜಿ ಆನಿಯನ್ ಗಾರ್ಲಿಕ್ ಇತ್ತೇನ ಮಾತ ತಿನ್ರೆ ಬಲ್ಲಿ ನಾರ್ಮಲಿ ಸೊ ಅಲ್ಲಿ ಕಮಿಟ್ ಇತ್ತಲ್ ಎಸ್ ಯಾನ್ ತಿನ್ಪುಜಿ ಅಂಡ್ ಇಲ್ಲಾಡ್ ಬುಡ್ಪೇರ ಫೋರ್ಸ್ ಮಾಡ್ತಂತೇರ್ ಸಂಹವ್ ಅಲ್ಲಿ ಪಂಡಲ್ ಯಾನ್ ತಿನ್ಪುನನೇ ಇಜ್ಜಿ ಅದಕ್ಕೋಸ್ಕರ ಅಲ್ನ ಮಾಮಿ ಮಾಮ ಬೊಕ್ಕ ಮಾತೆರ್ಲ ಟಾರ್ಚರ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತಾರೆ ಇಜ್ಜಿ ತಿನ್ನೋಡು ಅಂತ ಅಲ್ಲಿ ತಿನ್ಪುಜಾಲ ಕುಲ್ಯ ಎಂತ ಬೊಕ್ಕ ಎನ್ನ ತಿನ್ಪಾಯಿ ಇಲ್ಲಾಡ್ ಇವನ್ ರೈಸ್ ತಿನ್ನೊಂದಿಜ್ಜ ಬೊಕ್ಕ ಎಂಚಿನ ತಿನ್ಪ ಪಂದಿಕುಲ್ಲ ಮಾರ್ಕೆಟ್ ಪೋದು ಒಂಡೆಲ್ಲ ಫ್ರೂಟ್ಸ್ ಮಾತ ಗೆತ್ತೊಂದ್ ಬರೋದಿತ್ತ ಇಲ್ಲಾಡ್ ಮುಸ್ಲಿಂ ಫ್ಯಾಮಿಲಿ ಯಾರ್ನ ಬೊಕ್ಕದಾದ ಅಂಡ್ ಕೈತಲೊಂಚಿ ಟೆಂಪಲ್ ಇತ್ತು ಎಲ್ಲಿಯ ಟೆಂಪಲ್ ಅಂದ್ಲ ಗೊತ್ತುಜಿ ಜನಕ್ಲೆ ಬಿಕಾಸ್ ಟೆಂಪಲ್ ಅಂದ್ ಗೊತ್ತಾಂಡ ಜನಕ್ಲೆ ಬತ್ತ ಟಾರ್ಚರ್ ಕೊರ್ಪೆ ಟೆಂಪಲ್ ಅಂದ್ಲೆ ಗೊತ್ತಾಗ್ತಿಜಿ ಸೊ ಆಲ್ ಸಂಡೆ ಫೀಸ್ಟ್ ಉಪ್ಪುಂಡತೆ ಆ ದಿನ ಮಧ್ಯಾಹ್ನ ಲೇಟ್ ಆದ್ ಬರ್ಪಲ್ ಮಧ್ಯಾಹ್ನ ಬತ್ ಸಮ ರೈಸ್ ಪಾಡ್ದು ಸಮ ತಿಂದು ಪೋಪಲ್ ಅಕ್ಕಲ್ ಮಾತ್ರ ಡಿವೋಟೀಸ್ ನಕ್ಲ ಏನಂತೀರ ಮೂಲ್ ತಿನ್ರೆ ಮಾತ್ರ ಬರ್ಪುಲ ಅಕ್ಕಿಲ್ಲ ಕೆಲವು ಮುಸ್ಲಿಮ್ಸ್ ಇರ್ತಾರ ಅವು ರಷ್ಯಾಡ್ ಮತ ಅಂಚೆ ಜಾಸ್ತಿ ಸೊ ಅಕ್ಕಲ್ ಮತ ಏನೊಂದಿತ್ತಾರ ಮೂಲ್ ತಿನ್ರೆ ಮಾತ್ರ ಬರ್ಪುನ ಅಂಡ ಒಂಜಿ ಡಿವೋಟಿಗ್ ಗೊತ್ತಾಂಡ್ ಪ್ರಾಬ್ಲಮ್ ದಾದ ಒಂಜಿ ವಾರ ದಾಲ ತಿನ್ನೊಂದಿತ್ತು ಜಾಲ ತಿನ್ನಂಡಲ್ಲ ಫ್ರೂಟ್ಸ್ ಏನ ತಿಕ್ಕಂಡ್ ಫ್ರೂಟ್ಸ್ ತಿನ್ನೊಂದಿತ್ತಲ್ಲ ಸಂಡೆ ಫೀಸ್ಟ್ ಸಮ ತಿಂದು ಇಲ್ಲ ಪೋಂದಿತ್ತಲ್ಲ ಒಂಜಿ ವಾರ ಬೋಡಿತಿನ ಮಾತ
ಅದೊಂದು ಬತ್ ದೇವರಂತೂದ್ ಪ್ರಸಾದಗೆತನ್ ಸೀದಾ ಇಲ್ಲ ಪಾರೊಂದಿತ್ತಲ್ಲ ಏರೆಡ ಪಾತೆರ್ ನಿತ್ತ್ ಜಲ್ ಪಾತೆರ್ ವೆಯ್ಟ್ ಮಲ್ತಂಡ ಬೇತಕ್ಲೆ ಗೊತ್ತಾಪುಂಡು ಐಕೋಸ್ಕರ ಸಾಲ್ ಸೀದಾ ಪೋಂದಿತ್ತಲ್. ಸೊ ಮುಂಚಿ ದಿವೋಟಿ ಗೊತ್ತಾಂಡ್. ಸೊ ಆರ್ ಅಲೆಗ್ ಅಕ್ಲೆಗ್ ಇಲ್ಲದಕ್ಲೆ ಗೊತ್ತಾವಂದಿ ಲೆಕ್ಕ ಪಾರ್ಸಲ್ ಮತ್ತೆ ಕೊರ್ರೆ ಸ್ಟಾರ್ಟ್ ಮಾಡ್ತಾರೆ. ಸ್ಲೋಲಿ ಇಲ್ಲದಕ್ಲೆಗ್ಲ ಎಂಚಿನ ಪಂಡ ಆಲ್ ಪ್ರಸಾದ ಗೊತ್ತಾವಂದೆ ಇತ್ತ ಪ್ರಸಾದ ಬರಂದುಂಡು ಗೊತ್ತಾವಂದೆ ಅಕ್ಲೆಗ್. ಸೊ ಕಿಟಕಿ ಹಿಡ್ದು ಅಂಚಿಡ್ದು ಮಾತ ಕೊರೊಂದಿತ್ತಾರೆ ಡಿವೋಟಿಸ್ನಕ. ಸೊ ಅಲೆ ಗೊತ್ತಾವಂದೆ ಆಲ್ ತಿನ್ನೊಂದಿತ್ತಲ್ ಬೊಕ್ಕ ಆಲ್ ಪಂಡಾಲೆ ಓಕೆ ಯಾನ್ ಕುಕ್ಕಿಂಗ್ ಮಲ್ಪೆನಿಕ್ಲೆಗ್ ಅವ್ ಕುಕ್ಕಿಂಗ್ ಮಲ್ಪುನಾಗ ಅಲೆ ಪ್ರಸಾದ ಬರೊಂದುಂಡತೆ ಆಲ್ ದಾದ ಮಲ್ತೊಂದಿತ್ತಲ್ ಪಂಡ ರಡ್ಡ್ ದಿನ ಕೊಂಚಿ ಒರ್ಚಿ ಸರ್ತಿ ಪ್ರಸಾದ ಅಂಚ ಮಾತ ಬರೊಂದಿತ್ತಲ್ ಕಷ್ಟ ಇತ್ತು ಅಂಡಲ. ಸೊ ಆಲ್ ಆಡ್ ಮಲ್ಪರೆ ಸ್ಟಾರ್ಟ್ ಮಾಡ್ತಲ್ ಅವು ಅಕ್ಕಲ್ನ ಫುಡ್ ದೊಟ್ಟು ದಾದನ ಮಾಂಸ ಇತ್ತುಂಡಲ ಮಾಂಸ ಐತೊಟ್ಟಿಗೆ ನೆತ್ತಲ್ಲ ಒಂಜಿ ಕರಿನ್ ಪಾಡ್ದು ಬುಡಿಯಲ್ ಕೃಷ್ಣನ ಪ್ರಸಾದನ್ ಅಟ್ಲೀಸ್ಟ್ ಅಂಚಾಂಡಲ ಪೋವಾಡು. ಸೊ ಐತ ಬೊಕ್ಕ ಅಕ್ಕಲ್ಲ ಚೂರ್ ಅಕ್ಕಲ್ನ ತಾಮಸಿಕದಾದ ಕಮ್ಮಿ ಆದ್ ರಾಜಸಿಕ ಬೊಕ್ಕ ಸ್ಲೋಲಿ ದೇ ಸ್ಟಾರ್ಟೆಡ್ ಅಕ್ಕಲ್ಲ ಟರ್ನ್ ಆಯ್ರ ಸ್ಟಾರ್ಟ್ ಮಾಡ್ತಾರೆ ಅಕ್ಕಲ್ಲ ಜಪ ಮಲ್ಪರೆ ಸ್ಟಾರ್ಟ್ ಮಾಡ್ತಾರೆ. ಬಟ್ ಇಟ್ ಟುಕ್ ಲಾಟ್ ಆಫ್ ಟೈಮ್ ಮಸ್ತ್ ಟೈಮ್ ಒಂಜಿ ತಿಂಗಳು ಆತು ಜಾಲ್ನ ಮಾತ ಓ ಪ್ರಸಾದ ಅಂಡ್ ಒಂಜಿ ತಿಂಗಳು ಡಿವೋಟಿ ಆರ್ನು ರಡ್ಡ್ ಮೂಜಿ ವರ್ಷ ಅಲ್ ವೆಯ್ಟ್ ಮಲ್ತಲ್ಲ ಆರ್ನ ಫುಲ್ ಫ್ಯಾಮಿಲಿ ಡಿವೋಟಿ ಆರ್. ಶಿ ವೇಟೆಡ್ ಅಂಡ್ ಎಟ್ ಲಾಸ್ಟ್ ಅಲೆಗ್ ರಿಸಲ್ಟ್ ಮಾತೆಲ್ಲ ಚಾಂಟಿಂಗ್ ಮಲ್ಪರೆ ಸ್ಟಾರ್ಟ್ ಮಾಡ್ತಾರೆ. ಮಾತೆಲ್ಲ ಟೆಂಪಲ್ ಬರ್ರೆ ಸ್ಟಾರ್ಟ್ ಮಾಡ್ತಾರೆ. ಸೊ ಒಂಜಿ ನಮಕ್ ದೃಢತೆ ಉಪ್ಪೊಡು ಯಾನ್ ಡೆಫಿನೆಟ್ಲಿ ಕೃಷ್ಣ ಬೋಡು ಆನಿಯನ್ ಗಾಲಿ ಬುಡೋಡು ದಟ್ ಈಸ್ ನಾಟ್ ಅವರ್ ಗೋಲ್. ಕೃಷ್ಣ ಬೋಡು ದಟ್ ಈಸ್ ದ ಗೋಲ್. ನೆನಂಚಿ ಪೇಶನ್ಸ್ ಆಪುಂಡು ಒಂಜಿ ದಿನ ಆಪುಂಡು 2 ದಿನ ಆಪುಂಡು ಡೆಫಿನೆಟ್ಲಿ ಎಂಕ್ ಬಿಡ್ಪೇರ್. ಫಸ್ಟ್ ಗೆ ನಮಕ್ ದೃಢತೆ ಉಪ್ಪುಡು ಅವು ಇಜ್ಜಿಂಡ ಬೊಕ್ಕ ಬೇತೆ ಆಪುನ ಯೋಚನೆ ಮಲ್ಪೋಚಿ. ಫಸ್ಟ್ ಗೆ ನಮಕ್ ದೃಢತೆ ಪೋಡು ಯಾನ್ ಮಲ್ಪ ಪನ್ಪಿನ. ಸೊ ದಟ್ಸ್ ವೆರಿ ಇಂಪಾರ್ಟೆಂಟ್. ಓಕೆ ಮತ್ತೆ ಕೊಡವರ ಮುಲ್ಪ ಬರ್ಕನಮ್ಮ. ಸೊ ಮುಲ್ಪ ಕೃಷ್ಣ ಪನ್ನೊಂದಿಲ್ಲ ಪಾರ್ಥನೆ 3 ಲೋಕದಲ್ಲಿಯೂ ನನಗೆ ನಿಯತವಾದ ಯಾವುದೇ ಕಾರ್ಯವಿಲ್ಲ, ನನಗೆ ಯಾವುದರ ಅಭಾವವೂ ಇಲ್ಲ, ನಾನು ಪಡೆಯಬೇಕಾದದ್ದೇ ಏನೂ ಇಲ್ಲ. ಆದರೂ ನಾನು ನಿಯಮಿತ ಕಾರ್ಯಗಳನ್ನು ಸೊ ಕೃಷ್ಣ ಮುಲ್ಪ ಇಂಕ ಓಲ ಮಲ್ಪೊಡ ನಿಜ ಆಣಲ ಯಾನ ಮಲ್ತೊಂದುಲ್ಲ ದಾಯಪಂಡ ನಿಯಮ ಅಂಚ ಉಂಡು ಐಕೋಸ್ಕರ ಅಂಡ್ ಕೃಷ್ಣ ನಿಯಮಕ್ ಅಂಡರ್ ಇಜ್ಜರ್ ಆಂಡಲಾರ್ ದಾಯ್ ಮಲ್ತೊಂದುಲ್ಲರು ಬಿಕಾಸ್ ನಮಕ್ ಎಕ್ಸಾಂಪಲ್ ಕೊರ್ರ ಇಂತಿಹ ನಿಯಮಗಳನ್ನು ಮತ್ತು ನಿಬಂಧನೆಗಳನ್ನು ಬದ್ಧ ಆತ್ಮಗಳಿಗೆ ಮಾತ್ರ, ಅದು ಭಗವಾನ್ ಕೃಷ್ಣನಿಗೆ ಅಲ್ಲ. ಆದರೆ ಅವನು ಧಾರ್ಮಿಕ ತತ್ವಗಳನ್ನು ಸ್ಥಾಪಿಸಿ ಅದನ್ನು ನೆಲೆಗೊಳಿಸಿದ ನಿಯಮಗಳನ್ನು ಅನುಸರಿಸುತ್ತಾನೆ. ಸೊ ಕೃಷ್ಣನೇ ನಿಯಮ ಮಾಡ್ತೀನಿ, ಕೃಷ್ಣನೇ ಅವನ ನಮಕ್ಕೋಸ್ಕರ ಕೃಷ್ಣ ಕಂಡೀಷನ್ ಸೋಲತ್ ನಮಕ್ಕೋಸ್ಕರ ಹೆಲ್ಪ್ ಮಾಡ್ತಾನೆ. ಇಲ್ಲವಾದರೆ ಸಾಮಾನ್ಯರು ಅವನ ಹೆಜ್ಜೆಯನ್ನು ಅನುಸರಿಸುತ್ತಾರೆ, ಏಕೆಂದರೆ ಅವನು ಸರ್ವೋಚ್ಚ ಅಧಿಕಾರಿ. ಸ್ವಲ್ಪ ನನ್ನ ನಿಯಮಿತ ಕರ್ತವ್ಯಗಳನ್ನು ನಿರ್ವಹಿಸಿದರೆ ಈ ಲೋಕಗಳೆಲ್ಲ ನಾಶವಾಗುತ್ತದೆ, ನಾನೇ ವರ್ಣ ಸಂಕರಕ್ಕೆ ಕಾರಣನಾಗುತ್ತಾನೆ. ಒಂದು ಏರ್ಪಂತಿನ ಒಂದು ಸೊ ಮುಲ್ಪ ನಾನೇ ವರ್ಣ ಸಂಕರಕ್ಕೆ ಕಾರಣನಾಗುತ್ತಾನೆ. ಮುಲ್ಪ ಕೃಷ್ಣ ಬನಂದುಲ್ಲ ಯಾನ್ ಮಿನಿ ಫಾಲೋ ಮಲ್ತಜಿಂದ ಯಾನೇ ವರ್ಣ ಸಂಕರ ಪಂಡೆಂಚಿನ ಅನಗತ್ಯ ಸಂತಾನ ನಿಯಮ ವರ್ಣಸಂಕರ ಬಣ್ಣ ಅನಗತ್ಯ ಸಂತಾನ. ಎಸ್ ವೆರಿ ಗುಡ್. ಸೊ ವರ್ಣಸಂಕರ ಕಾರಣವಾಗುತ್ತಾನೆ. ಇದು ಅನಗತ್ಯ ಸಂತಾನ ಪಂಡೆಂಚಿನ ಎಸ್ ಕೃಷ್ಣ ಪ್ರಜ್ಞೆ ದಾಂತಿನ ಅಂತ ಜೋಕುಲ್ಪುರ ಓಕೆ ಪಂಡ ಅಕ್ಕಲ್ ಪುಟ್ಟದ ನಮ್ಮ ಪನ್ಪತಿ ಇಂಚಿನ ಜೋಕುಲ್ ದಾಯಿಗ್ ಪುಟ್ಟದಿನ ಅಂದ್
ಅವ್ ನಮ್ಮ ಫ್ರಸ್ಟ್ರೇಷನ್ ಗಾಂಡಲ ಮುಲ್ಪ ಅವ ಆಕ್ಚುಲಿ ಕಲಿಯುಗಟ ಏಕೋಸ್ಕರನೇ ಉಪದ್ರವ ಮಲ್ಪುನಕ್ ಉಪದ್ರವ ಮಲ್ಪುನ ಅಂದಾದ ಉಂಡು ಏರ್ ಪಂತಿನಲ್ಲ ಕೇನುಜರ್ ಅಂಚಿನ ಜೋಕುಲ್ ಬೊಕ್ಕ ಸರಿಯಾದಿನ ಆಚರಣೆ ಇಜ್ಜಿ ಅಕ್ಕನ ಶ್ರೇಷ್ಠನಾದವನು ಹೇಗೆ ನಡೆದರೆ ಹಾಗೆ ಸಮಾಜವು ಅನುಸರಿಸುತ್ತದೆ. ಅದಕ್ಕೋಸ್ಕರ ಕೃಷ್ಣ ವರ್ಣಾಶ್ರಮ ಧರ್ಮ ಫಾಲೋ ಮಲ್ಪುನ ದಾದ ಒಂಜಿ ಉದಾಹರಣೆ ಕೊರ್ಪೆರ್ ಸಮಾಜಕ್. ಲೈಕ್ ಯದ್ಯದಾಚರಿತಿ ಶ್ರೇಷ್ಠ ತತ್ತತ್ ಏವೇತರೋಧನ ಸಪ್ರಯಾಸ ಸಯತ್ ಪ್ರಮಾಣಂ ಕುರುತೆ ಲೋಕಸ್ತದ್ ಅನುವರ್ತತೆ. ದಾದೊಂದು ಶ್ರೇಷ್ಠ ಜನ ಮಲ್ಪೇರ್ ಫುಲ್ ಲೋಕ ಅವೆನ್ ಫಾಲೋ ಮಲ್ಪುಂಡು ಅಂದ ಆರ್ಪನ್ಪೇರ್. ಸೊ ಆಚಾರ್ಯ ಆರೊಂಜಿ ಇತ್ತನ ಮತುಯಿ ಆರ್ ಒಂಜಿ ಆದರ್ಶ ಶಿಕ್ಷಕ ಎಂಚ ಇತರರು ನಿಮ್ಮ ಮಾದರಿಯನ್ನು ಅನುಸರಿಸುತ್ತಾರೆ. ಹೊರದಾದ ಅಂಡ ಒಂಜಿ ಡಿವೋಟಿ ಟ್ರೈನ್ಡ್ ಪೋಂದಿತ್ತಾರೆ, ಮೆಟ್ರೋ ಟ್ರೈನ್ ಮಾತೊಂಡದು ಸಿಟಿಡ್ ನೈಟ್ ಪೋಂದಿತ್ತಾರೆ. ಸೊ ಅಲ್ಪ ಆತ್ ಪನ್ಪೆರ್ ಎಂಚ ಪಂಡ ಆರ್ ಪೋಂದ್ ಉಪ್ಪುನಾಗ ಆರ್ ಯಂಗ್ಸ್ಟರ್ ಅಂಡ ಆ ಟೈಮ್ ಮೋಸ್ಟ್ಲಿ ಒಂಜಿ 24-25 ವರ್ಷ ಉಪ್ಪು ಡಿವೋಟಿಗ ಆ ಟೈಮ್ ಸ್ವಲ್ಪ ಒಂಜಿ ಕಪಲ್ ಅಂಡ್ ಯಂಗ್ ಕಪಲ್ ಕಾಲೇಜ್ ಮೋಸ್ಟ್ಲಿ ಕೈ ಬಾಡೊಂದು ಅಂಡ ಒಂಜಿ ಸರ್ತಿ ಬಾರಿ ಕ್ಲೋಸ್ಡ್ ಕುಲೊಂದಿತ್ತೇರ್ ಮಾತ ಜನಕ್ಲ್ ಇತ್ತೇರ್ ಸರೌಂಡೆಡ್ ಅಂಡ್ ಅಂಚ ಕುಲ್ಲುನ ಸೈಮತ್. ಸೊ ಮೇರ್ ಬತ್ ಅಲ್ಪ ಉಂತೇರ್ ಆರ್ ತೂತುದಿಚ್ಚೇರ್ ಆರ್ ಜಸ್ಟ್ ತೂವೊಂದಿತ್ತೇರ್ ಜಸ್ಟ್ ಡೆಸ್ಟಿನೇಷನ್ ಅಲ್ಪಂಡ್. ಅಂಡ ಒಂದು ಪೊಣ್ಣು ಏರ್ ಕುಲೊಂದಿತ್ತಲ್ಲ ಅಲ್ ಪಂಡಲ್ಗೆ ಆಣಗ್ ಸಾಧು ಬತ್ತೇರ್ ಅಂಚಿಪೋ ಏನನ್ ಮುಟ್ಟೊಡ್ಚಿ ಸಾಧುನ ಎದುರು ಅಂಚ ಮುಟ್ಟರೆ ಬಲ್ಲಿ ಅನ್ಪಂಡೇರ್. ತಿರ್ಗದ ತೂಯರ್ಗೆ ಅನ್ಪಂಡೇರ್ಗೆ ಪಂಚಜೇರ್ದಾಲ ಅಂಡ ಆರ್ ಮನಸ್ಸಿಡಿಯದಕ್ಕೆ ಎಟ್ಲೀಸ್ಟ್ ಏನ ಸಾಧುನ ಡ್ರೆಸ್ ತೂದಾಂಡಲ ಮುಕ್ಕಲ್ನ ಒಂಜಿ ದಾದ ಒಂಜಿ ಅಕ್ಕಲ್ನ ಆಚರಣೆ ಚೇಂಜ್ ಆಂಡ್. ಸೊ ನಮ್ಮ ಅಪಿಯರೆನ್ಸ್ ದಾದ ಉಂಡು ನಮ್ಮ ಒಂಜಿ ವೈಷ್ಣವ ನಮ್ಮ ಇಸ್ಕಾನ್ ವೈಷ್ಣವ ಅಂದ್ ಪಂದಿಕೊಂಡ್ ಪಿದಾಯ್ ಪೋಯಿ ಕೂಡ್ಲೆ ನಮ್ಮ ಆಚರಣೆ ಐತ ಮಿತ್ತು ಮಸ್ತ್ ಮತ್ತೆ ದುಂಬು ಫಾರ್ ಎಕ್ಸಾಂಪಲ್ ದುಂಬು ನಮ್ಮ ಕೋಪ ಬನ್ನಾಗ ದುಂಬು ವೆನ್ ವಿ ಆರ್ ನಾಟ್ ಇನ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ದುಂಬು ಕೃಷ್ಣ ಕಾನ್ಶಿಯಸ್ ಬರ್ತಿನ ದುಂಬು ನಮ್ಮ ದಾದಂಡಲ ಕೆಲಸ ಮಲ್ಪುನಾಗ ಕೋಪ ಬನ್ನಾಗ ಜೋರ್ ಮಲ್ಪುನಾಗ ಜನಕ್ಕೆಲ್ಲ ಆತ್ ಮನಿ ಪೊಂದಿತ್ತಿಜರ್ ಒಂದ್ ಇತ್ತಿನಾನೆ ಅಂತ ಇತ್ತೆ ಚಾಂಟಿಂಗ್ ಮಲ್ತಾಯಿ ಬೊಕ್ಕಲ ನಮ್ಮ ಆಬ್ವಿಯಸ್ಲಿ ನಮ್ಮ ಪರಮಹಂಸನಕ್ಕಲತ್ ಕೋಪ ಮಾತ ಬರ್ಪು ನಮಕ್ ಕೋಪ ಬನ್ನಾಗ ಜನಕ್ ನೆರ್ನಾಗ ದಾದಾಪುನು ಓ ಈ ಜಪ ಮಲ್ತದಲ್ಲ ನೆರ್ಪುನನಾ ಲೈಕ್ ಬಿಕಾಸ್ ಜನಕ್ಕಲ್ನ ಮೆಂಟಾಲಿಟಿ ಎಂಚ ಪಂಡ ಈರು ವರ ಕೃಷ್ಣ ಕಾನ್ಶಿಯಸ್ ಬತ್ತಿ ಬೊಕ್ಕ ಈರು ವರ ಜಪ ಸ್ಟಾರ್ಟ್ ಮಲ್ತಾಯಿ ಬೊಕ್ಕ ಈರ್ನ ಸ್ವಭಾವ ಎಂಚೊಪ್ಪಡು ಸಾಧುನ ಲೆಕ್ಕ ಮಿನಿ ಅಂಚ ಇಜ್ಜಿಂಡ ಜನಕ್ಕೆಲ್ಲ ಎಂಚಿನ ಎನ್ನುವೆರ್ ಒಂದು ನಾಟಕನೇ ಆಕ್ಚುಲಿ ಇರ್ ನಾಟಕ ಮಲ್ಪುಜಾರ್ ಇರೇ ಗೊತ್ತುಂಡು ಯಾನ್ ಜಪ ಮಲ್ತುಂಡಲ್ಲ ಇಟ್ ಟೇಕ್ಸ್ ಟೈಮ್ ಇರೇ ಗೊತ್ತುಂಡವ್ ಅವು ಜನಕ್ಲೆ ಗೊತ್ತುಂಡ. ಸೊ ನಮ್ಮ ಒಂಜಿ ಮಾದರಿದ ಲೆಕ್ಕ ಉಪ್ಪೋಡು ಎಸ್ ಕಾಮ ಕ್ರೋಧ ದಾದ ಉಂಡು ನಮ್ಮ ಉಲಾಯಿ ಇತ್ತಿನ ಉಲಾಯಿ ಒಪ್ಪೊಡು ಜನಕ್ಲೆನ ಎದುರು ಬರ್ರೆ ಬಲ್ಲಿ ಡಿವೋಟೀಸ್ ನಕ್ಕಲ್ನ ಪನ್ನೋಡು ಎಂಕ್ ಇಂಚೆಂಚ ಪ್ರಾಬ್ಲಮ್ ಆವೊಂದುಂಡು ಎಂಕ್ ಕಾಮ ಕ್ರೋಧ ಮಾತೆ ಎಫೆಕ್ಟ್ ಆವೊಂದುಂಡು ಎಂಕ್ ದಾದ ಮಲ್ಪೊಡನ್ ಗೊತ್ತಾಪುಜಿ ಅಂತ ಆಂಡ ಪಬ್ಲಿಕ್ ಎದುರು ಅವೆನ್ ಮಾತ ತೊಚ್ಪಾಯರ ಬಲ್ಲಿ ಅಕ್ಕಲೆಗ್ ಎಂಚ ಪಂಡ ಓ ಇರ್ ಜಪ ಮಲ್ತದ್ಲ ಇಂಚ ಮಲ್ಪುನ ಅಂದಾಪುಂಡು ಏರ್ನನ ಇಲ್ಲಾಡ್ ನಾಯಿ ಇತ್ತಂಡ್. ಸೊ ಆರ್ ಪಂಡರ್ಗೆ ಇಲ್ಲಾಡ್ ಮಾತ ನಾಯಿ ಮಾತ ಉಪ್ಪೆರ ಬಲ್ಲಿ ಕೃಷ್ಣ ಕಾನ್ಶಿಯಸ್ ಅಂಚೆಂಚನ್. ಸೊ ಆರ್ನ ಒಂಜಿ ಕೈತಲ್ದ ಇಲ್ಲದಕ್ಕ ನಾಯಿ ಇತ್ತಂಡ್ ಅವು ಬೊಗಳೆರ ಸ್ಟಾರ್ಟ್ ಮಾಡ್ತಂಡ್ ಜೋರ್ ಮಾತ ಜನಕ್ಕೆಲ್ಲ ಆರ್ ಪಂಡರ್ಗೆ ಓ ಈರನ್ನ ಇದೀಪರ್ ಎಂಕ್ ಪಂಡರತೆ ನಾಯಿ ಪುಚ್ಚೆ ಮಾತ ದಿಯರೆ ಬಲ್ಲಿ. ಸೊ ಆರ್ ಡಿವೋಟಿ ಪಂಡನೆ ಅಂಚಾತ್ ನಾಯಿ ಪುಚ್ಚೆ ದಿಯರೆ ಬಲ್ಲಿ ಅಂದ್. ಸೊ ನಮ್ಮ ಪಾತರ್ನಾಗಲ್ಲ ನಮ್ಮ ಕರೆಕ್ಟ್ ಉಪ್ಪೊಡು ಒಂಜಿ ಸೆಂಟೆನ್ಸ್ ಪಾತರ್ದಾಯ್ ಬೊಕ್ಕ ಅವೆನ್ ತಪ್ಪು ಅವೆನ್ ಸರಿ ಅಂದತ್. ಸೊ ನಾಯಿ ಪುಚ್ಚೆನ್ ಮಾತ ದಿಯೋಲಿ ಆಂಡ ದಿಯೋಲಿ ಪಂಡ ಎಂಚಿನ ಆಯ್ತ ದೀದಾಂಡ್ ದಾದ ಮಲ್ಪರ ಹಾಕೊಂಡು ವಿ ಕಾಂಟ್ ಹೆಲ್ಪ್ ಆಕ್ಚುಲಿ ದಿಯರೆ ಬಲ್ಲಿ ಪಿದಾಯ್ ದಿಯೋಲಿ ಉಲೈ ದಿಯರೆ ಬಲ್ಲಿ ಆಂಡ ಪುಚ್ಚನಕ್ಲೆಗೆ ಪಂಡ್ರೆ ಅಪ್ಪಣ ಉಲ್ಲೈ ಬರ್ರೆ ಬಲ್ಲಿ ಅಂತ ಅವಕ್ಕೇನುಂಡ ಅಂತ ಅಂತಿನ ಡೆಫಿನೆಟ್ಲಿ ಅದಕ್ಕೋಸ್ಕರ ದಾದ ಮಲ್ಪನ ಆಯ್ತು ಎತ್ತಿನ ಇಪ್ಪಾಡ್ ನೆಕ್ಸ್ಟ್ ಯಾನ್ ಕಣಪುಚಿಲ್ಲಾಕ
ಸೊ ಅಟ್ಲೀಸ್ಟ್ ಅವೇನ್ ನಮ್ಮ ಮಲ್ಪೊಲಿ ಇತ್ತಿನಿಂದ ಆದ ಮಲ್ಪೊಲಿ ಐಕ್ ಪ್ರಸಾದ ಪಾಡ್ಲೆ ಐತ ಕೈ ತಲ್ಪುದು ಹರೇ ಕೃಷ್ಣ ಮಾಮಂತ್ರನ್ ಪನ್ಲೆ ಪುಚ್ಚೆ ನಾಯಿ ದಾದುಂಡು ಲೇಪಂಡ ಅವು ತಾಮಸಿಕ ಗುಣ ನನ್ನ ಕರ್ಮ ಮಲ್ತಾವ್ ಅವು ಬಾಡಿ ದೌಲೆ ಬೈದುಂಡು ಎಂಚಿನ ಮಲ್ಪರೆ ಸಾಧ್ಯ ಉಂಡು ನಮ್ಮಲ ಅಂಚನೆ ಇತ್ತ ಪುಚ್ಚೆ ನಾಯಿದ ಲೆಕ್ಕನೆ ಅಂಡ್ ಇತ್ತೆ ಮನುಷ್ಯ ಅದು ಪುಟ್ಟದ ಐಕೋಸ್ಕರ ಬೇತೆ ಪುಚ್ಚೆ ನಾಯಿದಾದುಂಡು ನಮ್ಮ ಇಲ್ಲಡಿತ್ತಿನ ಅಟ್ಲೀಸ್ಟ್ ನೆನ ಕಣ ಒಡ್ಚಿ ಇತ್ತಿನನ್ನ ಅಟ್ಲೀಸ್ಟ್ ಇತ್ತೆ ಎನ್ನಲೆ ಇಲ್ಲಾಡು ಒಂಜಿ ನಾಯಿ ಉಂಡು ಏನ್ ಅಪ್ಪಾಗ ಕೃಷ್ಣ ಪ್ರಜ್ಞೆ ಇತ್ತಿಜೆ ಗೊತ್ತೊಂಡ್ ಬತ್ತೆ ಇತ್ತೆ ಕೃಷ್ಣ ಪ್ರಜ್ಞೆ ಬತ್ತ ಇವಾಗ ಹೆಂಗ್ ಗೊತ್ತಾಡ ಅವು ತಾಮಸಿಕ ಗುಣ ಉಂಡು ಅಂತ ಈಚೆ ಮುಟ್ಟರೆ ಪೋಪುಜ ಅಂಡ ಕೈ ತಲ್ಪೋದು ಒಂಜಿ ರೌಂಡ್ ಹರೇ ಕೃಷ್ಣ ಮಂತ್ರ ಐಕ್ ಅನ್ನ ಪ್ರಸಾದ ದಾದುಂಡು ಅವೇನ್ ಪಾಡುವ ನಾದ ಅಪ್ಪುಂಡು ಅಟ್ಲೀಸ್ಟ್ ದಾದ ನೆಕ್ಸ್ಟ್ ಲೈಫ್ ಮನುಷ್ಯ ಹಾಪುಂಡು ಆತೇನೆ ನಂಗೆ ವಿಶ್ವಾಸ ಉಂಟು ನೆಕ್ಸ್ಟ್ ಲೈಫ್ ಆಂಡಲ್ ಒಂದು ಮನುಷ್ಯ ಹಾಪುಂಡು ಅಟ್ಲೀಸ್ಟ್ ಸೊ ನಮ್ಮ ಆಚರಣೆ ಅಂಚೆ ಒಪ್ಪೋಡು ಸೊ ದಟ್ ಈಸ್ ನಮ್ಮ ಪನ್ಪುನ ಒಂಜಿ ಮಲ್ಪುನ ಒಂಜಿ ಅಂಚೆ ಉಪ್ಪರ ಬಲ್ಲಿ ದಾದ ಉಂಡು ಅವೇನ್ ನಮ್ಮ ಕರೆಕ್ಟ್ ಆದ್ ಪನ್ನೋಡು ಸೊ ಮಾದರಿ ಆವಡು ಸೊ ಮಾದರಿಯನ್ನು ಅನುಸರಿಸುತ್ತಾರೆ ಇತ್ತೀಚಿನ ಘಟನೆಯನ್ನು ತಂಡದೊಂದಿಗೆ ಚರ್ಚಿಸಿ ಒಂದು ಆಕ್ಚುಲಿ ಗ್ರೂಪ್ ಡಿಸ್ಕಷನ್ ಓಕೆ ಸೊ ಇಂಚಿನ ಪಂಡ ನಿಮ್ಮ ಮಾದರಿಯನ್ನು ಅನುಸರಿಸಿದರೆ ಫಲಿತಾಂಶವೇನು ಇತ್ತ ಏರಾಂಡಲ ಎಂಕ್ ಹ್ಯಾಂಡ್ ರೈಸ್ ಮಲ್ತ್ ಪಂಡ್ಲೆ ಎಂಚ ಪಂಡೆ ಯಾನಿತ್ತ ಪಂಡೆ ನಾಯಿದ ಎನ್ನ ಇಲ್ಲಡ್ ನಾಯಿ ಇತ್ತಂಡು ಬೊಕ್ಕ ಆಕ್ಚುಲಿ ಉಪ್ಪರ ಬಲ್ಲಿ ಅಂಡ್ ಇತ್ತಿ ಬೊಕ್ಕ ಅವೆನ್ ಯಾನ್ ಪ್ರಸಾದ ಪಾಡ್ದು ಅಟ್ಲೀಸ್ಟ್ ಐಕ್ ನೆಕ್ಸ್ಟ್ ಜನ್ಮ ಅಂಡ್ ಬೊಕ್ಕ ನೇನೊಂಜಿ ನೈನ್ ಪತ್ತೊಂದ್ ಬರ್ಪುಜಿ ಹೆಂಗ್ ಗೊತ್ತಾಂಡ್ವರ್ ನಾಲೆಜ್ ಬತ್ತಿ ಬೊಕ್ಕ ಆಯ್ತ ಬೊಕ್ಕ ಬೇತೆಕ್ಲೆಗೊಂಜಿ ಮಾದರಿ ಇತ್ತ ಲೆಕ್ಕ ಪನೋಡ್ ಇತ್ತೆ ನಿಖಿಲ್ನ ಲೈಫ್ಡ್ ನಿಖಿಲ್ ಕೆಲವ್ ಮಾತ ಘಟನೆ ಆಂಡ್ ಇರ್ನ ಜೀವನಡ್ ಇತರರು ನಿಮ್ಮ ಮಾದರಿಯನ್ನು ಅನುಸರಿಸಿದ ಇತ್ತೀಚಿನ ಘಟನೆಗಳು ಪಂಡೆ ನಿಖಿಲ್ ಕೃಷ್ಣ ಕಾನ್ಶಿಯಸ್ ಬತ್ತಿ ಬೊಕ್ಕ ಅಕ್ಕಲ್ ನಿಖಿಲ್ ಏನ್ ತೂದು ಚೇಂಜ್ ಆತಿನ ಬೇತೆ ಅಕ್ಕಲ್ ಇರೇನ್ ತೂದು ಚೇಂಜ್ ಆತಿನ ಓವಾಂಡಲ ಘಟನೆ ಇತ್ತಂಡ ಹ್ಯಾಂಡ್ ರೈಸ್ ಮಲ್ತಿ ಎಂಕ್ ಪಂದ್ಲೆ ಒಂದು ಲಾಸ್ಟ್ ಆಕ್ಟಿವಿಟಿ ಈರ್ನ ಒಂಜಿ ಆಚರಣೆ ತೂದು ವೈಷ್ಣವ ಆಚರಣೆ ತೂದು ಬೇತೆ ಅಕ್ಕಲ್ ಓ ಅವು ಮಾತಾಜಿ ಅವು ಪ್ರಭು ನಿಜ ಅವು ಒಂಜಿ ಪೊಂಜೋ ಏತ್ ಎಡ್ಡೆ ಮಲ್ತೊಂದು ಯಾನ್ಲ ಅಂಚನೆ ಮಲ್ತು ಎರಾಂಡಲ ಇನ್ಫ್ಲುಯೆನ್ಸ್ ಆತಿನ ಎರಾಂಡಲ ಉಂಡ್ಲೆರ ನಿಖಲ್ನ ಜೀವನಡ್ ಎಂಕುಲೆ ಆಯ್ತೀನಿ ಬಾಕಿದಗಳ ತೂದ್ದು ಎಂಕಲ್ನ ಕೈರ್ಲ ಎಂಕುಲ ಆತು ಮಾತಾಜಿ ಎಂಕಲ್ನ ಜೋಕಲ್ಲ ಆತೇರಿ ಎಂಕ್ಲೆಂತದು ಅಂತೆ ಸುಧಾರಿತ ವೆರಿ ಗುಡ್ ಜೋಕುಲ್ ಜೋಕುಲ್ ಇಲ್ಲಡೆ ಭಕ್ತಿ ಒಂದೊಂದ್ಸಲ ಚಾಟ್ ಮಲ್ಪೇರು ಬೇಗ ಲಕ್ವೇರು ಪಂಡಿನಕ್ಕೆ ಏನು ವೇರು ಸುಮಾರು ಸರಿ ಆತಿನ ಸಾಧನೆ ಮಲ್ತೊಂದುಲ್ಲಾರಪ್ಪ ಗಂಡ ಜೋಕುಲ್ ಪಂಡ ಇರ್ದಾಲು ಮಲ್ಪುರ ಅವೆನ್ ತೂದಕ್ಕಲ್ ಮಲ್ಪರ್ ರೈಟ್ ಐಕೋಸ್ಕರ ಓಕೆ ಬೇತೆ ಅವು ಅಕ್ಕಲ್ ಪನ್ನೋಡ ನಿಜ ಓ ಮಾತ ಜೀರ್ ಮಲ್ತಿ ಲೆಕ್ಕನೆ ಮಲ್ಪನ್ ಇರೇ ಗೊತ್ತ ಯಾನ್ ಮಲ್ತೊಂದಿಲ್ಲ ಐಕೋಸ್ಕರ ಅವು ಜನ ಎಲ್ಲ ಮಲ್ತೊಂದಿಲ್ಲ ಕನ್ಯಾ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ ಒಂದು ಕೃಷ್ಣ 18 days ಹನ್ನೆರಡು ಬೊಕ್ಕ ಜಪ ಬೀಳ್ದಾಕ ಅದ್ ಬೊಕ್ಕ ಹಸ್ಬೆಂಡ್ ಬಂಡೆ ನೀರ್ಲ ಒಂಜಿ ರೌಂಡ್ ಜಪ ಮಲ್ಪಿ ಬಂದ ಐಕಾರ್ ಬಂಡೆ ಇಜ್ಜಿ ಎಂಕ ಒಬ್ರು ಜಪ ಮಲ್ಪರ ಪುರ್ಸೊತ್ತಿಜ್ಜಿ ಯಾನು ಕೆಲಸ ಪೋನಾಗನೆ ಮಂತ್ರ ಮಲ್ತ ಪೋಪೆ ರಸ್ತವ್ರು ಅಂಚ ಬಂಡೇರು ಬೊಕ ಯಾನ್ ಆಂಡಲ್ ನನ ಏಪಲ ದೇವ್ರ ಪನ್ವೇರ್ ಬಂದ ಅಂಚನೆ ಜಪ ಮಲ್ತೊಂದಿತ್ತೆ ಅದ್ ಬೊಕ ಒಂದಿನ ಕನ್ಪಿರ ಎಂಕಲ ಕನ್ಪ ಜಪ ಬ್ಯಾಗ್ ಈಗಲ ಪಸಂದ್ ಬಲ್ಲ ಎಂಕಲ ಯಾನ್ಲ ಮಲ್ಪೆ ಒಂದ್ ಬೊಕ ಅರೆಗ್ಲ ಕನ್ಪಡು ಅಂಚ ಬೊಕ ಜೋಕುಲ್ಲ ಬ್ಯಾಕ್ ಅಂತ ಅಗಲು ಒಂಜಿ ರೌಂಡ್ ಮಲ್ಪೇರು ಬೊಕ ಯಾನು ಪೂರ ಕೃಷ್ಣ ಭಗವಂತನೇ ಒಂದು ಪಾಡುವತ್ತೆ ಕೀರ್ತನ್ ಪಾಡುವ ಅವೇನೆ ಕಾಣಗಾಣಲಕ್ ವಿಭಾರಿ ಶೇಷ ವೃಂದಾವನ ಬೈದಿತ್ತರ ಸೊ ಅವೇನಿಕೆಯಿಂದ ಅವೇನೆ ಕಾಂಡತಾಗವರು ಬೊಕ್ಕ ಜಿಂಡ ಬೇತೆ ದೇವಿ ಕಟೀಲ್ದ ಪುರ ಉಪಾರ ಪಾಡೋದಿತ್ತದು ಬೊಕ್ಕ ಏಕಾದಶಿದ ಬಲ್ಲಿ ಬಂತು ಅಂಚ ರೈಸ್ ತಿನ್ಪುಜರು ಅದ್ರ ಚಪಾತಿ ತಿಂತೀರು ಅಂಚ ಜೋಕುಲು ರೈಸ್ ಮಲ್ಪುಜಿಲ್ಲಾಡು ಕಾಲು ಇತ್ತ ಇನಿ ಇಡೀ ದಿನಗಲೇ ಚಪಾತಿ ಮಲ್ತು ಕೊಡ್ಲಿ ಜೋಕುಲಿಗ್ ಮಕ್ಕ ಏಕಾದಶಿದನಿ ಡೈಲಿ ಒಂಜಿ ರೌಂಡ್ ಮಲ್ಪೇರು ಏಕಾದಶಿದನಿ ಒಂಜಿಲ್ದೆ ಹೆಚ್ಚ ಮಲ್ಪೇರು ರೌಂಡ್ ಅಂಚ
ಆತೆ Yes. ಒಕ್ಕದಾಳ ತುಜಿ ಬರ್ತದೆ. ಹರೇ ಕೃಷ್ಣ. Very good. Hare Krishna. Yes, thank you Mataji. Yes, Sugandhi Mataji. ದಾದಪಂಡ ಮಾತಾಜಿ ಎನ್ನ ರಡ್ಡು ಜೋಕುಲ್ಲ ಒಂದು ದೇವರ್ನ ಒಂತ ಅಕ್ಲೆ ಭಕ್ತಿ ದುಂಬುಡ್ದಿಂಜಿಲ ಅಂಚಾಂಡ ಇತ್ತ ಎನ್ನೊಟ್ಟುಗು ಕುಲ್ಲುದು ಏಕಾದಶಿ ದಾನಿ ಒಂಜಿ ಮಾಲಾಂಡಲ ಜಪ ಮಲ್ಪೇರು ಒರಿ ಮಲ್ಪೆ ಮೂಲು ಕೊರಿ ಆಯನ ಕನೆಕ್ಟ್ ಮಲ್ಪುಂಡು ಜೂಮ್ ಕನೆಕ್ಟ್ ಆಯ್ ಬೆಂಗಳೂರುಡುಲ್ಲೆ ಆಯಲ ಮಲ್ಪೆ ಮೀದು ಅವಳು ಬೊಕ್ಕ ಅಂಚನೆ ಏಕಾದಶಿಲ ರಡ್ಡು ಜನಲ ಪತ್ವೇರು ಪಂಡ ಆಯಲ ಅವಲ್ ಪೀಸಿಡುಲ್ಲೆ ಫ್ರೂಟ್ಸ್ ಪೂರ ತಿನ್ಪೇಗೆ ಏಕಾದಶಿ ಪತ್ತೊಂದುಲ್ಲೆ ಬೊಕ್ಕ ಮೇರ್ಲ ಎನ್ನ ಕಂಡಲ್ಲ ಒಂತ ದುಂಬುಡು ಸುಧಾರ್ದೇರು ಒಂತೆ ದೇವರನ ಭಕ್ತಿ ಅವು ಒಂದು ಪುರ ಉಂಡು ಅಂತಾಂಡ ಈತಿಕ್ತಿಜಿ ಇತ್ತ ಪುರ ಒಂತ ಎಡ್ಡಾತೇರ ಆತು ಒಂತ ಪನ್ಯ ಪುರಕ್ಕೆ ಏನು ಬೇರು ಸುಧಾರ್ದೇರು ಕೃಷ್ಣ ಬೊಕ್ಕ ಆಯ್ಡ್ ತುಂಬಾ ಆತದಾಲ ಇಕ್ತಿಜಿ ಮತ್ತೆ ಯಾನ ದುಂಬುಡು ತಿಂಜಿಲ್ಲ ದೇವರನೆಂಕ್ ಬಾರಿ ಅಂಜ ಈ ಜೋಕ್ಲೆ ಎಲ್ಲಿ ಹಿಡ್ದೆ ಅಕ್ಲೆ ಕಲ್ಪದೆ ಭಕ್ತಿ ಎಂಚ ಮಲ್ಪೋಡು ದೇವರನ ಇಟ್ಟೆ ಪ್ರಾರ್ಥನೆ ಮಲ್ಪೋಡು ಎಂಚ ಅವು ಪೂರ ಪಂಡೋದು ಕೊರೊಂದು ಇತ್ತಾನ ಇತ್ತಂಚ ಇತ್ತ ಮಲ್ಲ ಆತೇರು ಅತ್ತ ಮದ್ಮೆದ ಪ್ರಾಯಾಂಡ್ ಅಂದ್ರೆ ಅಲ್ಲ ಮಲ್ಪೇರು ಅಕ್ಲ ಪೂರ ಎಡ್ಡೆಡ್. Thank you Mataji. Yes, Hari Bol. Yes, tikalla ಒಂಜಿ ಒಂದೇನ್ ತೂದ್ ಅಕ್ಕಲ ಬರೋಳು ಕೃಷ್ಣ ಕಾನ್ಶಿಯಸ್ ರೈಟ್. Yes, ಮಾತರ್ನಲ್ಲ. So start with the family. ಪಿದಾಯ್ದ ಅಕ್ಕಲ್ ಬರೋಡ್ ಬಂದೊಂದು ರೋಡ್ ಪೋಯ್ಪು ನಕ್ಕಲ್ ಪನ ಮಾತಾಜಿ ಈರೆನ್ ತೂದಿ ಕೃಷ್ಣ ಪ್ರಜ್ಞೆ ಬತ್ತ ಅವು ಪನೋಡಂದಿಚ್ಚಿ ಇಲ್ಲಡೆ ನಮ್ಮ ಸ್ಟಾರ್ಟ್ ಮಾಡ್ತಾನ ಮುಕುಲ್ ನಮಕ್ ಎಕ್ಸಾಂಪಲ್. ಸೊ ಹೌಸ್ ವೈಫ್ಸ್ ಆರ್ ದ ಗುಡ್ ಎಕ್ಸಾಂಪಲ್. ಇಲ್ಲ ಸುಧಾರ ಮಲ್ಪನೆ ಕಂಡನಿಗ್ ಜೋಕ್ಲೆಗ್ ಮಾತ ಕೃಷ್ಣ ಪ್ರಜ್ಞೆ. ಸೊ ಚೈತನ್ಯ ಮಹಾಪ್ರಭು ಅವನೇ ಪಂತೀನಿ ಇಡೀ ಊರನ್ನು ಬೊಕ್ಕ ಒಂದು ಅಟ್ಲೀಸ್ಟ್ ಗೃಹಸ್ಥನಕ್ಕಲ್ ರಾಮಾನಂದ ರಾಯ ಯಾರ್ ಪಂಡರಿ ಚೈತನ್ಯ ಮಹಾಪ್ರಭು ಇರ್ ಸನ್ಯಾಸಿ ಇರ್ ಪಿದಾಯ್ ಪೋದು ಜನಕ್ಲೆನ್ ಡಿವೋಟಿ ಮಲ್ಪೆ ಏನ್ ಗೃಹಸ್ಥ ಹಿಂಗ್ ದಾಲ ಅಪ್ಪುಜಿ ಮಲ್ಪರ ಯಾನ್ ಇಲ್ಲಡೆ ಉಂತುದು ದಾಲ ಮಲ್ಪುನ ಅಂದ ಅದಕ್ಕೋಸ್ಕರ ಚೈತನ್ಯ ಮಹಾಪ್ರಭು ಅಂತಾರ ಈ ಕೃಷ್ಣ ಪ್ರಜ್ಞೆನ್ ಪ್ರಚಾರ ಮಲ್ಪೋಡು ಅಂದ್ ಸನ್ಯಾಸ ಗೆತ್ತೋ ನೋಡಂದ್ ಇಜ್ಜಿ ಈಸಿ ಆದ ಗೃಹಸ್ಥ ಇತ್ತದ ನಿನ್ನ ಫ್ಯಾಮಿಲಿನ ಇಲ್ಲ ಕೈತಾಲ್ದಕ್ಲೆನ್ ನಿನ್ನ ಸೊಸೈಟಿ ಏರ್ ಮಾತುಲೇರ್ ಅಕ್ಲೆನ್ ನಿನ್ನ ಸಂಬಂಧಿಕರನ್ ಅಕ್ಲೆನ್ ಡಿವೋಟಿ ಮಲ್ಪೆರ ತೂಲ ಸನ್ಯಾಸಿ ಲೆಕ್ಕ ಇಡೀ ಒಂದೇನ್ ಸ್ಪೆಷಲಿ ಮಾತಾಜಿನಗ್ಲೆಗಂತೂ ಆಪುನೇ ಇಚ್ಚಿ. ಸೊ ಅಕಲ್ನ ವರ ಎಂಚಿನ ಮಾತಾಜಿನಕ್ಲೆ ಅಕಲ್ನ ಕುಟುಂಬ ಮಾತು ಒಪ್ಕೊಂಡು ಅವೇನ್ ಅಕಲ್ ಕೃಷ್ಣ ಪ್ರಜ್ಞೆ ಕನಾಂಡ ದಟ್ ಈಸ್ ಆರ್ ಸಕ್ಸಸ್. ಅವು ನಮ್ಮ ಪ್ರಚಾರ. ಪಿದಾಯ್ದ ಊರದಕ್ಲೆ ನಮ್ಮ ಡಿವೋಟಿ ಮಲ್ಪೊಡು ಅಂದಾಲೆ ಇಚ್ಚಿ ನಮ್ಮ ಇಲ್ಲಡೆ ಇತ್ತದ ಇಲ್ಲದಕ್ಲೆ ನೆಂಚ ಡಿವೋಟಿ ಮಲ್ಪುನ ಐಟ್ ನಮಕ್ ಸಕ್ಸಸ್. ಸ್ಪೆಷಲಿ ಹಸ್ಬೆಂಡ್ ನಕ್ಕಲೆನ್ ಜೋಕ್ಲೆನ್ ಮಾತ ಐಟ್ ನಮಕ್ ಸಕ್ಸಸ್ ತಿಕ್ಕೊಂಡು. ಸೊ ಸಕ್ಸಸ್ ಪಂಡೇಂಚಿನ ಕೃಷ್ಣ ಖುಷಿ ಆಪುಂಡು. ಓ ದಯಪಂಡ ತೂಲೆ ನಿಕ್ಲ ಕಂಡನಿ ನಿಕ್ಲ ಜೋಕ್ಲು ಕೃಷ್ಣನೇ ಕೊರ್ನಿ ಒಂಜಿ ಸಮ ಅವಲ ಸಮ ಕೃಷ್ಣನೇ ಕೊರ್ನಿ ಕೃಷ್ಣನ ಅನುಮತಿ ಇಜ್ಜಂದ ದಾಲ ಅವರ ಸಾಧ್ಯ ಕೃಷ್ಣನೇ ಕೊರ್ನಿ ಇತ್ತೆ ಈರ್ನ ಕೈಗ್ ಕೊರ್ತೇರ್ ದಾಯಕ್ ಕೊರ್ತೇರ್ ಈರ್ ಅಕ್ಲೆನ್ ಸರಿ ಮಲ್ಕೊಡು ಅಂತ. ಸೊ ಈರ್ನ ಜವಾಬ್ದಾರಿ ಅವು ಈರ್ ಫಸ್ಟ್ ಸರಿ ಆವಡು ಆಯ್ತ ಬೊಕ್ಕ ಅಕ್ಲೆನ್ಲ ಸರಿ ಮಲ್ಪುನ ಜವಾಬ್ದಾರಿ ಇರೇಕ್ ಕೊರ್ತೇರ್ ಕೃಷ್ಣ. ಸೊ ಅದಕ್ಕೋಸ್ಕರ ಕೆಲರ್ ಪನ್ಪೇರು ದೀಕ್ಷೆಗೆ ತೊಂದಾಯ್ಬೊಕ್ಕ ಮಾತ ಬುಡ್ದು ಪೋಡುಗೆ ಅಂತ. ನೋ, ಚೈತನ್ಯ ಮಹಾಪ್ರಭು ದಾರ ಪಂತೇರ ಇಲ್ಲಡೆ ಇತ್ತದ ಇಲ್ಲದಕ್ಲೆನ್ ಇರ್ ಫಸ್ಟ್ ಡಿವೋಟಿ ಮಲ್ಪುನೆ. ಸೊ ಅಕ್ಲೆನ್ ಡಿವೋಟಿ ಮಲ್ತನ್ನ ಸಮಾಜ ಎಡೆಡ್ ಹಾಕೊಂಡು ರೈಟ್. ಸೊ ನಮ್ಮ ಇಲ್ಲಾರ್ದು ಸ್ಟಾರ್ಟ್ ಮಾಡ್ಕೊಡು. ಸೊ ಅರಸ ಅಥವಾ ರಾಜ್ಯದ ಆಡಳಿತದ ಮುಖ್ಯಸ್ಥ, ತಂದೆ, ಶಾಲೆಯ ಉಪಾಧ್ಯಾಯ ಇವರೆಲ್ಲರನ್ನು ಮುಗ್ಧ ಜನಸಾಮಾನ್ಯರ ಸಹಜ ನಾಯಕರೆಂದು ಪರಿಗಣಿಸಲಾಗುತ್ತದೆ. ಇಂತಹ ಎಲ್ಲ ಸಮಾಜ ನಾಯಕರಿಗೆ ತಮ್ಮ ಆಶ್ರಿತರ ವಿಷಯದಲ್ಲಿ ದೊಡ್ಡ ಹೊಣೆ ಇರುತ್ತದೆ. ಓಕೆ, ಸೊ ಮುಲ್ಪ ತಂದೆ ಇರ ತಾಯಿ ಈರ ಅಪ್ಪೆ ಇತ್ತ ಅಪ್ಪೆನ ಜವಾಬ್ದಾರಿ ಎಂಚಿನ ಬಾಲೆ ಬೊಕ್ಕ ಭಾಗವತ ಮುಡಿ ಬರೆತ ಎಂಚ ಪಂಡ ಅಪ್ಪೆದ ಜವಾಬ್ದಾರಿ ಎಂಚ ಪಂಡ ನೆನೊಂಜಿ ಎನ್ನ ಬಾಲೆ ನೆಕ್ಸ್ಟ್ ಜನ್ಮ ನೆನೊಂಜಿ ಅಪ್ಪೆನ ಬಂಚಿಡು ಪುಟ್ಟರ ಬಲ್ಲಿ ಅಂಚಿನ ಜವಾಬ್ ಪಂಡೆಂಚಿನ ಕುಡವರ ಜನ್ಮ ಮೃತ್ಯು ಜರ ವ್ಯಾಧಿಡಿ ಎನ್ನ ಬಾಲೆ ಪುಟ್ಟರೆ ಬಲ್ಲಿ ಎಂಕ ಕುಡವರ ಬಾಲೆನ
ಎಂಕ್ ಕೃಷ್ಣ ಕೊರ್ತೆರ್ ಅವ್ ಬಾಲ್ಯದ ರೂಪಡ್ ಎಂಕ್ ಅವು ಆತ್ಮನ್ ಅವು ಆತ್ಮಗ್ ವಾಪಸ್ ಕೃಷ್ಣಡ ಎನ್ ಕೊರೋಡು ಅವು ಎನ್ನ ಜವಾಬ್ದಾರಿ. ಅವು ನಮ್ಮ ಜವಾಬ್ದಾರಿ ಅಂದ್ ಎನ್ನಂಡ ಸೊ ಧ್ರುವ ಮಹಾರಾಜ್ನ ಅಪ್ಪೆ ಅವನ್ ಜವಾಬ್ದಾರಿ ಅನ್ನಂದು ಆರ್ ಪಂಡೆರ ಧ್ರುವ ಈ ನಿನ್ನ ಪೊಪ್ಪಳ ಪೋದು ಲಡಾಯಿ ಮಲ್ಪು ಬೊಕ್ಕ ನಿನ್ನ ಮಾತ ಆಸ್ತಿನ್ ಗೆತ್ತನ್ ಬಲನು ಆರ್ ಅವನ್ ಪಂತಿಜ ಧ್ರುವ ಡೆಂಚಿನ ಪಂದೇರ ಆರ್ನ ಅಪ್ಪೆ ಪೋ ವಿಷ್ಣುಡ ಪೋ ಅರಡ ಮಾತುಂಡ್ ಆರ್ ನಿನ್ನ ನಿಜವಾತಿನ ಅಪ್ಪೆ ಯಾನ್ ಒಂಜಿ ಅಪ್ಪೆ ನಿಕ್ ಈತ್ ಮೋಕೆ ಮಲ್ಪೆ ನೂದು ಅಪ್ಪೆ ನಿನ್ನ ಒಟ್ಟು ಬತ್ತಂಡ ದಾದ ಒಂಜಿ ಮೋಕೆ ಉಂಡು ತುಲ ಅವು ಒಂಜಿ ವಿಷ್ಣುನ ಉಲೈ ಉಂಡು. ಸೊ ಅರೆಡ ಪೋದಕ್ಕೇನು ನಿಕ್ ದಾದ ಬೋಡು ಅಂದ. ಸೊ ಸೈಪುನಾಗ ಎಂಚ ಪಂಡ ಮೃತ್ಯು ಪುರುಷ ಬನ್ನಾಗ ಧ್ರುವ ಮಹಾರಾಜ್ ಮೃತ್ಯು ಪುರುಷನ ತರೆತ್ತ ಮಿತ್ತು ಕಾರ್ದೀದ್ ಆರ್ ವೈಕುಂಠ ವಿಮಾನದ ಮಿತ್ತು ಏರಿಯರ್ ಅಪ್ಪಾಗ ವೈಕುಂಠ ವಿಮಾನ ಮಿತ್ತು ಏರ್ದಾಯ್ಬು ಕಾರ್ಕೇಂಡರ್ಗೆ ಎನ್ನ ಅಪ್ಪೆ ಆರ್ ಎಂಕ್ ಕೃಷ್ಣ ಪ್ರಜ್ಞೆಲೆತ್ತೊಂದ್ ಬತ್ತಿನ. ಸೊ ಎನ್ನ ಅಪ್ಪೆಗ್ಲ ಕೃಷ್ಣ ಪ್ರಜ್ಞೆ ಕುಡವರ ಕೃಷ್ಣನ ಅಲ್ಪ ಬರೋಡು ಅಂದ್ ಪನ್ನಾಗ ವಿಷ್ಣುದೂತನಕ್ಲ ಎಂಚಿನ ಪಂಡೆರ್ ಈರ್ನ ಅಪ್ಪೆ ಆಲ್ರೆಡಿ ಈರ್ನ ದುಂಬೆ ಪೋದಾತನ್ ದಾಯ ಪಂಡ ಆರ್ ಇರೆ ಕೃಷ್ಣಡ ಕೊಣತ್ ದೀತಿನ ಐಕ್ಕೋಸ್ಕರ ಈರ್ ಡಿವೋಟಿ ಆಂಡ ಈರ್ನ ಬಾಲ್ ಡಿವೋಟಿ ಆಂಡ ಇರೆಗ್ ಸ್ಪೆಷಲ್ ಟ್ರೀಟ್ಮೆಂಟ್ ಕೃಷ್ಣನ್ ಈರ್ ನೆನೊಂಜಿ ಆತ್ಮನ್ ಏನ್ ಅಲ್ಪ ಗೆತೊಂದ್ ಬತ್ತಾರತ್ತೆ ಇರೆಗೆ ಒಂದ್ ಸ್ಪೆಷಲ್ ಯಾನ್ ಒಂಜಿ ವಿಮಾನನ್ ಪಡಪೊಡು. ಸೊ ಕೃಷ್ಣನ ಒಂಜಿ ವಿಮಾನ ಬರ್ಪುಂಡು. ಸೊ ಎಂಚ ಧ್ರುವ ಮಹಾರಾಜ್ನ ಅಪ್ಪೆಗ್ ಸ್ಪೆಷಲ್ ವಿಮಾನ ಬತ್ತಂಡ್. ಸೊ ಅಂಚನೆ ನಿಕ್ಲ ಇಲ್ಲದಕ್ಲೆ ನಿಕ್ಲ ಡಿವೋಟಿ ಮಲ್ತಂಡ ನಿಕ್ಲೆಗ್ಲ ಒಂಜಿ ಸ್ಪೆಷಲ್ ವಿಮಾನ ಕೃಷ್ಣ ಕಡಪುಡ್ ಬರ್ಪೇರ್. ಸೊ ಅಂಚ ಓಕೆ. ಸೊ ಅರ್ಜುನ ಪನ್ಪೇರ್ ಇಂಚ ಪಂಡ ವೃಷ್ಟಿಯ ಸಂತತಿಯಾನಾದ ಕೃಷ್ಣನೇ ವೃಷ್ಣಿ ಸಂತತಿಯಾದ ಕೃಷ್ಣನೇ ಮನುಷ್ಯನು ಇಷ್ಟವಿಲ್ಲದಿದ್ದರೂ ಬಲಾತ್ಕಾರದಿಂದ ಪಾಪ ಕರ್ಮಗಳನ್ನು ಪ್ರಚೋದನೆಯಾಗುವುದು ಹೇಗೆ. ಸೊ ಮುಲ್ಪ ಬರೆಪೆರೆಂಚ ಪಂಡ ಓಕೆ. ಸೊ ಆದ್ದರಿಂದ ಕೃಷ್ಣ ಪ್ರಜ್ಞೆಯಲ್ಲಿ ತೊಡಗಿಸಿಕೊಳ್ಳುವುದು ಹರೇ ಕೃಷ್ಣ ಮಹಾಮಂತ್ರವನ್ನು ಜಪಿಸುವುದು. ಸೊ ಬಲಾತ್ಕಾರ ಪಂಪಿನ ಎಂಚಿನ ಕಾಮ ನಮಕ್ ಬಲಾತ್ಕಾರ ಮಲ್ಕೊಂಡು ಒಬ್ಬ ಒಂಜಿ ಪಾಪ ಕಾರ್ಯ ಮಲ್ಪರ್ ರೈಟ್. ಸೊ ಐಕೋಸ್ಕರ ಅವೇನ್ ಎಂಚ ನಮ್ಮ ಸೋಲಿಸೋನು ಎಂಚ ಪಂಡ ಹರೇ ಕೃಷ್ಣ ಮಹಾಮಂತ್ರವನ್ನು ಜಪಿಸುವುದು ಸರ್ವ ರೋಗಗಳ ನಿವಾರಕ. ಅಂತಹವರು ಬ್ರಾಹ್ಮಣ್ಯರ ಅತ್ಯುನ್ನತ ತತ್ವಕ್ಕಿಂತ ಮೇಲ್ಪಟ್ಟವರು. ಸೊ ಏನ್ ಪಂಡೆ ಬ್ರಾಹ್ಮಣರದಲ್ಲ ಜಾಸ್ತಿ ಕ್ಷತ್ರಿಯನಕ್ಕಲ ವೈಷ್ಣವನಕ್ಕಲ್ ಅಕಲ ಶ್ರೇಷ್ಠ. ಇದು ಮಾನವೀಯತೆಗೆ ದೊಡ್ಡ ಕೊಡುಗೆಯಾಗಿದೆ ರೈಟ್. ಸೊ ಆತನು ಪತೀತ ಸ್ಥಿತಿಯಲ್ಲಿದ್ದರೂ ಸಹ ಅತ್ಯಂತ ಅಧೋಗತಿಯಲ್ಲಿದ್ದರೂ ಸಹ ಕೇವಲ ಜಪ ಮಾಡುವುದ ಮೂಲಕ ಉನ್ನತ ಸ್ಥಾನಕ್ಕೆ ಏರಬಹುದು. ಅದೊಂದು ಪರಿಹಾರ. ಸೊ ಪ್ರಭುಪಾದ ಒಂಜೇ ಒಂಜಿ ಪರಿಹಾರ ನಮಕ್ ಉಪ್ಪುನ ಹರೇ ಕೃಷ್ಣ. ಜೈ ಹರೇ ಕೃಷ್ಣ. ಅಟೆಂಡೆನ್ಸ್ ಎಸ್ ಅಟೆಂಡೆನ್ಸ್ ಮಾಡುವ ಒಂದ್ ನಿಮಿಷ. ಯಾರಿಗಾಂಡೆಲ್ಲ ಪ್ರಶ್ನೆ ಇತ್ತನ ಹ್ಯಾಂಡ್ ರೈಸ್ ಮಾಡ್ಕೊಲೆ. ಕ್ವೆಶ್ಚನ್ ಐತಂಡೆ ಇತ್ತೇಂದ್ರೆಗ್ಲ ಸಾಧನ ಚಾರ್ಟ್ ಮಂಡೆ ಇಂಚಿ ನಾವು ಫಸ್ಟ್ ಗೊತ್ತಾವಡ್ ಸಾಧನ ಚಾರ್ಟ್ ನಿಕಲ್ನ ಒಂಚಿ ನಿಕಲ್ ಓವು ಪುಸ್ತಕ ದಿನೋಲ ಓದುವಾರ ನಿಕಲ್ ಏತ್ ರೌಂಡ್ ಚಾಂಟಿಂಗ್ ಮಲ್ಪಾರ. ಆಬ್ವಿಯಸ್ಲಿ 16 ರೌಂಡ್ ಚಾಂಟಿಂಗ್ ಮಲ್ಪೊಡು ಮಾತಾರ್ಲ ಬೊಕ್ಕ ನಿಕಲ್ ಕಾಂಡೆ ಮಂಗಳಾರತಿ ಅಟೆಂಡ್ ಮಲ್ಪಾರ ಇಜ್ಜ ಅವ್ ಮಾತ ರೆಕಾರ್ಡ್ ಆಗೋಡು ರೈಟ್. ಓಕೆ ಪಂಡ ಭಕ್ತಿ ಶಾಸ್ತ್ರಿ ಇಲ್ಲ ಭಕ್ತಿ ಬೊಕ್ಕ
ನಮಕ್ಕ ಒಂದು ಮಾತ್ರ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಮತ್ತೆ ಅಪ್ಲೈ ಆಪುಂಡು. ಓಕೆ ಓಕೆ ಎನಿವೇಸ್ ತುಕ ಹರೇ ಕೃಷ್ಣ ವಾಂಚಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯಶ್ಚ ಪತಿತಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ